ಜೀವ ಜೊತೆಯಲಿರಲು ಬಾಳು ಸುಂದರ. ಪ್ರಸನ್ನ ಬರ್ತೀರ, ಗುಡ್ ಮಾರ್ನಿಂಗ್ ಬಂದಿಲ್ಲ. ಹಾಯ್ ಪ್ರಸನ್ನ, ಗುಡ್ ಮಾರ್ನಿಂಗ್. ಚಾ ಪರ್ಯರ, ತಿಂಡ ತಿಂಡರ, ದಾದ ತಿಂಡಿ, ಲಕ್ಕದರ, ಜಸೊಂದರ. ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡ್ತಾ ಇರಿ ನಮ್ಮ ಶ್ರೀ ದುರ್ಗಾ ಚಾನೆಲ್. ಕುದೊಂದೆ, ಓ ಕುದೊಂದರ. ಇನಿ ಜೆಸೊಂದಿಲ್ಲೆಜ್ಜಿ, ಲಕ್ಕೊಂದಿಲ್ಲೆಜ್ಜಿ, ಇನಿ ಕುದೊಂದರ. ಓಕೆ ಓಕೆ, ತೆಲ್ಪುನಿ. ಚಾ ಪರಿಯರಿ, ಕುದೊಂದರ, ಚಾ ಪರಿಯರ, ತಿಂಡು ತಿಂದರ ಪಲ್ಲೆ ತುಕ. ದಾದ ಸ್ಪೆಷಲ್ ಇನಿ? ಅಮ್ಮ ದಾದ ಮಲ್ದೇರು? ಸಂತೋಷ್ ಬತ್ತೆ ಸಜಯ್ ಬಂದು. ಸಂತೋಷ್ ಬ್ರೋ, ಹಾಯ್ ಅಕ್ಕ, ಎಂಚೋಲರ್ ಪನೊಂದುಲ್ಲೇರು? ಯಾನ್ ಹುಷಾರುಲ್ಲೆ, ಈರ್ ಎಂಚೋಲರ್? ಚಾ ಪರಿಯರ, ತಿಂಡು ತಿಂಡರ, ದಾದ ತಿಂಡಿ? ಎನ್ನ ಮೋಕೆದ ಶಾಂತಸಿಸ್ ಓಲ್ಲೇರು? ಬರ್ಪೀರ್ ಬರ್ಪೀರಿ. ಇತ್ತೆ ಇತ್ತೆ ಸ್ಟಾರ್ಟ್ ಆಯಿನತೆ ಲೈವ್. ಬರ್ವೇರು ಇತ್ತೆ ನಾನು ಬರ್ಪೇರು. ನೋಟಿಫಿಕೇಶನ್ ಬರ್ತಾನೆ ಅಪ್ಪ ಬರ್ಪೇರ. ಶಾಂತಸಿಸ್ ಗ್ಯಾನ್ ಗುದ್ದು. ಆ ವಾ ವಾ, ಬಕ್ಕ ಗುದ್ದುಲೆ. ಸಂತೋಷ್ ಉಲ್ಲಾರ? ಚಾಪರ್ಯರ, ತಿಂಡ ತಿಂಡರ, ದಾದ ತಿಂಡಿ? ಎಸ್ ಮನದೊಲ್ಲೇರು ಆಂಡೆ. ಚಾಪರ್ದರ, ತಿಂಡ ತಿಂದರ, ಪೂರ ಆಂಡ. ಒಲಿದ ಜೀವ. ಸಂಗೀತಕ್ಕ, ಈರ್ನ ಕೆಬಿತ ಪೊರ್ಲುಂಡು. Thank you. ಒಂದೇ ಮಗೆ ಎನ್ನ ಬರ್ಡೇ ಕೊಡ್ತೀನಿ, ಎನ್ನ ಮಗೆ ಬರ್ಡೇ ಕೊಡ್ತೀನಿ. ಇದ ಮುಟ್ಟಲ ದೀತ್ ಜಾನ್. ಒಂಜಿ ಏತ್, ಐನಾಜಿ ತಿಂಗೊಲ ಆಂಡು ಕೊರ್ದು. ಆಂಡ ಇದ ಮುಟ್ಟಲ ಯಾನ್ ಪಾಡ್ಜ. ಒಂಚೂರು ಹೆವಿ ಉಂಡು, ಚೂರು ದುಂಡು ಉಂಡು ಅವು. ಅಂಚ ಪಾಡ್ರೆ ಪೋತುಜಿ. ಇನಿತ್ತೆ ಪಾಡುಗ. ಶಿವಪ್ರಸಾದ್ ಹಾಯ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಶಿವಪ್ರಸಾದ್, ಚಾಪರ್ಯರ, ತಿಂಡ ತಿಂಡರ, ದಾದ ತಿಂಡಿ? ಸೂಪರ್ ಪನೊಂದುಲ್ಲೇರು ಸಂಗೀತಕ್ಕ ಪಂದ್. Thank you Prasad ಅಣ್ಣ, thank you. Shivaprasad, ಚಾಪರ್ಯರ, ತಿಂಡ ತಿಂಡರ, ದಾದ ತಿಂಡಿ? ಡ್ಯೂಟಿ ಉಲ್ಲಾರ? ಓಕೆ ಓಕೆ ಶಿವಪ್ರಸಾದ್. ಡ್ಯೂಟಿ ಇತ್ತದ ಎಂಕ್ಲೆಗ್ ಒಂಜಿ ಪತ್ತ ಲೈಕ್ ಕೊರ್ಪರತೆ, ಸಪೋರ್ಟ್ ಮಲ್ಪರತೆ, ಅವೇ ಮಲ್ಲ ಖುಷಿ ಎಂಕ್ಲೆಗ್. Thank you so much ಅವೇ. ಶಿವಪ್ರಸಾದ್, ಸೇಮಿಗೆ ಪನೊಂದುಲ್ಲೇರು. ಅಂದೆ, ಸೇಮಿಗೆನಾ? ಓಕೆ ಓಕೆ. ಇದು ಲೈವ್ ಮಲ್ಪೋರೆ ಶಿವಪ್ರಸಾದ್, ಇದು ಲೈವ್ ಮಲ್ಪೋರ? ಲೈವ್ ಮಲ್ಪನಾಡ ಏತ್ ಗಂಟೆಗೆ ಪಲ್ನೆ? ನಾನು ನಾನು ಎಂದು ನೀ ಮೆರೆಯಬೇಡ ಮೂಡ. ಎಂಕ್ 1K ಆಯರೆ ಆಸೆ. ಏತಾವೋಡು ನಾನ? ಏತಾವೋಡು ಶಿವಪ್ರಸಾದ್, ಪಲ್ನೆ ಏತಾವೋಡು? ಯಾನ್ ಪಿನ್ ಮಲ್ಪೆ. ಏರ್ಲ ಇರೆಗ್ ಕನೆಕ್ಟ್ ಆತಿಜಿರ ಕನೆಕ್ಟ್ ಆವಡ ಅವೇ. ಇನ್ನು ತೈವ ಆವಡೆ ನಲ್ನ ತುಕ. ಯಾನ್ ಪಿನ್ ಮಲ್ತೆ, ಏರ್ಲ ಕನೆಕ್ಟ್ ಆವರೆ ಎತ್ತನ ಆವರೆ. ಶಾಂತ ಸಿಸ್ಗ್ ಆ ಕೆಬಿತ ಪಾಡಿಯರೆ ಕೂಡ ರಡ್ಡಿ ಜನ ಪಾ ಪತ್ತೆರೆ ಬೋಡ ಅವಿಗೆ. ಶಾಂತ ಸಿಸುತ್ತ ಮತ್ತೆ ನಿರೇರಿ ಇದು ಗುದ್ದು ಏರಿತ್ತೆ. ಅಯ್ಯೋ ದೇವ, ಈರಾರೆ ಗುದ್ದುಲ, ತಾರೇರೆ ಗುದ್ದು ಏರಿತ್ತೆ. ಶಾಂತಿ ಸಿಸ್ ಓಲ್ಲರ್, ಬೇಗ ಬಲೆ. ಶಾಂತಿ ಸಿಸ್ ಕೂ ಬಿಡಿತ್ತೆ. ಇದು ಶಾಂತಿ ಸಿಸ್ ಬರ್ಪೆ ತೋಲೆತ್ತೆ. ಯಾನ್ ಪಿನ್ ಮಲ್ತೇವೆ ಶಿವಪ್ರಸಾದ್ ತುಕ್ಕ. ಎಲ್ಲಂಜಿ ಕ್ರಿಕೆಟ್ ಲೈವ್ ಕೊರೋಡು ಕೊರ್ಪರ? ಆವ, ಕೊರ್ಲೆ ಕೊರ್ಲೆ. ಓ, ಕ್ರಿಕೆಟ್ the live ಕೊರ್ಪಾರು? ನಿಕಲ್ ನಲ್ಪ ಆಪಿನಾನ ಒಂದು ಪೂರ ಕೊರೊಚ್ಚಿ. ನಮ್ಮ ಟಿವಿ ಪೂರ ಬರ್ಪಿನ ಕೊರೊಚ್ಚಿ. ಅವು ನಮಕ್ ಒಂದು ಕಾಪಿ ರೈಟ್ ಬರ್ಪು. ಇರತ್ತೆಣ್ಮೆಗ್ ಇರತ್ತೆಣ್ ಮಗ. ಓಕೆ ಓಕೆ. ಯಾನ್ ಇಜ್ಜಿ, ಒಯ್ಕಲ ಇಜ್ಜಿ. ಆ ವಾ ವಾ, ಎಸ್ ಪನೊಂದುಲ್ಲೇರು. ಟಿವಿಡ್ ಪೂರ ಬರ್ಪಿನ ಕೊರೊಚ್ಚಿ. ಬೊಕ ಇಂಚ ನಿಕಲ್ ನಲ್ಪ ಆಪಿನ ಆಂಡಲ ಕೊರ್ಲೆ. ಬೊಕ ಸಾಂಗ್ ಪೂರ ಕಾಪಿ ರೈಟ್ ಬರ್ಪುಂಡು. ಅವೇ. ಅವು ಮ್ಯೂಟ್ ಮಲ್ತನ ಅಂಚ ಸಾಂಗ್ ಪುರಿತ್ತಂಡ. ಶಾಂತ ಸಿಸ್ ಯಾನ್ ದಾಲ ಪಂತುಜಿ ಓಲ್ಲೆರ್ ಬತ್ತೆರ ಶಾಂತ ಸಿಸ್ ಬೈಚೆರ್ ನನ ಬರೋಡಿತ್ತೆ ಶಾಂತ ಸಿಸ್ ಬರ್ಪೇರಿತ್ತೆ ತೂಲೈತೆ ಇರ್ ಮೆಸೇಜ್ ಗೊತ್ತಾಪುಂಡು ಇರ್ ದಾದ ಪಂತಾರ ಶಾಂತ ಸಿಸ್ ತೂಯೆರ್ಡ ಗೊತ್ತಾಪುಂಡರೆ. ಉಳಿದ ಜೀವ ಜೊತೆಯಲಿರಲು ಬಾಳು ಸುಂದರ, ವಿಶ್ವವೆಲ್ಲ ನೀನೇ ಇರುವ ಪೂಜಾ ಮಂದಿರ. ಉಳಿದ ಜೀವ ಜೊತೆಯಲಿರಲು ಬಾಳು ಸುಂದರ. ಶಾಂತ ಸಿಸ್ ಈರ್ ಎನ್ನ ಕಮೆಂಟ್ ತೂವೊಡ್ಚಿ ಪನೊಂದುಲ್ಲೆರ್. ಎಂಕ್ಲೋಟ್ ನೋಟಿಫಿಕೇಶನ್ ಪೋತು ಜಾಂದಿ ಇಜಿನ ಬೈದು ಇತ್ತೇಡ. ಇರೇ ನೋಟಿಫಿಕೇಶನ್ ಬತ್ತನತೆ ಪ್ರಸಾದನ್ನ ಶಿವಪ್ರಸಾದ್ ಇರೇಗ ನೋಟಿಫಿಕೇಶನ್ ಬರ್ತದೆ. झिलमिल सितारों का आंगन होगा, रिमझिम बरसता सावन होगा, ऐसा सुंदर सपना मेरा जीवन होगा, झिलमिल सितारा. ಯಾನ್ ಆಂದೀತೆ ಅಂಚ ಬರ್ಪುಂಡು ಅಕ್ಕಿ ಒರ ಒರ ಆಂದೀತುಂಡಲ್ಲ ಒರೊರ ಬರ್ಪುಜಿ ಪ್ರಸಾದನ್ನ ಒರ ನಮ್ಮನ ಆಲ್ ಕೊರಿಯಡಲ್ಲ ಒರ ಒರ ಬರ್ಪುಜಿ ನಮಕ್. ಲಾ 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 ಲಾ. ವರ ವರ ಎಂಕ್ ಬರ್ಪುಂಡು ಇರೆಗ್ ವರ ವರ ಬರ್ಪುಂಡ ಎಂಕ್ಲೆ ವರ ವರ ಬರ್ಪುಜಿ ಇರೆಗ್ ಆ ವರ ವರ ಬರ್ಪಿನ ಅಂಚ ಪನ್ಪುಜೆರ್ ವರ ವರ ಬರ್ಪುಜಿ ಪನ್ಪುಂಡು ವರ ವರ ಬರ್ಪುಂಡು ದಾದೆ ಬತ್ತನ ದಿನೋಲ ಬರೊಡವು. ಈ ವಾ ವಾ ತೂ ಆಯ್ಜಿ ಈ ವರ ವರಟ್ ಆಯ್ಜಿ ಅಂದ್ ಈ ವರ ವರಟ್ ಆಯ್ಜಿ. ಹೋದೆಯ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ, ನೀ ಅರಿಯದೆ ಹೋದೆ ಪ್ರೇಮದ ನಾ ಸಂದೇಶವ ತಂದಾಗ. ತುಲಿಗೆ ಒಂಜೆ ತೋಜ್ಪೋಂಡು ಖಾಲಿ. प्रियन, हाय प्रियन जी, welcome. एक लाइक दीजिए, लाइव को एक लाइक दीजिए प्रियन जी. ಕನ್ನಡ ಬರ್ತದ ತುಳು ಬರ್ತದ? ಶಾಂತ ಸಿಸ್ ಇರೆಗ್ ವರ ವರ ಬರ್ಪುಂಡ ಅರೆಗ್ ವರ ವರ ಬರ್ಪುಂಡು ಓಲೆ. ಶಾಂತ ಸಿಸ್, प्रियन जी, आपको तुळु कन्नड़ आता है? ಪ್ರಸಾದ್ ಅನ್ನೆ ತೆಲ್ತೊಂದುಲ್ಲೆರ್. तुमसे मिलने को दिल करता है रे बाबा, तुमसे मिलने को दिल. मेरे को तो मेरे को आता है संगीता का. अच्छा अच्छा, आपको आता है, ठीक है ठीक है. मैं प्रिया प्रियन प्रियन से पूछी, मैं प्रियन से पूछा, प्रियन जी, आपको हिंदी कन्नड़ तुलु कन्नड़ आता है? कोई उत्तर नहीं है. मेरे को वರ वರ आता है. आ वाह वाह. ये मेरा दिल प्यार का दीवाना, दीवाना दीवाना प्यार का. ಹರೀಶ್ ಬರ್ತೀರ. ಹಾಯ್ ಹರೀಶ್, welcome Harish bro. ಎಂಚೊಲರು ಚಾಪರೇರ ತಿಂಡಿ ತಿಂಡರ ದಾದ ತಿಂಡಿ? ಲೈಕ್ ಡನ್ ಪನೊಂದುಲ್ಲರು, thank you so much. ಚಾಪರೇರ ತಿಂಡಿ ತಿಂಡರ? ಸೂಪರ್ ಸಪೋರ್ಟ್ ಇದ್ದಾರೆ ನಮ್ಮ ಹರೀಶ್ bro. Thank you so much Harish bro. सुनो गौर से दुनिया वालों, बुरी नजर ना हम पे डालो, चाहे जितना जोर लगा लो, सबसे आगे होंगे हिंदुस्तानी. होंगे हिंदुस्तानी। हमने कहा है जो तुम भी कहो, हमने कहा है जो तुम भी कहो। ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಹರೀಶ್ ಬ್ರೋ. ಚಾ ಪರಿಯ ಪನೊಂದುಲ್ಲೇರು. ದಾದ ತಿಂಡಿ? ತಿಂಡಿ ಆವಡಾತೆ ಪನೊಂದುಲ್ಲೇರು. ಹರೀಶ್ ಬ್ರೋ ಸಪೋರ್ಟ್ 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 ಅಲ್ಲಿದ್ದಾರೆ. Thank you so much, Harish bro. Thank you, thank you. ಅಡವಿ ದೇವಿಯ ಕಾಡು ಜನಗಳ ಈ ಹಾಡು ನಾಡಿನ ಜೀವ ತುಂಬಿದೆ. ಕನ್ನಡ ನಾಡೇ ಬಲು ಚಂದ, ಕನ್ನಡ ನುಡಿಯೇ ಶ್ರೀಗಂಧ. ಪ್ರಸಾದನ್ನೇ ಸಪೋರ್ಟ್. Thank you so much ಪ್ರಸಾದಣ್ಣ, thank you. ಇಲ್ಲಿ ಸುತ್ತುವ ಗಾಳಿ ಊರನ್ಯಾಕಿಲ್ಲ? ಇಲ್ಲಿ ಸಿಕ್ಕುವ ಪಾಠ ಶಾಲೆಲ್ಯಾಕಿಲ್ಲ? ಬಂಗಾರ ಸಿಂಗಾರ ಸಾಕಾಗಿ ಹೋಯಿತು, ಅರಮನೆ ಆನಂದ ಬೇಸತ್ತು ಹೋಯಿತು. ಕೆಳಗಿಳಿಸುವ ಮನಸ್ಸಿನ ಭಾರಗಳ, ಜಿಗಿ ಜಿಗಿಯುವ ಚಿಟ್ಟೆಯ ಗುಡ್ಡಗಳ. ಸಂಗೀತಕ್ಕ ಯಾನು ಪೋದು ಬರ್ಪೆ. ವಾ ವಾ, ಮೀದು ಬಲೆ ಪೋಲೆ, ಮೀದು ಬಲೆ, ಮೀದು ಬಲೆ. ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ ಬಾರ. ಕಲಂದರ್ ಅವ್ರು ಬಂದರು. ಹಾಯ್ ಕಲಂದರನ್ನ, welcome ಕಲಂದರನ್ನ. ಚಾ ಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಲ್ತದೆ. ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. ಬಕ ಎಂಚೊಲ್ಲರು? ಚಾ ಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಕೆಳಗಿಳಿಸುವ ಮನಸ್ಸಿನ ಭಾರಗಳ, ಜಿಗಿ ಜಿಗಿಯುವ ಚಿಟ್ಟೆಯ ಗುಡ್ಡಗಳ. ಪ್ರಸಾದನ್ನ ತೆಲ್ತೊಂದುಲ್ಲೇರು. ನಾಗರಾಜ್ ಪೂಜಾರಿ ಬತ್ತೇರು. ಹಾಯ್ ಅಕ್ಕ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ನಾಗರಾಜ್ ಪೂಜಾರಿ ಅವರೇ, welcome. ನಿಮಗೆ ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ ನೀವು? ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ ಬಾರ. ಆಕಾಶದಾಗೆ ಯಾರೋ ಮಾಯಗಾರನು ಚಿತ್ತಾರ ಮಾಡಿ ಹೋಗೋನೆ. ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. Thank you so much, thank you, thank you Nagaraj ಅವರೇ, thank you so much. ಸುಮಾಗಳಿ. ಸಂದೀಪ್ ಕುಮಾರ್ ಬಂದರು. ಹಾಯ್ ಸಂದೀಪ್ ಕುಮಾರ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸಂದೀಪ್ ಕುಮಾರ್ ಅವರೇ. ಸಂದೀಪ್ ಕುಮಾರ್ ಅವರೇ, ಕಾಫಿ ಆಯಿತಾ? ಟೀ ಆಯಿತಾ? ತಿಂಡಿ ಆಯಿತಾ ನಿಮ್ಮದು? ಎಂತ ತಿಂಡಿ ತಿಂದ್ರಿ? ಕಲಂದರ್ ಅವರು ಓಕೆ ಅಂತ ಹೇಳಿದ್ರೆ, ಡನ್ ಅಂತ ಹೇಳ್ತಾರೆ. Thank you, thank you so much Kalandar ಅವರೇ, thank you. Like कर दिया है भाभी जी. Okay okay Sandeep ji, thank you so much. Like किया है आपने, thank you, thank you. आप कैसे हो संदीप कुमार जी? आपका खाना नाश्ता हो गया? ब्रेकफास्ट हो गया आपका? ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಪನದುಲೆ ನಮ್ಮ Shanta sis. Hi Shanta sis, welcome. Shanta sis, ಚಾ ಪರಿಯರ? ತಿಂಡ ತಿಂಡರ? ದಾದ ತಿಂಡರು? ಚಾ ಅಂಡೆ ಸಿಸ್, ದಾದ ತಿಂಡಿ ಕೆನೊಂದಿಲ್ಲ ಎನ್ನ ಆಡಿಯೇ ಚಾ. ಎಂಕ್ ಚಪಾತಿ ನೀ ಚಪಾತಿ ಇರೆಗ್ ದಾದ ಶಾಂತ ಸಿಸ್? ಪ್ರಸದನೆ ಕೇಂದು ಪೋಯಿನಿ ಶಾಂತ ಸಿಸ್. ಎಂಕುಲು ಕೂ ಕೂ ಪಂಡ, ಕೂ ಶಾಂತಕ್ಕ ಪಂಡ, ಶಾಂತ ಸಿಸ್ ಕೂ ಪಂಡ ಇರ್ತೋಜ್ಜಾರು ನೋಡಿ. ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ, ಕನೆಕ್ಟ್ ಆಗಿ ಆಯ್ತಾ ಪಿನ್ ಐಡಿಗೆ. मिले हो तुम हमको बड़े नसीबों से, चुराया है मैंने किस्मत की लकीरों से। मिले हो तुम हमको बड़े नसीबों से, चुराया है मैंने किस्मत की लकीरों से। ಮೆಸೇಜ್ ಸ್ಟಾಪ್ ಆಂಡ. ಹರೀಶ್ ಬ್ರೋ, ಶಾಂತಕ್ಕ ಪನೊಂದುಲ್ಲೇರು. संदीप कुमार जी बोल रहे हैं। Okay Sandeep ji, thank you so much. ಆಣಸಿ ಸಾಬುದಾನದ ಕಿಚಿಡಿ ಪನೊಂದುಲ್ಲೇರು. ಸಾಬುದಾನದ ಕಿಚಿಡಿಯಾ? ಎಡ್ಡೆ ಆಪುಂಡು ಅತಿ. ಹಾಯ್ ಹರೀಶ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಶಾಂತ ಸಿಸ್. फूलों सा चेहरा तेरा, कलियों की मस्तान है। रंग तेरा देख के, रूप तेरा देख के, कुदरत भी हैरान है। फूलों सा चेहरा तेरा, कलियों की मस्तान है। रंग तेरा देख के, रूप तेरा देख के, कुदरत भी हैरान है। ಏರ್ಲ ಇಜ್ಜೆರೆ ಇನಿ, ಇನಿ ಏರ್ಲ ಇಜ್ಜೆರಿ, ಇನಿ ಏರ್ಲ ಇಜ್ಜೆರಿ. ಇನಿ ನೆಟ್ವರ್ಕ್ ಸರಿ ಇಜ್ಜಿ. ಇನಿ ಖಾಲಿ ಒಂಜಿ ರಡ್ಡ್ ಅಂಚ ತೋಜ್ಪೋಂಡು. ರಕ್ಷಸಿಸ್ ಬತ್ತೀರ. ಹಾಯ್ ರಕ್ಷಸಿಸ್, welcome. Like ಪನೊಂದುಲ್ಲೆ ರಕ್ಷಸಿಸ್. ಚಾಪರ್ಯರ, ತಿಂಡ ತಿಂಡರ, ದಾದ ತಿಂಡಿ? ರಕ್ಷಸಿಸ್ಗೆ ಬೇಲೆ ತಿಕ್ಕಣಿಗೆ ಅಂದೆ. ರಕ್ಷಸಿಸ್ ಬೇಲೆ ಆಂಡ, ಜಾಬ್ ಆಂಡ ಇರಿಗ್ ಕೋಡೆ ಏರ್ ಪನ್ನಿ? ಶ್ರೀಧರ್ ಬ್ರೋ ಪನ್ಯ ಅನ್ಕೋಡೆ. ಸಪೋರ್ಟ್ ಮೆಸೇಜ್ ಶಾಂತ ಸಿಸ್ನ ಕಾಣೆ ಕಾಣೆನೆ. ಸಪೋರ್ಟ್ ಮೆಸೇಜ್ ಶಾಂತ ಸಿಸ್ನ ಉಗಿರಿ ಮುಖಕ್ಕೆಂದು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಕ್ಷಸಿಸ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಓ ಶಾಂತ ಸಿಸ್ ಪನೊಂದುಲ್ಲೇರು. ಚಾಂಡೆ ದಾದಡಿಂದಿ ರಕ್ಷಸಿಸ್ ಪನೊಂದುಲ್ಲೇರು. ಸಪೋರ್ಟ್ ಮೆಸೇಜ್ ಎನ್ನ ನೆನಪು ಇಜ್ಜಿ ಅತೆನಿಕ್ಲೆ ಗುಂಡಿಯೇ ರಕ್ಷಸಿಸ್. ನೆನಪುಂಡು, ಖಂಡಿತ ಉಂಡು, ನೆನಪುಂಡು ಅವೇ, ಖಂಡಿತ ನೆನಪುಂಡು. ಕೋಡ್ಯಾರ ಇರ್ನ ಪಾತಿರ್ ನಿಂಕುಲು ಮೂಲು. ರಕ್ಷಸಿಸ್ಗೆ ಜಾಬ್ ಆಂಡ್ಗೆ ಪೂರ ಪಂಡೇರಕುಲು ಖುಷಿ ಆಂಡ್. ಜಾಬ್ ಆಂಡ್ ಅತನ್ ಮಸ್ತ್ ದಿನ ವಿಚ ಇರ ನಾಡೋದಿತ್ತಿದ್ದಾರೆ. ಜಾಬ್ ನೆನಪು ಉಂಡು ಅವೇ ರಕ್ಷಸಿಸ್. ಎಂಕ್ಲೆ ನೆನಪುಂಡು ರಕ್ಷಸಿಸ್. ಎಂಕುಲು ಕೋಡೆಲ ಪಾತೇರಿ ಅತಿ ರಕ್ಷಸಿ, ಅತಿ ಶಾಂತಿಸ್. ನೆನಪುಗಳ ಮಾತು ಮಧುರ, ಮೌನಗಳ ಹಾಡು ಮಧುರ. ಕನಸೆ ಇರಲಿ, ಪ್ರೀತಿ ಕೊಡುವ. ಶಾಂತ ಸಿಸ್ಸು ಮೊಕ್ಳಿಗೆ ಎನ್ನ ನೆನಪೇ ಇಜ್ಜಿ. ಉಂಡಿಯೆ ಉಂಡಿಯೆ ರಕ್ಷಸಿಸ್, ಖಂಡಿತ ಉಂಡು ನೆನಪು. ಕೆಬಿತ ಸೂಪರ್ ಸಿಸ್ ಪನೊಂದುಲ್ಲೇರು. ನೆನಪು ಉಂಡಾವೆ ರಕ್ಷಸಿಸ್ ಪನಂದ್ರೆ. ಶಾಂತ ಕೆಬಿತ ಉಂಡತಿ ಒಂದೆನ್ನ ಮಗ ಎನ್ನ ಬಡ್ಡೆ ಕೊಡ್ತೀನಿ ಕೆಬಿತ. ಅವು ಪಾರ್ದಿನ ಎಜ್ಜಿ ದಮ್ಮುಟಲ ಪಾರ್ದಿನ ಎಜ್ಜಿ. ನೀವು ಚೂರು ಹೆವಿ ಉಂಡು ಒಂಚೂರು. ಐಕ್ ಪಾಡುಂಡದೆ ಇದು ಒಡೆಲ ಪೋಣ ಪಾಡ್ರೆ ಒಂಥರ ಒಂದು ಅಪ್ಪು ಮಸ್ತ್. ಐಕ್ ತಿಂದು ಮುಚ್ಚೂರು ಕುಲ್ಲೊಣ್ಣತೆ ಐಕ್ ಪಾಡುಗಂದು ಕೇಪಲ ಕೇನುವೆ ಮಗೀರ್ ಪಾಡ್ದು ಜರತೆ ಅನ್ಕೊಡ್ತೀನಿ ಕೆಬಿತನ್. ಮಸ್ತ್ ಡೇ ಆಂಡ್ ವೈಟಿ ಬರಂದೆ ಇಜ್ಜೆ ಕೇಂಜೇರಿ ಏರ್ಲ. ಅಯ್ಯೋ, ಉಲ್ಲ ಇಜ್ಜಪ್ಪ ಅಂಚದಾಲ ಇಜ್ಜಿ. ಎಂಕುಲು ಕೋಡೆ ಪಾತೇರ್ಲಿ ಇರ್ನ, ಕೋಡೆ ಪಾತೇರಿ. ಎಂಕ್ಲೆ ಖುಷಿ ಆಂಡ್ ಜಾಬ್ ಆಂಡ್ ಪಂಡೇರತೆ. ಖುಷಿ ಆಂಡ್ ಜಾಬ್ ಆಂಡತೆ. ಮಸ್ತ್ ಇನ್ನೊಂದು ಜಾಬ್ ನಾಡೊಂದಿತ್ತರತೆ. ರಕ್ಷಸಿಸ್ ಬುಲ್ಪೆ ದಾಯ ಅಂಚ ಮಲ್ಪುಂಡು ಅಂಚದಾಲ ಇಜ್ಜಿ. ಮಾತೇನಲ್ಲಿ ನೆನಪುಂಡು. ನಗುವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ. ನಮ್ಮ ಬಂಧಾನುಬಂಧ ಸ್ವರ್ಗವೇ ನಾಚುವ ಹಾಗಿದೆ. ಇಲ್ಲಿ ಮೊಗ್ಗು ಅರಳಿದರೆ ದುಂಬಿಗೆ 1000 ವರ್ಷವು. ವೈಟಿ ತಕ್ಲೆ ನೋಡತೆ, ವೈಟಿ ತಕ್ಲಿಗೆ ಈ ಪದ್ಯ ಸೂಟ್ ಆಪುಂಡು ತುಲಿ. ನಮ್ಮ ಬಂಧಾನುಬಂಧ ಸ್ವರ್ಗವೇ ನಾಚುವ ಹಾಗಿದೆ. ಇಲ್ಲಿ ಮೊಗ್ಗು ಅರಳಿದರೆ ದುಂಬಿಗೆ 1000 ವರ್ಷವು. ಅಂಚೊಂಡ ಒಂದೊಂಥರ ಅನುಬಂಧ ಲಕಾತು ನಮ್ಮ ವೈಟಿದ ಅನುಬಂಧ. ಅಂಚೆ ಎರೆಲ್ಲ ಮರೆಯರ ಆಪುಜಿ ಮೂಲು. ದಾದಿ ಜಾಬ್ ರಾಕ್ಷಸಿಸ್ ಶಾಂತ ಸಿಸ್ ಅಂತ ಹೇಳ್ತೊಂದುಲ್ಲೇರು. ಇನಿ ಒಂತೆ ಲೇಟ್ ಬರ್ತೀನಿ ಯಾನ್, ಲೇಟ್ ಆಂಡ್ ಬನ್ನ. ಹ್ಞೂ ಹ್ಞೂ ಮೆಸೇಜ್ ಸ್ಟಾಪ್ ಆಪುಂಡ ಎಂಚಿನ ಗೊತ್ತುಜ್ಜಿ. ಮೆಸೇಜ್ ಬರ್ಪುಜಾ? ಓ ಮೆಸೇಜ್ ಉಂಡು ಮೂಲು ಏನ್ ಸ್ಟಾಪ್ ಆಗ್ತಾನೆ ರಾಧೆ ಜಾಬ್ ಶಾಂತ ಸಿಸ್ಪ ಅಂತ ಹೇಳ್ತಂದ್ರೆ ನವೀನ್ ಮಲ್ಲೂರ್ ಬರ್ತೀರ. ಹಾಯ್ ನವೀನ್ ಮಲ್ಲೂರ್, welcome. Naveen ಅವರೇ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಲೈವಿಗೆ ಒಂದು ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ರಕ್ಷಸಿಸ್ ಶಾಂತ ಸಿಸ್ ಯಾನ್ ಒಂಜಿ ಡೇ ಜಾಬ್ ಪೋದು ವಾಪಸ್ ದಾಯಿ ಇಷ್ಟ ಇಜಾ ಜಾಬ್ ಇಷ್ಟ ಇಜೆರೆಗ್ ಈರ್ ಎನಿಲಕ ತಿಕ್ಕಿಜೆ ದಾಯಿ ರಕ್ಷಸಿಸ್ ಪನ್ನೊಂದು ನಂದು ದಾದಾಂಡು ಈರ್ ಎಣ್ಣಿನ ಜಾಬ್ ಅತ್ತ. ಶ್ರೀಧರ್ ಬ್ರೋ ಲಕ್ಕದಿಜೇರ ಅಂದು ಸಿಸ್ ಆರು ಫೈಲ್ಡ್ ಮುರ್ಕುದೇರ ಅಂದಿ ಫೈಲ್ ಮತ್ತೆ ಇಲ್ಲಡುಂಡು ಪಂಡೇರತೆ ಫೈಲ್ಡೆ ಮುರ್ಕುದೇರ ಅಂದಾರು ಫೈಲ್ ಚೆಕ್ ಮಲ್ದು ಚೆಕ್ ಮಲ್ದು ಅಡಿಗೆ ನಿದ್ರೆ ಅಂದು ಅಲ್ಲ. ಶಾಂತ ಸಿಸ್ ಇಷ್ಟ ಆಯ್ತು ಇಷ್ಟ ಆಯ್ಜಾ ఒక ದಾದ ಮಲ್ಪೋರಿತ್ತೆ ಬೇತೆ ಜಾಬ್ಗೆ ಟ್ರೈ ಮಲ್ಪೋರ ಅತ್ತ ಪೋಪರ ಐಕೆ. ಶಾಂತಿ ಸಿಸ್ ಇಷ್ಟ ಆಯ್ಜಿ ಪನದುಲ್ಲೇರು. ಪ್ರೀತಿಯೇ ಆದ್ಯಾವ್ರು ತಂದ ಆಸ್ತಿ ನಮ್ಮ ಪಾಲಿಗೆ. ನವೀನ್ ಅವರು ಬರ್ಸ ಬರ್ಸೊಂಡೆ ಮುಲ್ಪ ಬರ್ಸ ಇಜ್ಜಿ ಮುಲ್ಪ ದೊಂಬು ಕಾಯೊಂದುಂಡು ನೋ ಬರ್ಸ ಓನ್ಲಿ ದೊಂಬು ಅಂದೆ ರಕ್ಷಸಿಸ್ ಪನೊಂದುಲ್ಲೇರು ಎಂಕ್ ಈತ ಬೇಕಾರುಂಡು ಬರ್ಸ ಓಲುಂಡು ಎಂಕ್ ಬೇಕಾರುಂಡು ಸುರುದ ಅಂತೆ ಎಂಕ್ ಬೇಗಾರು ಬೇಗಾರು ಬೇಗಾರ ಸಾಕಾಣ ಎಂಕ್. ಗುರು ಪ್ರತಿಪತ್ತೀರ ಹಾಯ್ ಗುರು welcome. Hi ಅಕ್ಕ ನಮಸ್ತೆ, ಶಾಂತಕ್ಕ ನಮಸ್ತೆ, ರಕ್ಷಕ್ಕ ನಮಸ್ತೆ, ಎಂಚ ಉಲ್ಲರಿ ಅಕ್ಕ ಲೈಕ್ ಕೊರ್ತೆ thank you thank you. Shanta sis ಅವು ಫೈನಾನ್ಸ್ ವರ್ಕ್ ಎಂಕ ಸ್ಟ್ರೆಸ್ ಆಪುಜಿ ಓ ಅವ್ವ ಕಾಸು ಲೆಕ್ಕ ಮಲ್ಪುನನ ಅವಿರಿಗೆ ಇಷ್ಟ ಇಜ್ಜಾ. ಗೀತಾ ಸಿಸ್ ಹಾಯ್ ಸಿಸ್ ಪನ್ನೊಂದುಲ್ಲೇರು. Hi Geetha sis welcome. Coffee ಆಯ್ತಾ ಗೀತಾ ಸಿಸ್, ಟೀ ಆಯ್ತಾ, ತಿಂಡಿ ಆಯ್ತಾ, ಎಂತ ತಿಂಡಿ ತಿಂದ್ರಿ? ಗುರು ಬ್ರೋ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಗುರು ಬ್ರದರ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಗೀತಾ ಸಿಸ್. ಗೀತಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಗುರು ಪ್ರದೇಶ್. ಶಾಂತ್ ಸಿಸ್ ಬೊಕ್ಕ ಬಸ್ಲ ಕರೆಕ್ಟ್ ಇಜ್ಜಿ ಟೈಮ್ಗು ಅವಳ ಬಂಗ ಆಪುಣತೆ ಪೋಪಿನಲ ವ್ಯವಸ್ಥೆ ಸರಿ ಇಪ್ಪೋಡು ಬಸ್ ಟೈಮ್ಗು ಟೈಮ್ ಉಪ್ಪೋಡು ಇಜ್ಜಿನ ಅವಳ ಬಂಗ ಆಪುಂಡು. ಆಯ್ತು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಎಂತ ತಿಂಡಿ ಗೀತಾ ಸಿಸ್? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ Geetha sis. Thank you thank you Geetha sis, thank you so much. ಚಿಲಿಪಿಲಿ ಎಂದು ಹಕ್ಕಿಯು ಹಾಡಿದೆ ಈಗ. ಲೆಮನ್ ರೈಸ್ ಸೂಪರ್ ತಿಂಡಿ ಲೆಮನ್ ರೈಸ್ ಅಕ್ಕ ಎಂಕ್ ತಿಂಡಿ ಪುಂಡಿ ಓ ಮೆರೆಗ್ ಪುಂಡಿಗೆ ಈರ್ ಪುಂಡಿಯೇ ಬೇಪಲೆ ಅವೇ ಗುರು ಪ್ರದೀಪ್ ಸೂಪರ್ ಸಪೋರ್ಟ್ ನಮ್ಮ Guru Pradeep thank you. Super support ಅಲ್ಲಿದ್ದಾರೆ Geetha sis thank you thank you thank you so much. Comment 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 ಅಂತ ಸಪೋರ್ಟ್ ಮೆಸೇಜ್ ಅಲ್ಲಿದ್ದಾರೆ ನಮ್ಮ Geetha sis thank you Geetha sis thank you so much. ಚಿಲಿಪಿಲಿ ಎಂದು ಹಕ್ಕಿಯು ಹಾಡಿದೆ ಈಗ. ಪುಂಡಿ ಬೇಪಾಲೆ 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 ಪುಂಡಿ ಬೇಪಾಲೆ. ಬಾಳಲ್ಲಿ ನೀ ಬರೆದೆ ಹೊಸ ಪ್ರೇಮ ಕಾದಂಬರಿ. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ರಾಕ್ಷಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ thank you ರಾಕ್ಷಸಿಸ್. Hi Geetha sis good morning ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣ ಕೃಷ್ಣ ಮುರಾರಿ ಮುರಾರಿ ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣ ಕೃಷ್ಣ ಮುರಾರಿ ಮುರಾರಿ ಮುಕುಂದ ಅಂತ ಹೇಳ್ತಾ ಇದೆ. ಅಲರೆ ಅಲರೆ ಮುಕುಂದ ಮುರಾರೇ ಗೋಪಾಲ ಬಾರಯ್ಯ ಬಾರೋ ಶ್ರೀಕೃಷ್ಣ ನೀ ಬೇಗ ಬಾರೋ ಶ್ರೀಕೃಷ್ಣ ಬೇ ಬೇಗ. ಅಯ್ಯೋ ಶಾಂತಕ್ಕ ಪುಂಡಿ ಬೇಯ್ಪೋಜಿ ಬೇಯ್ಪೋಣಿ ಎಂಚಯೇ ಆನಂದಲ್ಲೇರೋ ದೇವಾ. ತೊಂದೋಡು ದೀಪಿನಿ ಅರಿ ಗಟ್ಟಿ ಕಡೆಪಿನಿ ತೊಂದೋಡು ದೀಪಿನಿ ತೊಂದರು ಗುಂಡೆ ಅಂಡ ಮಲ್ತ ದೀದು ಉಡ್ಪಿನಿ ಆಂಡ್ ಪುಂಡಿ ಆಂಡಡೆ. ಶ್ರೀಹರಿ ಶ್ರೀದೇವಿ ಪೂಜಿಸುವ ಶ್ರೀಹರಿಯ ಪಾದ ಭಕ್ತರಿಗೆ ಮುಕುತಿಯನ್ನು ಕೊಡುವಂತ ಪಾದ ಪಾಪವನು ಸುರಗಂಗೆ ಜನ್ಮಿಸಿದಂತ ರಂಗನ ಶ್ರೀಪಾದವನಂಬಿಹೇನಯ್ಯ. ಓ ಪಾಂಡುರಂಗ ಪ್ರಭೋ ವಿಠಲ ವೇಣುಗೋಪಾಲ ರುಕ್ಮಿಣೀ ಲೋಲ, ನಿನ್ನಯ ಪಾವನ ಪಾದಗಳ ಮಹಿಮೆಯ ಬಣ್ಣಿಸಿ ಮಾತುಗಳ ಕಾಣೆನೋ ತಂದೆ ವಿಠಲ. ಓ ಪಾಂಡುರಂಗ ಪ್ರಭೋ ವಿಠಲ ಪ್ರಭೋ ವಿಠಲ. ದುರ್ಗಕ್ಕ great, super madam, thank you. Geetha sis ಸಪೋರ್ಟಲ್ಲಿದ್ದಾರೆ. ಎಂಕು ಗೊತ್ತುಜ್ಜಿ ಪ್ರದೀಪ್ ಬ್ರೋ ಪಂತ ಹೇಳ್ತಂದುಲ್ಲೇರು. ಯಾನ್ ಪನಿದೆ ಪುಂಡಿ ಜಾಲ್ಪುಂಡು ಆರಿನ್ ಕಡಿಪಿನಿ ಪುಂಡಿ ತೊಂದೂರು ದೀಪಿನಿ, ಗ್ಯಾಸ್ ಪೊತ್ತವನು ತೊಂದರೆ ನೀರು ಪಾಂಡು ಅಟ್ಟಿ ದೀಪಿನಿ, ಅಟ್ಟಿ ಕುಂಡೆ ಮಲ್ತು ಪುಂಡಿ ಮಲ್ಪು ಆತೆ. ಓಕೆ ರಕ್ಷಸಿಸ್ ಪನದುಲ್ಲೇರು, ಶಾಂತಕ್ಕ ಪನದುಲ್ಲೇರು. ರಕ್ಷಸಿಸ್ ದಾದ message. Okay ರಕ್ಷಸಿಸ್ ಪನದುಲ್ಲೇರು, Shanta sis. Hi Durga sis, good morning. ದಾದ ತಿಂಡಿ ಚಾಯ್ ಪರಿಯರಾ? ಹಾ ಶ್ರೀಧರ್ ಬ್ರೋ, ಚಾಯ್ ಪರಿಯ. ದಾ ತಿಂಡಿ ಎಂಕ ತಿಂಡಿ ಚಪಾತಿ. ಶ್ರೀಧರ್ ಬ್ರೋ, ನೀವು ಈಗ ಶಾಂತಿ ಸಿಸ್ ನಿಮ್ಮನ್ನು ಕೇಳಿದ್ದು, ಅದಕ್ಕೆ ನಾನು ಹೇಳಿದೆ ಅವರು ಫೈಲ್ನ ನಡುವೆ ಮಲಗಿರ್ಬೋದು ಅಂತ ಹೇಳಿದೆ. ನೀವು ಬರಲಿಲ್ಲಲ್ಲ ಇಷ್ಟರವರೆಗೆ, ಫೈಲ್ ನೋಡ್ತಾ ನೋಡ್ತಾ ಅಲ್ಲಿಯೇ ಮಲಗಿರ್ಬೋದು ಅಂತ ನಾನು ಹೇಳಿಬಿಟ್ಟೆ. ಲೈಕ್ ನನ್ನ ಅಂತ ಹೇಳಿದೆ, thank you, thank you. ರಾಕ್ಷಸಿಸ್ hi good morning ಅಂತ ಹೇಳ್ತಾ ಇದ್ದಾರೆ. ದುರ್ಗಾ ಸಿಸ್ ಅಂತ ಹೇಳ್ತಾರೆ. ಏಕೆಂದರೆ ನಿಮಗೆ ನಿನ್ನೆ ಫೈಲ್ ಬಂದಿದೆ ಅಲ್ಲ ತುಂಬ, ಅದಕ್ಕೆ ನನಗೆ ಅನಿಸಿತು ಹಾಗೆ ನೀವು ಫೈಲ್ ನೋಡ್ಕೊಂಡು ಅಲ್ಲಿಯೇ ಮಲಗಿರ್ಬೋದು ಅಂತ. ದುರ್ಗಾ ಸಿಸ್ ಅಂತ ನಗ್ತಾ ಇದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ. ಶ್ರೀಧರ್ ಬ್ರೋ, ಎಂತ ತಿಂಡಿ ಮಾಡಿದ್ರಿ? ಶಾಂತ ಸಿಸ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ತುಂತುರು ಅಲ್ಲಿ ನೀರ ಹಾಡು, ಕಂಪನ ಇಲ್ಲಿ ಪ್ರೀತಿ ಹಾಡು, ಹಗಲಿರಲಿ ನೀರುಳಿರಲಿ ನೀನಿರದೆ ಹೇಗಿರಲಿ, ನನ್ನ ತುಂಬು ಹೃದಯ ನೀ ತುಂಬಿದೆ, ನಿನ್ನ ಈ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು. ಬಿಸಿಬೇಳೆ ಬಾತ್ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ತಿಂಡಿ ಶ್ರೀಧರ್ ಬ್ರೋ. ಗುರುಪ್ರದೀಪ್ ಬ್ರೋ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ನಾನು ಸೂಪರ್, ನೀವು ಹೇಗಿದ್ದೀರಾ ಗುರುಪ್ರದೀಪ್ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾಣವೇ ಗಂಧದ ಗುಡಿ. ಹಸುರಿನ ವನ ಸಿರಿಗೆ ಒಲಿದು ಸೌಂದರ್ಯ ಸರಸ್ವತಿ ದರೆಗಿಳಿದು ಚಿಲುವಿನ ನೀಸಿದಳು, ಈ ಗಂಧದ ಗುಡಿಯಲ್ಲಿ ನೆಲೆಸಿದಳು. ಇದು ಯಾರ ತಪಸ್ಸಿನ ಫಲವೋ, ಈ ಕಂಗಳು ಮಾಡಿದ ಪುಣ್ಯವೋ. ಆಹಾ. ನಾನು ಆರಾಮ್ ಅಂತ ಹೇಳ್ತಾ ಇದ್ದೆ. ರಕ್ಷಸಿಸ್ ಕೂ ಅಂತೇಳಿ, ಶಾಂತ ಸಿಸ್ ಕೂ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಸಿಸ್ ಹಾಯ್ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಸಿಸ್ ಹಾ ಓಕೆ ಓಕೆ. ಗುರು ಪ್ರದೀಪ್ ಬ್ರೋ ಬಂದರು ಬಂದರು, ರಕ್ಷಾ ಬಂದರು ಅಂತ ಹೇಳ್ತಾ ಇದ್ದಾರೆ. ಬಂದರು ಬಂದರು ಬಾಬಾ ಬಂದರು, ಬಂದರು ಬಂದರು ಬಾಬಾ ಬಂದರು. ಮೊದಲು ಭೂಮಿಗಿಳಿದ ಮಳೆ ಹನಿಯೋ ನೀನೇನ, ಎನ್ನೆದೆಯ ಚುಂಬಿಸಿದ ಇಬ್ಬನಿಯೋ ನೀನೇನ, ಕಾಣದೆ ನನ್ನ ಕನಸಲ್ಲೂ ಬಾರದೆ ನನ್ನ ಎದುರಲ್ಲೂ ಇದ್ದೆ ನೀ ಯಾವೂರಲ್ಲೂ ನೀನವಿತು ಕುಳಿತು. ಗುರು ಅಣ್ಣ ನಮಸ್ತೆ ಬಂದಿಲ್ಲ. ಹರೀಶ್ ಬ್ರೋ, ರಕ್ಷಕ್ಕ ದುರ್ಗಕ್ಕನ ಕೆಬಿತ ಎಲ್ಯ ಆಂಡತೆ ಪನ ಅಂದಂದು ಕೆವಿತ ಎಲ್ಲಿ ಆಂಡಿ ದಾದ ಮಲ್ಪ ಐದು ಮಲ್ಲ ತಿಕ್ಕಿಜ್ಜಿ. ಶ್ರೀ ಬ್ರೋ ಇಲ್ಲೇ ಇದ್ದೆ ಪಣದಲ್ಲೇರು. ಸೋಲೋ ಬಂದ್ರು. Hi Solo, welcome. Hi ma'am, good morning ಅಂತ ಹೇಳಿ. Good morning solo. Coffee ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಹಾ, ಓಕೆ ಓಕೆ. ರಕ್ಷಸಿಸ್ ರಕ್ಷಸಿಸ್ ದಾದ ತಿಂಡಿ. ಹರೀಶಣ್ಣ ನಮಸ್ತೆ, ಎಂಚ ಉಲ್ಲರಿ? ಗುರು ಬ್ರೋ, ದುರ್ಗಾ ಸಿಸ್ ವೈರಲ್ ಕೇಳಿದ ಓಲು ವೈರಲ್ ಉಂಟು, ವೈರಲ್ ದಾಲೆಜ್ಜಿ. ಯಾನು ಸೌಖ್ಯ ಗುರು ಅಣ್ಣ ಮನದಲ್ಲೇರು. Hi Sridhar bro, good morning ಪನದಲ್ಲೇರು. ಕೆಬಿತಲ viral ಅತೆ. ಶ್ರೀ ಬ್ರೋ ದೋಸೆ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಶಾಂತ ಅಂತ ನಗ್ತಾ ಇದ್ದಾರೆ ನಮ್ಮ Sridhar bro. Shanta ma'am good morning ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಸೋಲು. ಶಾಂತ ಸಿಸ್ ಹಾಯ್ ಸೋಲು ಅಂತ ಹೇಳ್ತಾರೆ. ನನಗೆ ಬಿಸಿಬೇಳೆ ಬಾತ್. ಹಾಯ್ ದುರ್ಗಾ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಜಗ್ಗಣ್ಣ. ಹಾಯ್ ಜಗ್ಗಣ್ಣ, welcome. ಚಾಪರ್ಯರ ತಿಂಡ ತಿಂಡರ ದಾದ ತಿಂಡಿ? ಸೋಲು ಎಂತ ತಿಂಡಿ ತಿಂದ್ರಿ ನೀವು? ಏನು ತಿಂಡಿ ಶ್ರೀಧರ್ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ. ಲೈವಿಗೆ ಬಂದವರು ಒಂದೊಂದು ಲೈಕ್ ಕೊಡಿ. ಒಂದೊಂದಲ್ಲದಿದ್ರು ಎರಡೆರಡು ಕೊಟ್ಟರು ಕೂಡ ನಮಗೆ ಬೇಜಾರಿಲ್ಲ. ಹಾಯ್ ಜಗ್ಗಣ್ಣ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಮಾತ ಉಂಡರೆ ಆ ಮಾತ ಉಣ್ಣಿ ಎಂಕುಲು ಮಾತ ಇತ್ತೆ ಬತ್ತೆ ಕಾಲ್ ಸಪೋರ್ಟ್ ಮೆಸೇಜ್ ಅಲ್ಲಿ ಇದ್ದಾರೆ ಸೋಲು. ರಡ್ಡು ಕೊರಂಡ ಪೋಪುಡು ಸಿಸ್ ಓವಿಯೇ ಪೋ ಪೋಪುಡಿತೆ ರಡ್ಡು ಕೊರಂಡ. ಕೇಶವ್ ಬ್ರೋ ಬರ್ತೀರಿ. ಗುಡ್ ಮಾರ್ನಿಂಗ್ ಅಕ್ಕ ಬರೋದಿಲ್ಲ. Good morning Keshav bro. ಚಾಪಡಿಯಾರ ತಿಂಡು ತಿಂಡರ ದಾದ ತಿಂಡಿ? ಜಗಣ ತಿಂಡಿದಾದೆ ದಾದೆ ಡೈಲಾಗು ಸೋಲು ಅಂದಿಯೇ ಇತ್ತೆ ಬತ್ತೆ ಕಾಲ್. ಶಾಂತಿಸ್ ಲೈಕ್ ಪನೊಂದುಲ್ಲೆರ್ ಶ್ರೀಧರ್ ಬ್ರೋ, ಸಪೋರ್ಟ್ ಪನೊಂದುಲ್ಲೆರ್. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ನಮ್ಮ Sridhar bro. Thank you so much. ಅಂದು ಪ್ರದೀಪ್ ಬ್ರೋ ಪನೊಂದುಲ್ಲೆರ್ ಶಾಂತ ಸಿಸ್. ಒಳ್ಳೆ ಜನರು ಇದ್ದರೆ ಬಂದು ಮಾತಾಡಿ. ಓ ದೇವರೇ, ಎಲ್ಲರೂ ಒಳ್ಳೆ ಜನರು ಇರುವುದು ಕೇಶವ್ ಬ್ರೋ ಇಲ್ಲಿ. ಎಲ್ಲರೂ ಒಳ್ಳೆಯವರೇ. ಅವು ಇತ್ತೆ ಬತ್ತೆ ಕಾಲ್ ಎಂಚ ಉಂಡು ಎಡ್ಡುಂಡಿ ಸೋಲು ಎಡ್ಡುಂಡು. Like done two ಅಂತ ಹೇಳಿದೆ. Okay okay Naveen bro, thank you thank you Naveen bro. ಅಲ್ಲ ಒಂದು ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಮಿತ್ತು ಉಪ್ಪೋಡು ಸೋಲು ಅವು ಓಪನ್ ಒಂದಿಲ್ಲ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಹಾಯ್ ನವೀನ್ ಅಣ್ಣ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಶಾಂತಿ. ಜಗ್ಗು ಅಣ್ಣ ನಮಸ್ತೆ ಪನೊಂದಿಲ್ಲ. ನಾನು ಬಂದೆ, ಬನ್ನಿ ನವೀನ್ ಬ್ರೋ, ಹೇಗಿದ್ದೀರಾ? ನಿಮ್ಮ ವಿಡಿಯೋ ನೋಡಿದೆ. ಸಪೋರ್ಟ್ ಮೆಸೇಜ್. ನಾಯಿ ಇದೆ ಎಚ್ಚರಿಕೆ. ಈ ಮೊನ್ನೆಯಿಂದ ನಾಯಿ ಇದೆ ಇಲ್ಲಿ. ಒಳ್ಳೆ ಜನರು ಇದ್ದರೆ ಬಂದು ಮಾತಾಡಿ ಅಂತ ಹೇಳ್ತಾ ಇದ್ದಾರೆ ಕೇಶವ್ ಬ್ರೋ. ಎಲ್ಲರೂ ಒಳ್ಳೆ ಜನರೇ. ಕೇಶವ್ ಬ್ರೋ ಜಾಸ್ತಿ ಒಳ್ಳೆಯವರಾಗಬೇಡಿ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಗುರು ಬ್ರೋ ಅಂತ ಹೇಳಿದೆ. ನವೀನ್ ಅಣ್ಣ ನಮಸ್ತೆ. ಎಂಚ ಉಲ್ಲರಿ ಏಕೆಂದ್ರೆ ಗುರು. ಹಾಯ್ ಶಾಂತಕ್ಕ ಪನದುಲ್ಲೇರು ಸಪೋರ್ಟ್ ಅಲ್ಲಿದ್ದಾರೆ. ಹಾಯ್ ಕೇಶವ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ನವೀನ್ ಬ್ರೋ. ಗುರುಗಳೇ ಸೂಪರ್ ಯಾನ್ ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಹಾಯ್ ಜಗ್ಗಣ್ಣ ಪನದುಲ್ಲೇರು, thanks ಪನದುಲ್ಲೇರು. ಎಲ್ಲರಿಗೂ welcome ಪನದುಲ್ಲೇರು. ಚಾ ಆಯ್ತು ಪನದುಲ್ಲೇರು. ಸೋಲೋ ಬ್ರೋ ನಮಸ್ತೆ ಪನದುಲ್ಲೇರು. ಆಪಂ ಮಂದರಸ ಮೆಂಡರ್ ದಾದಿ ಆಪಂ ಮೆಂಡರಿಸ್ ಪಂಡ ಯಾನ್ ಸೌಖ್ಯ ಪನದುಲ್ಲೇರು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಮಾತೆಲ್ಲ ವಿಡಿಯೋ ತೂಲೆಯಾ ಅಂಚನ ಶಾಂತಕ್ಕ ಸೊಲ್ಮೇಲು ಪನೊಂದುಲ್ಲೆರ್ Keshav bro. Sridhar bro support ಅಲ್ಲಿದ್ದಾರೆ. ಆಯ್ ಸೋಲು ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ತುಳು ಗೈಡ್ ಅವರು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಕೇಶವಣ್ಣ ಎಂಚ ಉಲ್ಲರಿಯೇ ಪನೊಂದುಲ್ಲೇರು. ಮೀಂದ ರಸ ಮೀಂದ ರಸನ ಇತ್ತೆ ಬತ್ತೆ ಕಾಲ್ ಆ ವಾ ವಾ. ನಮಸ್ತೆ Naveen bro. Shanti Sridhar bro support. ಮಾತೆ ನನ್ನ ಮನಸ್ಸು ತುಂಬ ಇದೆ ಇದ್ದೆ ಪನ್ಪುನ ಇರೆಗ್ ಕಿವಿ ತುಂಬ ಇದೆ ಪನೋಳತ್ತೆ ಅಂದಂದು ಎಂಕ್ ಕಿವಿ ತುಂಬ ಇದೆ. ಇನ್ಯಾನ ಒಂದು ಒಂದು ಮಸ್ತ್ ದಿನ ಅಂತ ಇಪ್ಪಣ ಎನ್ನ ಮಗೆ ಗಿಫ್ಟ್ ಕೊಡ್ತೀನಿ ಒಂದು ಎನ್ನ ಬರ್ಡೇ ಕೊಡ್ತೀನಿ ಗಿಫ್ಟ್. ಪಾಡ್ದಿನ ಎಜ್ಜಿ ಅವು ಚೂರು ಹೆವಿ ಉಂಡು ಒಂಚೂರು ದುಂಡು ಉಂಡು ಒಂಚೂರು ಅಂಚ ಪಾಡ್ದಿನ ಎಜ್ಜಿ ಇನಿ ಪಾಡುಗ ಅಂದ ಮನಸ್ಸಾಂಡ್ ಪಾಡ್ನಿ ಅಂಚ. ಗುರು ಬ್ರೋ ಸೊಲ್ಮೇಲೆ ಬರೋದಿಲ್ಲ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you so much. ಯಾರೆಲ್ಲ ಸಪೋರ್ಟಲ್ಲಿದ್ದಾರೆ, ಯಾರೆಲ್ಲ ಮೆಸೇಜ್ ಮಾಡ್ತಾ ಇದ್ದಾರೆ, ಎಲ್ಲರಿಗೂ ಕೂಡ thank you. ಹಾಗೆ ಲೈಕ್ ಕೊಟ್ಟವರಿಗೂ ಕೂಡ thank you so much. Solo ಅವರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. Thank you, thank you. Neelamegha Shyama ನಿತ್ಯಾನಂದಧಾಮ ರುಕ್ಮಿಣಿಗಾಗಿ, ಈ ರುಕ್ಮಿಣಿಗಾಗಿ ಅಮನ ಮಧುರ ಮುರಳಿಯ ಗಾನ ಸತಿಗಾಗಿ, ಕುಲ ಸತಿಗಾಗಿ. ಒಳ್ಳೆ ಜನ ಇದ್ದಾರೆ, ಬಂದು ಮಾತಾಡಿ ಅಂತ ಹೇಳ್ತಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ರಾಜೇಶ್ ಆಚಾರ್ಯ ಅವರು. ರಾಜೇಶ್ ಆಚಾರ್ಯ ಅವರು, welcome. ಲೈವಿಗೆ ಒಂದು ಲೈಕ್ ಕೊಡಿ. ರಾಜೇಶ್ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಶಾಂತಿ ಸಿಸ್ ಎಲ್ಲಿದ್ದೆ? ಓಲರ್ ಶಾಂತಿಸ್ ರಕ್ಷಸಿಸ್ ಲೈವ್ ಇದೆಯಾ ನಿಮ್ಮದು? ಸೂಪರ್ ಸಪೋರ್ಟ್ ಸೋರು. ರಾಜೇಶ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಅಕ್ಕ, ಕೆಬಿತ ಸೋಪು ಉಂಡತ್ತೆ ಆಂಡ ಎಲ್ಲಿ ಆಂಡಿ, ಎಲ್ಲಿ ಆಂಡ ಎಲ್ಲ ಮಲ್ಲ ದೀಪ ಹಿಡ್ದು ಎಲ್ಲ ನೆರೆದು ಮಲ್ಲ ಕನಕ. ಶ್ರೀ ಬ್ರದರ್ ಗುಡ್ ಮಾರ್ನಿಂಗ್. ಲೈವ್ ನನ್ನದು, ಲೈವ್ ನಂದು ಅಂತ ಹೇಳ್ತಾ ಇದ್ದಾರೆ. ಸೋನು ಅವರು ಸಪೋರ್ಟಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ, ಎಷ್ಟು ಗಂಟೆಗೆ ರಾಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬೀದಿ ನಾಯಿಗಳು ಬರ್ತವೆ, ಎಚ್ಚರಿಕೆ. ಹೌದೌದು. ಶ್ರೀ ಬ್ರೋ, ಆಫ್ಟರ್ನೂನ್ ಸ್ವಲ್ಪ ಬ್ಯುಸಿ ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ, ಇಲ್ಲಿ ಶಿವಪ್ರಸಾದ್ ಅಂತ ನಾನು ಪಿನ್ ಮಾಡಿದ್ದೇನೆ. ಅವರಿಗೆ 1K near ಇದ್ದಾರೆ ಅಂತೆ. ಯಾರೆಲ್ಲ ಅವರಿಗೆ ಕನೆಕ್ಟ್ ಆಗಲಿಲ್ಲ, ಒಂದು ಕನೆಕ್ಟ್ ಆಗಿ ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ, ಆಯ್ತಾ? ಟೈಮ್ ಹೇಳಿ, ಅಪಾಯಿಂಟ್ಮೆಂಟ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಮಾರ್ನಿಂಗ್ ಅಲ್ಲ, ಆಫ್ಟರ್ನೂನ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮಗೆ ಆಫ್ಟರ್ನೂನಾ? ಓಕೆ ಓಕೆ, ನಮಗೆ ಮಾರ್ನಿಂಗ್ ಈಗ. ಓಕೆ ರಾಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಗಾದ್ರೆ ಆಫ್ಟರ್ನೂನ್ ಆದರೆ ಊಟ ಆಯ್ತಾ ನಿಮ್ಮದು ರಾಜೇಶ್ ಅವರೇ? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಸೋಲೋ ಅವರು. Thank you solo, thank you so much. ಎಲ್ಲರೂ ಫುಲ್ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ, ಆಯ್ತಾ? ವಿಧಿ ಬರಹ, ವಿಧಿ ಬರಹ ಎಂತ ಘೋರ, ಪ್ರೇಮಿಗಳು ದೂರ ದೂರ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಇದೆ. ರಕ್ಷಿಸಿ ಶಾಂತ ಸಿಸ್ಸು ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಉಲ್ಲರ? ಸೋಲೋ ಸಪೋರ್ಟಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಚಾಪರೆ ಪೋಯ್ರಾನ್. ಆ ಉಳ್ಳೀರು ಉಳ್ಳೀರು. ಹಾಯ್ ಕೇಶವ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪನದುಳ್ಳೇರು. ಸೋಲೋ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ನಮ್ಮ ಶ್ರೀಧರ್ ಬ್ರೋ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಒಳ್ಳೆ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿಸ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಶ್ರೀಧರ್ bro. Thank you, thank you. Super ಸಪೋರ್ಟಲ್ಲಿದ್ದಾರೆ solo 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 solo. ಶಾಂತಿ ಅಕ್ಕ ಉಂಡರಿಗೆ ಏನದುಳ್ಳೇರು. ಭಾವನ ಮದಿಮೆ ವರ್ಷದ ದಿನನೆ ಕೋರಿದ ಕಜಿಪಾವೋಡು, ನಮಕ್ ಬಿರಿಯಾನಿ ರೈಸಾವೋಡು. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಗುಡ್ ಮಾರ್ನಿಂಗ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಸುಬ್ರಹ್ಮಣ್ಯ ಅವರು. ಸುಬ್ರಹ್ಮಣ್ಯ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ? ಸೋಲೋ ಅವರು ನಗ್ತಾ ಇದ್ದಾರೆ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಶಾಂತಿ ಸಿಸ್, ಏನ್ ತಿಂಡಿ? ಶಾಂತಿ ಅಕ್ಕ ಇನ್ಸ್ಟಾಗ್ರಾಮ್ ಪೋಲೆ ಕೊಡ್ತೆ ಪಣೊಂದುಲ್ಲೇರು. ಸೋಲೋ ಸಪೋರ್ಟ್ ಉಳ್ಳೇರು. ಮತ್ತೆ ಕಾಂಡಿನ ದಾದ ವನಸ್ ಜಗ್ಗಣ್ಣ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಟಿಫಿನ್ ಆಯ್ತಾ ಕೋಗಿಲೆ ಅಂತ ಹೇಳ್ತಾ ಇದ್ದಾರೆ. ಟಿಫಿನ್ ಆಗಿದೆಯಾ? ನಂದಾಗಿದೆ, ಟಿಫಿನ್ ಆಗಿದೆ ನನಗೆ, ಚಪಾತಿ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಮತ್ತೆ ಶ್ರೀಧರ್ ಬ್ರೋ ಅವರು ಕೂಡ ಸಪೋರ್ಟಲ್ಲಿದ್ದಾರೆ. ಸೋಲೋ ಸಪೋರ್ಟು ಮಕ್ಕ ಸಾಬುದಾನ ಕಿಚಿಡಿ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. Thank you solo, thank you so much, thank you ಎಲ್ಲರಿಗೂ ಕೂಡ thank you. Shanta sis, ಕಾಗೆ ಇದೆ ಎಚ್ಚರಿಕೆ. ಓ ದೇವ, ಈಗ ಕಾಗೆ ಇದೆ ಎಚ್ಚರಿಕೆ. ಸೋಲೋ, ಕಾಗೆಗಿಂತ ಈ ನಾಯಿ ತುಂಬಾ ಜೋರಲ್ಲ. ಸಂಗಿ ಅಕ್ಕ, ಚಾ ಕಾಫಿ ತಿಂಡಿ ಮನಸ್ಸು ಫ್ರೂಟ್ ಸಲಾಡ್ ಐಸ್ ಕ್ರೀಮ್ ಮಾತೆಲ್ಲ ತಿಂದರೆ ಏಪಯೇ. ಹಾ ಈರ್ ಪಂಡೆ ಇನಿ ಯಾನ್ ಫ್ರೂಟ್ ಸಲಾಡ್ ಮಲ್ದೆ. ಇರಿಗೆಂಚು ಗೊತ್ತಾನೆ ಯಾನ್ ಫ್ರೂಟ್ ಸಲಾಡ್ ಮಲ್ದೆ ನೀನಿ. ಇನಿ ಫ್ರೂಟ್ ಸಲಾಡ್ ಕಾಣೆನಿ, ಕಸ್ಟರ್ಡ್ ಫ್ರೂಟ್ ಸಲಾಡ್ ಇಂಕಿನಿ ಪಂಡ ಜೋಕ್ಲೆಗ್ ಇನಿ ಸ್ಪೋರ್ಟ್ಸ್ ಡೇ ಅಂಚ ಒರಿಯಾಗ ಕಸ್ಟರ್ಡ್ ಒಂದು ಫ್ರೂಟ್ ಸಲಾಡ್, ಬೊಕ್ಕ ಕುಡೊರಿಯಾಗ ಖಾಲಿ ಒಂದು ಫ್ರೂಟ್ ಕಟ್ಟಿಂಗ್ ಮಲ್ತ್ ಕೊರ್ರೆ. ಅಂಚ ಒರಿಯ ಚಪಾತಿ ಅಂಚ ಪೂರಾ ಇತ್ತೆ. ಇರೇ ಗೊತ್ತಾಯ್ನ ಅವಳೆ ಯಾನ್ ಫ್ರೂಟ್ ಸಲಾಡ್ ತಿನ್ನಿ ಯಾನ್ ತಿಂತಿದ್ದೆ, ಯಾನ್ ಜಾಸ್ತಿ ಟೇಸ್ಟ್ ತಿನ್ನ. ಸಪೋರ್ಟ್ ಮೆಸೇಜ್ ಶಾಂತ ಸಿಸ್, ಸೋಲೋ ಸಪೋರ್ಟು. ದುರ್ಗಾ ಸಿಸ್ ಅಂತ ನಗ್ತಾ ಇದ್ದಾರೆ. ಶಾಂತ ಸಿಸ್ ಅಂತ ನಗ್ತಾ ಇದೆ. ಶ್ರೀಧರ್ ಸಿಸ್ ಎಂಚ ಬರೋದಿಲ್ಲೇನು ಅಂದಿ. ಸಪೋರ್ಟ್ ಮೆಸೇಜ್ ಉಗಿರಿ ಮುಖಕ್ಕೆ. ಶಾಂತಕ್ಕ ಸೊಲ್ಮೇಲೆ ಅಂತ ಹೇಳ್ತಾ ಇದ್ದಾರೆ ಕೇಶವ್ ಬ್ರೋ. ರಕ್ಷಿಸಿ ಸಪೋರ್ಟು, ಸೋಲೋ ಸಪೋರ್ಟು, ಎಲ್ಲ ಸಪೋರ್ಟಲ್ಲಿದ್ದಾರೆ. Thank you so much. Dosa ರಕ್ಷಿಸಿಸ್ ಅವರಿಗೆ. ಶಾಂತ ಸಿಸ್, ಕೇಶವ್ ಬ್ರೋ, ಚಾಂಡಿಗೆ Shanta sis, solo support. Thank you solo, thank you, thank you solo, thank you, thank you. ಹಾಡೊಂದು ಹಾಡಬೇಕು, ಅದು ಚಿರಕಾಲ ಕೇಳಬೇಕು. ನಮ್ಮ ಬಾಳು, ನಮ್ಮ ಬದುಕು, ನಮ್ಮ ದೇವರಿಗೆ ಸಿಂಗರಿಸೋ ಹೂಗಳು. ಹಾಡೊಂದು ಹಾಡಬೇಕು, ಅದು ಚಿರಕಾಲ ಕೇಳಬೇಕು. ರಾಕ್ಷಸಿಸ್ನಲ್ಲ ಸಪೋರ್ಟ್ ಮೆಸೇಜ್ ಬರ್ತದೆ. ನಾಯಿ ಇದೆ ಎಚ್ಚರಿಕೆ ಅಂತ ಹೇಳ್ತಾ ಇದ್ದಾರೆ. ಹ್ಮ್ ಹ್ಮ್ ಹ್ಮ್. ಶಾಂತ ಸಿಸ್ ಸಪೋರ್ಟು ಮತ್ತೆ ಹರೀಶ್ ಬ್ರೋ ಸಪೋರ್ಟು. ಹರಿಣ ಸಿಸ್ ಬರ್ತೀರ. ಹಾಯ್ ಹರಿಣ ಸಿಸ್, welcome. ಹರಿಣ ಸಿಸ್ ಚಾಪರಿಯರ ತಿಂಡ್ರೆ ತಿಂಡರ ದಾದ ತಿಂಡಿ? ಹರಿಣ ಸಿಸ್ ಹಾರ್ಟ್ ಕೊರೊಂದುಲ್ಲೆ, thank you. ರಕ್ಷಸಿಸ್ ಸಪೋರ್ಟು, ಸೋಲೋ ಸಪೋರ್ಟು. ರಕ್ಷಸಿಸ್ ಅಂತ ನಗ್ತಾ ಇದ್ದಾರೆ ಶಾಂತ ಸಿಸ್. ಮತ್ತೆ ಶಾಂತ ಸಿಸ್ ಓಕೆ ಓಕೆ ಅಂತ ನಗ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಮತ್ತೆ ನಮ್ಮ ಮಲ್ಲಿಕಾ ಸಿಸ್ ಬಂದ್ರು. ಹಾಯ್ ಮಲ್ಲಿಕಾ ಸಿಸ್, welcome. Mallika ಸಿಸ್ ಚಾಪರಿಯರ ತಿಂಡ್ರೆ ತಿಂಡರ ದಾದ ತಿಂಡಿ? ಭಾರಿ ಅಪರೂಪ ತರಿಯ ಮಲ್ಲಿಕಾ ಸಿಸ್. ಶ್ರೀ ಬ್ರೋ ಚೆನ್ನಾಗಿದೆ ಒಂಥರ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾ ಸಿಸ್ ಲೈಕ್ಡ್ ಅಂತ ಹೇಳ್ತಾರೆ. Thank you, thank you so much. ಯಾನು ಬತ್ತೆ ಬಂದಿಲ್ಲ. ಅರಿನ ಅರಿನ ಸಿಸ್, ಬಲೆ ಬಲೆ ಅರಿನ ಸಿಸ್, welcome ಇರಿಗ್. ಹೌದಾನೆ ಆತ ಬೇಗ ಖಾಲಿ ಆಯ್ನಿ ಕೇಶವ್ ಬ್ರೋ. ಓ ಖಾಲಿ ಅಂಡಿಯೇ, ಓ ಖಾಲಿ ಅಂಡ್ ಮೆಸೇಜಾ ತೋಜು ಓ ಮೆಸೇಜ್ ಅನ್ನು. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ, thank you. ಹೌದಾನೆ ಆತ ಬೇಗ ಕಲೆಯನೆ. ಹಾಯ್ ಮಳ್ಳಿ ಪಣದಲ್ಲಿ ಜಗ್ಗಣ್ಣೆ. ಕರಾವಳಿ ಬೆಸ್ಟ್ ಪ್ಲೇ ಬ್ಯಾಕ್ ಸಿಂಗರ್ hi ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮುದ್ದು ಬ್ರೋ, thank you so much ಮುದ್ದು ಬ್ರೋ. ಹೇಗಿದ್ದೀರಾ ಮುದ್ದು ಬ್ರೋ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ರಾಕ್ಷಸಿಸ್ ನಗ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ ರಾಕ್ಷಸಿಸ್ ಅಂತ ಹೇಳಿ. ಹೋ ಎನ್ನ ಮೋಕೆದ ಅಕ್ಕ ಬತ್ತೀರು ಪರಂದಿಲ್ಲಿ ರಂದಂದ್. ಜಗ್ಗೊಂಡ ಹಾಯ್ ಪರಂದಿಲ್ಲ. ಮಲ್ಲಿಕಾ ಸಿಸ್, ಸೋಲೋ ಅವರು ಸಪೋರ್ಟಲ್ಲಿ. ಇಜ್ಜಿ ಈರ್ನ ಇಲ್ಲಗ ಬರ್ಪೆ. ಬಲೆ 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 ಬಲೆ, welcome welcome ನಿಕ್ಲೆಗ್. ಎಂಕಲ್ನೆಲ್ಲ ಅರಿನ ಸಿಸ್, ಎಂಕಲ್ನೆಲ್ಲ ನೀರ್ನೆಲ್ಲ ಶೋಕಿಜ್ಜಿ ಆಂಡ ಉಂಡು. ಬಲೆ, ಎಂಕುಲು ಅತಿಥಿ ಸತ್ಕಾರ ಮಾತ್ರ ಎಡ್ಡೆ ಮಲ್ಪುವ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ, ಸೋಲೋ ಅವರು ಸಪೋರ್ಟ್ ಇದ್ದಾರೆ. ಶ್ರೀ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಮುದ್ದು ಅವರು. ಮತ್ತೆ ನಮ್ಮ ಶ್ರೀಧರ್ ಬ್ರೋ ಸಪೋರ್ಟು. ಶ್ರೀ ಬ್ರೋ ಎಚ್ಚರಿಕೆ ನಾಯಿ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ಅವರು ಸಪೋರ್ಟು. ಅರಿನಾ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಚಾ ಆಂಡೆ ಈರ್ನ ಆಂಡ ಸಿಸ್? ಎನ್ನ ಆಂಡಿ, ಎನ್ನ ಆಂಡಿ? ಎಂಕ್ ಚಪಾತಿ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಮುದ್ದು ಕನಸಿನ ಹುಡುಗ ಅವರು. ಜಗ್ಗು ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ನಮ್ಮ ಮಲ್ಲಿಕ ಸಿಸ್, ರಕ್ಷಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ಅವರು ಸಪೋರ್ಟ್ ಅಲ್ಲಿದ್ದಾರೆ. ರಕ್ಷಸಿಸ್ ಕಾಗೆ ಇದೆ ಎಚ್ಚರಿಕೆ ಅಂತ ಹೇಳ್ತಾ ಇದ್ದಾರೆ. ಅರುಣ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಸೋಲೋ ಅವರು ಸಪೋರ್ಟು. ಎಲ್ಲರೂ ಕೂಡ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you Aruna sis, thank you solo, thank you Sridhar bro, thank you. ಹರಿಣಕ್ಕ ಕೂ ಅಂತ ಹೇಳ್ತಾ ಇದ್ದಾರೆ ಕೇಶವಣ್ಣ. ಹೈಡ್ ಇದ್ದು ಅವಾಗ ಅವಾಗ ಸಾಂಗ್ ಕೇಳ್ತಾ ಇರ್ತೇನೆ. ಹೌದಾ ಮುದ್ದು bro? Thank you so much ಆಯಿತಾ. Thank you, thank you, thank you. ಹೀಗೆ ಸಪೋರ್ಟ್ ಮಾಡ್ತಾ ಇರಿ ನಮಗೆ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಮಲ್ಲಿಕಾ ಸಿಸ್ ಹೇಗೆ ಇದ್ದೀರಾ? ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. Thank you, thank you. ಹಾಂ ಹಾಂ, ಓಕೆ ಓಕೆ ರಕ್ಷಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರೀ, ಹಾಯ್ ಹರಿಣಿ ಅಕ್ಕ, ಉಂಡರೆ ಅಂತ ಹೇಳ್ತಾ ಇದ್ದಾರೆ. ಇಣುಕಿ ನೋಡೋರಿಗೆ ಕರೆದು ಕೂರಿಸಿ ಅತಿಥಿ ಸತ್ಕಾರ ಮಾಡಲಾಗುವುದು. ಹೌದೌದು, ಬನ್ನಿ ಬನ್ನಿ, ಎಲ್ಲರಿಗೂ welcome, ಎಲ್ಲರಿಗೂ welcome. ಯಾನು ಆರಾಮ ರಕ್ಷಿಸಿಸ್, ಈರೆಂಚೊಲ್ಲಾರ? ಸೋನು ಸಪೋರ್ಟ್. ಹಾಯ್ ಕೇಶವಣ್ಣ ಅಂತ ಹೇಳ್ತಿದ್ದಾರೆ ಅಣ್ಣ ಸಿಸ್. ಎನ್ ಅಂಚಪ್ಪ ನೋಡ್ಚಿ ಸಿಸ್, ಒಂಚೆ ಒಂಚಪ್ಪ ನೋಡ್ಚಿ ಶಾನ್ ಸಿಸ್ ದಾದಾಂಡ್ ದಾಯ ಬುಲಿಪುನು. ಬನ್ನಿ ಬನ್ನಿ ಜನರ ಬಂದ ಮುದ್ದು ಕನಸು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಬೀದಿ ನಾಯಿಗಳಿದ್ದಾವೆ ಎಚ್ಚರಿಕೆ. ದಾದಾಂಡ್ ಶಾಂತಿಸ್ ಒಂಚಪ್ಪನೊಚ್ಚಿ ಇಂಕ ಅರ್ಥ ಇಜ್ಜಿ. ಸೋಲೋ ಅವ್ರ ಸಪೋರ್ಟು, ಕೇಶವಣ್ಣ ಸಪೋರ್ಟು. ಇಲ್ಲ ಇದಾಯೆ ಎಡ್ಡೆ ಮನಸ್ಸು ಯಾವ. ಓಕೆ ಓಕೆ ಅರಿನಾ ಸಿಸ್, ಬಲೆ ಬಲೆ, ಎಂಕುಲ ಅತಿಥಿ ಸತ್ಕಾರ ಮಲ್ಪ ಬಲೆ, ಖಂಡಿತ ಬಲೆ ಅವೇ. ರಾಕ್ಷಸಿ ಸಾರಾಮ ಅಂತ ಕೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಸೋಲೋ ಸಪೋರ್ಟಲ್ಲಿದ್ದಾರೆ. ಹುಷಾರ್ ಜನರೇ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ರಾಕ್ಷಸಿಸ್. ಮತ್ತೆ ಸೋಲೋ ಸಪೋರ್ಟಲ್ಲಿದ್ದಾರೆ. ರಕ್ಷು ಭಕ್ಷ ಭೋಜನಗಳ ಕಲ್ಪವೃಕ್ಷ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಮುದ್ದು ಬ್ರೋ. ಸೋಲೋ ಸಪೋರ್ಟ್. ಈರ್ನ ಕೆಬಿತ ಶೋಕೊಂಡು sis. Thank you, thank you. ನನ್ನ ಮಗೆ ಗಿಫ್ಟ್ ಕೊಡ್ತೀನಿ ಎನ್ನ ಬರ್ಡೇಗೆ. ಅಂಚ ಪಾಡ್ದಿನಿ ಜಿನಿ ಮನಸಾನ್ ಪಾಡ್ಗ ಅಂದು. ಸೋಲೋ ಸಪೋರ್ಟಲ್ಲಿದ್ದಾರೆ. ಬೀದಿ ನಾಯಿಗಳು ಇದ್ದಾವೆ, ಎಚ್ಚರಿಕೆ ಅಂತ ಹೇಳ್ತಾ ಇದ್ದಾರೆ ಕೇಶವ್ ಬ್ರೋ. ಸೋಲೋ ಸಪೋರ್ಟಲ್ಲಿದ್ದಾರೆ. ಮುದ್ದು ಕನಸು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್. Solo support. Thank you, thank you. ರಕ್ಷಸಿಸ್ support. Keshav bro ಅಂತ ಹೇಳ್ತಾ ಇದ್ದಾರೆ. ನಗ್ತಾ ಇದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ. ಸೋಲೋ ಸಪೋರ್ಟಲ್ಲಿದ್ದಾರೆ. Thank you solo. Hi Jagganna ಅಂತ ಹೇಳ್ತಾ ಇದ್ದಾರೆ. ಸಿಸ್ ಸೂಪರ್ ಸಪೋರ್ಟ್ ಇದ್ದಾರೆ. ಓಕೆ ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ ಮಲಿಕಾ sis. Thank you so much ಇರ್ಬತ್ತೆ support ಕೊಡ್ಲಿಕ್ಕೆ. ಮಲಿಕಾ ಸಿಸ್, ಇನ್ನ ಆರೋಗ್ಯ ಎಂಚುಂಡು? ಶ್ರೀ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ರಕ್ಷಸಿಸ್. ಹಾಯ್ ಶ್ರೀಧರ್ ಬ್ರೋ, ನಮಸ್ತೆ ಅಂತ ಕೇಶವ್ ಬ್ರೋ. ಮತ್ತೆ ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಇಲ್ಲಿ ಎಡ್ಡೆ ಇಜ್ಜಿ ಪಂದ್ ಪನೋರ್ಚಿ ಸಿಸ್. ಓ ಅಂಚನೆ. ಓಕೆ ಓಕೆ ಶಾಂತ ಸಿಸ್, ಓಕೆ ಓಕೆ. ಸಂಪತ್ ಬರ್ತೀರ. ಹಾಯ್ ಸಂಪತ್ ಬ್ರೋ, welcome. ಚಾಪರ್ಯರ ತಿಂಡು ತಿಂಡರಾ ದಾದ ತಿಂಡಿ? ರಾಕ್ಷಸಿ ಸಂದ ನಗ್ತಾ ಇದ್ದಾರೆ. ಸೋಲೋ ಸಪೋರ್ಟಲ್ಲಿದ್ದಾರೆ. Thank you solo, thank you, thank you Sridhar bro, thank you solo. ಒಳ್ಳೆಯ ಮನಸ್ಸು ಇರಬೇಕು ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ಹೌದೌದು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ರಾಕ್ಷಸಿಸ್ ತಕೊಳ್ಳಿ, ಟೊಮೆಟೊ ತಕೊಳ್ಳಿ. ಟೊಮೆಟೊ ಅದು ಆ್ಯಪಲ್. ಟೊಮೆಟೊಗೆ ನಮ್ಮ ಆಚೆ 50 50 ರೂಪಾಯಿ ಶ್ರೀಧರ್ ಬ್ರೋ ಟೊಮೆಟೊಗೆ. ನಾನು ನಿನ್ನೆ ಹೋಗಿ ಬಂದದ್ದು, ಎಲ್ಲ ರೇಟ್ ಎಲ್ಲ ಕೇಳಿ ಬಂದದ್ದು ಟೊಮೆಟೊಕ್ಕೆ ಎಷ್ಟು ಅಂತ. ಹುಳಿ ಟೊಮೆಟೊಕ್ಕೆ 50 ರೂಪಾಯಿ, ಮತ್ತೆ ಇನ್ನೊಂದು ಟೊಮೆಟೊಕ್ಕೆ 40 ರೂಪಾಯಿ. ನಿಮ್ಮ ಕಡೆ ಜಾಸ್ತಿ ಆಯಿತು, 90 ರುಪೀಸ್. ಶ್ರೀಧರ್ ಬ್ರೋ ಟಪ್ ಸಪೋರ್ಟಲ್ಲಿದ್ದಾರೆ. ಮತ್ತೆ ಮುಲ್ಪಲ ಯಾ ಎಂಡ್ ಮಲ್ಪನಾಗ ಯಾನ್ ಬನ್ನಾಗ ಓಲ್ ಎಂಡ್ ಎಂಡ್ ಇಜ್ಜಿ ಸ್ಟಾರ್ಟ್ ಆಯ್ನಿ. ಎಂಡ್ ಲೇಟ್ ಉಂಡು, ಇನ್ನು ಲೇಟ್ ಉಂಡು, ಇನ್ನು ಜನ ಇಜ್ಜಿ ಎಂಡ್ ಬಕ್ಕ. ನನ್ನ ಹೊಸ ಮೊಬೈಲ್ ಕನ್ನಡ ಟೈಪಿಂಗ್ ಆಗುತ್ತೆ ಅಂದೆ ರಕ್ಷಸಿಸ್. ದುಮ್ಮದೇಟ ಜಾ ಸಂಪು ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್. ಹೊಸತ್ ಮೊಬೈಲ್ ತೊಂಡಾರಾ? ಹಾಂ, ಓಕೆ ಓಕೆ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದೆ. ಅಕ್ಕ, ಕೆಬಿತಾ ಕಣ್ಣು ಪಾಡುವಿರಿ, ಜಾಗ್ರತೆ ಮಲ್ಲಿಜ್ಜಿ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಆಯ್ ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ರಾಕ್ಷಸಿಸ್ ತಕೊಳ್ಳಿ ಅಂತ ಹೇಳ್ತಾ ಇದ್ದಾರೆ. ಹರಿಣಿ ಅಕ್ಕ, ದಾದ ತಿಂಡಿಕೆ ಏನೊಂದು. ಸೋಲೋ ಸಪೋರ್ಟಲ್ಲಿದ್ದಾರೆ. Thank you, thank you so much. Solo ಅವರು ಸಪೋರ್ಟಲ್ಲಿದ್ದಾರೆ. Thank you, thank you, thank you, thank you solo. ಸೋಲೆ ಇಲ್ಲ ನಿನ್ನ ಹಾಡು ಹಾಡುವಾಗ, ಗೆಲುವೇ ಎಲ್ಲ ನಿನ್ನ ಪ್ರೀತಿ ಕಾಯುವಾಗ. ಶಾಂತ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ನಮ್ಮ ಜಗ್ಗಣ್ಣ ಕೂಡ ಸಪೋರ್ಟಲ್ಲಿದ್ದಾರೆ. ಗುರು ರಾಘವೇಂದ್ರಾಯ ನಮಃ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. Thank you. ಈರ್ನ ಕೆಬಿತ ಬಯ್ಯದ ಉಲೈ ಮಾಯ ಮಲ್ಪೆ ತೂಲೆ. ಆ ವಾ ವಾ ಬೋಡೇರೆಗ್ ಯಾನೆ ಕೊರ್ಪೆ ಬೋಡ್ತುಂಡ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ಮತ್ತೆ ಹರಿಣ ಸಿಸ್ ಸೂಪರ್ ಅಂತ ಹೇಳ್ತಾರೆ. Thank you Harina sis. Harina sis, ಜೋಗುಲಿನ ಶಾಲೆ ಬುಡ್ದು ಬರ್ತಾರಾ ಚಾಪರ್ಯಾರ? ನೀ ಮೀಟಿದ ನೆನಪೆಲ್ಲವೂ ಹೆದಿ ತುಂಬಿ ಹಾಡಾಗಿದೆ. ಹಿಂದೆ ತಕೋ ನಾನಿನ್ನಲಿ ಬೆರೆವಂತ ಮನಸ್ಸಾಗಿದೆ. ಸೋಲು ಸಪೋರ್ಟಲ್ಲಿದ್ದಾರೆ. ಮತ್ತು ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಹರಿಣ ಸಿಸ್ಗೆ ಶೋಕೊಂಡು ಕೆಬಿತ ಬರೋದಿಲ್ಲ. Thank you Harina sis, thank you so much. Solo ಸಪೋರ್ಟಲ್ಲಿದ್ದಾರೆ. ಹರಿಣ ಸಿಸ್ ಹಾ ಪಂಡೇರ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. Thank you, thank you Harina sis, thank you solo. ಈರ್ ಈ ಕೆಬಿತ ಪಾಡೊಂಡ ಪಿದಯಿ ಪೋಪರೆ ಇಜ್ಜಿಯೇ ಪೋತುಜಿ. ಇದ ಮುಟ್ಟೆಲ್ಲ ಪಿದಯಿ ಪೋತುಜಿ. ಕೆಬಿತ ಪಾಡದ ಪಾಡಂದೆ ಪಣ ಒಂದು ಎಲ್ಲೋ ಕಲರ್ ಆತೆ. ಒಂದು ಎಲ್ಲೋ ಕಲರ್ ಡ್ರೆಸ್ ಪಾಡ ಪಾಡಾಪುಂಡು ಬಕ್ಕ ಓಲಾಂಡಲ ಹಳದಿ ಪೂರ ಎಪ್ಪುನಗ ಪಾಡುವೆನ್ ಅಂಚ. ಇತ್ತಂಡ ಹಳದಿ ತಿಕ್ಕುದಿಜ್ಜಿ ಈ ಕೆಬಿತ ಬತ್ತಿ ಅಕ್ಕ. ಅಂಚ ಹಳದಿ ಬೊಕ ಒಂಜಿ ಓನ ಡ್ರೆಸ್ ಥೀಮ್ ಕೊರಿಯಡ್ ಒಂಜಿ ಎಲ್ಲೋ ಕಲರ್ ಡ್ರೆಸ್ ಪಣ್ಣಗ ಅಪ್ಪಗ ಒಂದು ಪಾಡಾಪುಂಡು. ಇಜ್ಜಿನ ಒಂಥರ ಎಲ್ಲೋ ಪಾಡೊಂದು ಪೇರ ಒಂಥರ ಆಪುಂಡು. ಪಾಡುವೆ ಇಂಚಿದ ನೆರ್ದು ಮಲ್ಲ ಮಲ್ಲ ಕೆಬಿತ ಪಾಡುವೆ ಪಿದೈಗ್ ಪಾಡುವೆ. ಇಂಚಿದ ಬೇತೆ ಉಂದುನತೆ ಆಕ್ಸಿಡೈಸ್ ಅಂಚ ಅವೇನು ಪಾಡುವೆ ಪಿದೈ ಪೋನ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ಸಪೋರ್ಟ್ ಮೆಸೇಜ್. ಬೀದಿ ನಾಯಿಗಳೇ ಜಗಳ ಬೇಡ ನಾಯಿಗಳೇ. ಓ ದೇವರೇ, ಎಲ್ಲಿಟ್ಟು ಬಾಯ್ ಅಂತೇಳಿ. Solo, thank you so much. ಹೋಗುದ solo. Thank you, thank you solo, thank you. ನೀವು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ಕೋಡೆ ಎನ್ನ ಹಸ್ಬೆಂಡ್ ಬಂದಾಗ ಕೊನತಿನಿ ಸಿಸ್. ಆರ್ಲ ಕಂತಿನ ಅಂಚ ಬನಾನ the ಬರ್ಸ, ಬನ್ನಾನದ ಬರ್ಸ ಎಂಕ್ಲೆಗ್ ಅಂದೆ ಬನಾನ ನೀನಿ. ಓ ಹೇಮಂತ್ ಬತ್ತೀರು. ಹಾಯ್ ಹೇಮಂತ್, welcome Hemant. ಎಂಚುಲ್ಲರಿ? ಚಾಪರ್ತಾರ? ತಿಂಡ ತಿಂಡರ? ದಾದ ತಿಂಡಿ? ಹರಿಣ ಸೂಪರ್ ಪಣದುಲ್ಲೇರು. ನೇಮ ಉಂಡ ಓಲಿ ನೇಮ ನೇಮ ಎಲ್ಲಂಜೆ ಏಪ ಗೊತ್ತಿಲ್ಲ. ಶನಿವಾರ ನೇಮ ಉಂಡು ಎಂಗಲ ಅಲ್ಪ ಮುಲ್ಪನೆ ತಿರ್ತು ನೇಮ ಉಂಡು ಬರ್ಪರ. ಶ್ರೀಧರ್ ಬ್ರೋ ಸಪೋರ್ಟ್. ಅವು ಬಂಗಾರ ಅತ್ತು ಅತೆ ಸಂತೆ ಅಂದು ಬಂಗಾರ ಅತ್ತಿಯುದ್ದು ಬಂಗಾರ ಇಂಜಿನ. ಇದು ಬಂಗಾರ ಬಂದ್ರೆ ಏತು ಬೋಡವು ಪವನ್ ಉಂದೆ ಕೊಂಚ ಐನ್ ಪವನ್ ಬೋಡವು ಮಲ್ಪುನಾಂಡ. ಅವು ಓಲುಂಡು ಇತ್ತೆ ಬಂಗಾರ ರೇಟ್ ಜಾಸ್ತಿ ಅತೆ. ಕೆಬಿತ ಉಂಡ ನೇಮ ಉಂಡು. ಕೆಬಿತ ಇತ್ತಿನ ಮಾತ್ರ ನೇಮ ಒಪ್ಪುನ ಹೇಮಂತ್. ಮದಿಮೆತ್ತಿನ ಕೆಬಿತ ಪಾಡ್ರೆ ಬಲ್ಲಿಯಾ? ಅರಿನೇಸಿ ಸೂಪರ್ ಬಣ್ಣದಲ್ಲಿ. ಕೋಡೆ ದಾದ ಬರ್ಸ? ಎಂಕಲಿ ಬರ್ಸನೆ ಇಜ್ಜಿ ಕೋಡೆ. ಎಂಕ್ಲೆ ಕಾಲಿನ ತೆಡಿಲ್ ಬತ್ತುಂಡು, ತೆಡಿಲ್ ಬತ್ತದ, ಮಿಂಚು ಬತ್ತುಂಡು. ಇನಿ ಎಂಗಲ ಇವ್ ಮಿಂಚೆ ಬೈಜಿ ತೂಲಿ. ತೆಡಿಲ್ ಬತ್ತ, ಮಿಂಚು ಬತ್ತದ, ಬರ್ಸ ಅಂಚ. ಬರ್ಸ ಇಜ್ಜಿ, ಬರ್ಸ ಇಜ್ಜಿ. ತೆಡಿಲ ಮಿಂಚಿಲ ಮಾತ್ರ ಬರ್ಸ ನಿಕ್ಲಿ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಅರಿನಾ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ರವಿ ಅವರು ಅಂತ ಹೇಳ್ತಾ ಇದ್ದಾರೆ. Thank you Ravi ಅವರೇ, thank you so much ಲೈವ್ಗೆ ಲೈಕ್ ಕೊಟ್ಟದಕ್ಕೆ. ಮತ್ತೆ ನಮ್ಮ ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಬನಾನ ಪಂಡದ ಆದಿ ಪರ್ಂದಿ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಜಗ್ಗು ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಆದ್ಯಪಾಡಿ ಕೈತಲೇರೆಗ ಕೈತಲ್ ಬಡವಂತೆ ಪೋಯರಂಡಿಯೇ ಪೋಯರನ್ನು ಮುಲ್ತುರ್ದಂತೆ ದಾಯಿಯೇ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ರವಿ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ರವಿ, ರವಿ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? ಸೂಪರ್ ಮೆಸೇಜ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಕೇಶವ್ ಬ್ರೋ ಅವರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ರವಿ ಅವರು ಕೂಡ ಸಪೋರ್ಟಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ ಸಪೋರ್ಟು. ಹೇಮಂತ್, ಎಂಕ್ಲೆಗ್ ಕೋಡೆ ಊರು ಎರೆಗ್ಲ ನೆಟ್ವರ್ಕ್. ಓ, ನಿಕ್ಲೆಗ್ ಎರೆಗ್ಲ ನೆಟ್ವರ್ಕ್ ಇಜ್ಜಾ? ಅಂಚ ನೀರಿಗೆ ಮಸ್ತ್ ಬೇಜಾರದುಪ್ಪು. ಬಂಗಾರದ ಪಲ್ಲೆ ಅಂದಂದು ಬಂಗಾರ ಬಂಗಾರ ಮೂಲು ಬರ್ಸದ ಓಕುಳಿ ಮುಲ್ಪ ದಾರೋದಿಲ್ಲ. ಮುಲ್ಪ ಕಾಲಿತೇನೆ ಅಲ್ಲ ಎನ್ಯ ಬರ್ಸ ಬರ್ಪುಣ ಎನ್ಯ ಬರ್ಸ ಬೈಜಿ. ಬರ್ಸ ಬೈದನ ಪಾಪ ಇನಿ ಏನಂಗೆಲ್ಲ ಜೋಕ್ಲೆ ಗುಂಡತೆ. ಇನಿ ಸ್ಪೋರ್ಟ್ಸ್ ಡೇ ಅವಲೈತದಂದು. ಆಯ್ ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು. Thank you Ravi ಅವರೇ. Thank you Sridhar bro, thank you. ನಿಮಗೆ ಮಳೆ ಬೀಳುತ್ತಾ ಸಿಸ್ಟರ್? ಇಲ್ಲ, ನಿನ್ನೆ ಮಳೆ ಬರಲಿಲ್ಲ ನಮಗೆ. ನಿಮಗೆ ಮಳೆ ಇತ್ತಾ ರವಿ ಅವರೇ? ನಮಗೆ ನಿನ್ನೆ ಮಳೆ ಇರಲಿಲ್ಲ. ಮಂಜಳ ಇತ್ತರ ಮಂಜಲಿತ್ತರ ಅಂದಂದ. ಆಯ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಅಂತ ನಮ್ಮ ರವಿ ಅವರು. ಅಚ್ಚು ಕೋಸ್ಟಲ್ ಲಾಕ್ಸ್ ಅವ್ರು ಬಂದ್ರು. ಅಚ್ಚು ಸಿಸ್ ಬರ್ತೀರಿ. ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ ಪನದಲ್ಲಿರು. ಗುಡ್ ಮಾರ್ನಿಂಗ್ ಅಚ್ಚು ಸಿಸ್. ಚಾ ಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಮಂಜುಳ ಒಟ್ಟಿಗೆ ಅಚ್ಚು ಇತ್ತೀರಾ? ಮಂಜು ಸಿಸ್ನ ಫುಲ್ ಪುದರ್ ಈರ್ ಮಾತ್ರ ಪನ್ಪಿನ ಅತೆ. ಮಂಜುಳ ಅಂದ್ ಎಂಕ ಅಂದಾಜೆ ಆಯ್ಜಿ. ಕಾಫಿ ಟಿಫಿನ್ ಎಲ್ಲ ಆಯ್ತು ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಎಂತ ತಿಂಡಿ ಸ್ಪೆಷಲ್ ಎಂತದ್ದು ರವಿ ಅವರೇ? ಶ್ರೀಧರ್ ಬ್ರೋ ಸಪೋರ್ಟು, ಅರಿನಾ ಸಿಸ್ ಸಪೋರ್ಟು. ಅಚ್ಚು ಸಿಸ್ ಬತ್ತೇರು ತೂಲೆ ಅನ್ನಂದು. ಬತ್ತೇರು ಬತ್ತೇರು ಅಚ್ಚು ಬತ್ತೇರು ಅಂದ್. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಕೇಶವ್ ಬ್ರೋ ಸೂಪರ್ ಸಬ್ ಮೆಸೇಜ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಶ್ರೀಧರ್ ಬ್ರೋ ಸಪೋರ್ಟು, ರವಿ ಸಪೋರ್ಟು. ಎನ್ನ ಸಂಕ ಬೋರ್ಡ್ಗೆ ಅಚ್ಚು ಈನ ಸಂಕ ನೆನಪು ಮಲ್ತಾರಿತ್ತೆ. ದಾಯ ನೆನಪು ಮಲ್ತಿರು? ಒಂಜಿ ತೋಟಡೇ ಕೆಲವು ಗಲಾಟೆ ಆಂಡ್ ಅವಳು. ಕೇಶವಣ್ಣ ಒಂದು ದಾದಿ ಸಪೋರ್ಟ್ ಮೆಸೇಜ್ ಪರೊಂದುಲ್ಲೇರು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ, ಶಾಂತ ಸಿಸ್, ರವಿ ಅವರು. ಓಕೆ ದುರ್ಗಾ ಸಿಸ್, ಬಾಯ್ ಬಾಯ್ ಶ್ರೀಧರ್ ಬ್ರೋ. ಮತ್ತೆ ಆನ್ ಇಡ್ತೇನೆ ಶ್ರೀಧರ್ ಬ್ರೋ, ಆಯ್ತಾ? ಬಿಸಿಬೇಳೆ ಬಾತ್ ಮಾಡಿದ್ದು. ಹೌದಾ, ಬಿಸಿಬೇಳೆ ಬಾತಾ? ಓಕೆ ಓಕೆ. ಜಗ್ಗು ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you Jagganna, thank you so much away Jagganna. ಶಾಂತಿಸ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕೇಶವ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಮತ್ತೆ ರವಿ ಅವರು ಕೂಡ ಸಪೋರ್ಟ್ ಅಲ್ಲಿದ್ದಾರೆ. ಹರಿಣಸಿಸ್ ಕೂಡ ಸಪೋರ್ಟ್ ಅಲ್ಲಿದ್ದಾರೆ. ಹೇಮಂತ್ ಬಾಯ್ ಪನೊಂದು. ಹೇಮಂತ್ ಬರ್ಪಿನಿ, ಬಾಯ್ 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 ಪನೊಂದು ಪೋಪಿನಿ ಮಾರ್ರೆ. ಬಾಯ್ ಹೇಮಂತ್, ಬಾಯ್. ಹಾ, ಓಕೆ ಓಕೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ನಮ್ಮ ರವಿ ಅವರು. Thank you Ravi ಅವರೇ, thank you so much. YT friends ಜಿಂದಾಬಾದ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಹಾರ್ಟ್ ಕೊಡ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಹಾಗೆ ಶಾಂತ್ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you, thank you. ನಿನಗಾಗಿ ಓಡೋಡಿ ಬಂದೆ. ರವಿಯವರು ಸಪೋರ್ಟು. ಹಾಗೆ ಶಾಂತಿಸ್ ರಾಕ್ಷಸಿಸ್ ಲೈವ್ ಇದೆ 10:30ಕ್ಕೆ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಈಗ 10:30ಕ್ಕೆ. ಅರಿನಕ್ಕ ಅನುಭವದ ಮೆಸೇಜ್ ಅನ್ನು ಪನೊಂದುಲ್ಲೆರ್. ಅನುಭವ. ಓಕೆ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಸರಿಗಮಗಳಲ್ಲಿ ಸಾಗರದಲ್ಲಿ ಅಲೆಗಳ ಹಾಗೆ ಇವಳ ಕಾಲ್ಗೆಜ್ಜೆ. ಓಕೆ ಶ್ರೀಧರ್ ಬ್ರೋ. ಈಗ ದುರ್ಗಾ ಸಿಸಂದೆ. ಓಕೆ ಓಕೆ, ಶಾನ್ಸಿ ಸಪಡಲ್ಲಿದ್ದಾರೆ. ಚಾ ಪರಿಯೆ ದುರ್ಗಕ್ಕ ತಿಂಡಿದಾದೆ ಎನ್ನ ತಿಂಡಿ ತಿನ್ನೊಂದುಲ್ಲೆ. ಇಂಕ್ ದೋಸೆ, ಇಂಕ್ ಚಪಾತಿ. ಅಚ್ಚು ಇಂಕ್ ಚಪಾತಿ. ಎನ್ನಡ ಏರ್ಲ ಪಾತೆರುಜಿರ್ ಅಚ್ಚು ಸಿಸ್ ಅಲೇರಿಗ್ ಕೋಡೆ ಓಪಂತ ಸಂಕ ಬೋಡಲೆ ಪಾತಿರ್ಲಿ ಪಾತಿರ್ಲಿ. ಅಚ್ಚು ಸಿಸ್ ಸಂಪುಡ ಪಾತಿರ್ಲಿ. ಹಾಯ್, ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ನಮ್ಮ ರವಿ ಅವರು. ಓಕೆ ಬಾಯ್ ಶಾನ್ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ರವಿ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you ಶಾನ್ಸಿಸ್, thank you Ravi ಅವರು, thank you so much. ಆಚಾರವಿಲ್ಲದ ನಾಲಿಗೆ, ನಿನ್ನ ನೀಚ ಬುದ್ಧಿಯ ಬಿಡು ನಾಲಿಗೆ. ಆಚಾರವಿಲ್ಲದ ನಾಲಿಗೆ, ನಿನ್ನ ನೀಚ ಬುದ್ಧಿಯ ಬಿಡು ನಾಲಿಗೆ. ರವಿಯವರು ಸಪೋರ್ಟಲ್ಲಿದ್ದಾರೆ. ಸಂಪು ದಾದ ತಿಂಡಿಗೆ ಏನೊಂದು ಶಾಂತಿಸಿಸ್. ರವಿಯವರೇ, thank you. Hi ಎಲ್ಲರಿಗೂ. ಮಾಮಿ, ಸಂಪು, ಹೇಮಂತ್, ರವಿಯಣ್ಣ, ಶ್ರೀಧರಣ್ಣ, ಶಾಂತಕ್ಕ ಪನೊಂದುಲ್ಲೆರ್. ರವಿಯವರು ಸಪೋರ್ಟಲ್ಲಿದ್ದಾರೆ. Thank you so much ರವಿಯವರು, thank you. ಆಕಾಶದಿಂದ ಧರೆಗಿಳಿದರಂಬೆ ಇವಳೆ, ಇವಳೆ ಚಂದನದ ಬೊಂಬೆ, ಮುದ್ದಾದ ಬೊಂಬೆ, ಚಂದನದ ಬೊಂಬೆ. ಸಂಪು ಕೋಡದಾನೆ ಬೈಜ ನವೀನನ್ನ ನಡೆ ಲೈವ್ಗು. ನವೀನ್ ಬ್ರೋನ ಲೈವ್ ಇತ್ತುಂಡೆ ಶಾಂತಿ ಸಿಸ್ಟರ್. ಎಂಕ್ಲ ಕೋಡೆ ಬರ್ರೆ ಇಜ್ಜಿ. ಆನ್ ಕೋಡೆ ಮರ್ದು ಪೋದಿತ್ತೆ. ಬಕ ಬತ್ತದ ಇಂಚೆನೆ ಪುರಾಂಡಿಯೆ ಬೇಲೆ ಆಂಡ್. ಮರ್ದಿಗೆ ಆನ್ ಆಜರಿಕ್ ಪೋತಿನವ್ಲು. ಅವು ಎನ್ನ ನಂಬರ್ ಬನ್ನಾಗ ಎನ್ಮರೆ ಎನ್ಮರೆ ಆತನ ಕಾಲ್ ಕಮ್ಮಿ ಒರಂಬಾತನ ಇಲ್ಲಡೆ ಬನ್ನಾಗ ಆಜರಿಕ್ ಪೋತೆ ಮರ್ದಿಗೆ. ಯಾನ್ ಕೋಮಗು ಪೋದಿತ್ತೆ ನೈಟ್ ಆ ಜೈದಿತ್ತರ ಕೋಡೆದ ಎಂಕ್ ಕೋಡೆದನೇ ಕೇನೊಚ್ಚಿ. ಓ ಇತ್ತುಂಡು ಸಿಸ್ ಅಂದೆ ಎಂಕೆ ಬಕ್ಕ ಬತ್ತದ ಬೇಲೆನೆ ಆಂಡು. ಒನಸ್ತ ಮೀನ್ ಕೈಪುನ ಅವೇ ಪುರ and. Hi, super support ಅಲ್ಲಿದ್ದಾರೆ ನಮ್ಮ ರವಿ ಅವರು. ಪೋಪುನ ಕೇಶವಬ್ರು ಓಳ್ಳೆರು? ಕೇಶವಬ್ರು ಪೋಪಿನ ಇಚ್ಚು ಉಲ್ಲೇರು. ಆರು ಸಪೋರ್ಟ್ ಮೆಸೇಜ್ ಪಾಡು. ಹಾಯ್ ರವಿ ಅವರೇ, ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ, thank you. Solo ಅವರು ಶಾಂತ ಅಂತ ಹಾರ್ಟ್ ಕೊಡ್ತಾ ಇದ್ದಾರೆ. ಸಪೋರ್ಟ್ ಮೆಸೇಜ್ ಶಾಂತ ಸಿಸ್ನ. Thank you Shanta sis, thank you solo, thank you ಕೇಶವಣ್ಣ, thank you Ravi, ಎಲ್ಲರಿಗೂ ಕೂಡ thank you. ಸಂಪು ಒಲ್ಲೇರಿ? ಸಂಪು ತೋಟದ ಸಂಪು ಒಲ್ಲೇರು? ತೋಟದ ಸಂಪು ಎಲ್ಲಿದ್ದೀರಾ? शुक्रिया मेहरबानी, तू कहे तो नाम तेरे कर दे सारी जवानी। सुन माहिया, शुक्रिया मेहरबानी. ಅಚ್ಚು ಸಿಸ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಅತ್ತದ ಸಂಪತ್ ಸೋಲೋ ಪನೊಂದುಲ್ಲೆರ್. ನಮ್ಮ ಶಾಂತ ಸಿಸ್ ಸೋಲೋ ಕಾಲ್ ಇತ್ತುಂಡ ಪನೊಂದುಲ್ಲೆರ್. ದುರ್ಗಾ ಅಕ್ಕ ಎನ್ನ ದಾದಲ ಉಂಡುಗೆ. ಹಾ, ದುರ್ಗಕ್ಕ ಎನ್ನ ದಾದಲ ಉಂಡುಗೆ. ಏನ ಉಂಡಿಯೇ? ದಾದ ಉಂಡಿಯೇ? ಸಂಪುನ ಸಂಕ ಪಗಿಂಡು ದುರ್ಗಾ ಅಕ್ಕ ಕೋಡೆಡ ಬರ್ಸ ಕಡಿಂಡ. ಆ ಕೋಡೆದ ಬರ್ಸ ಕಡಿದು ಪೋಂಡ. ಆ ವಾ ವಾ ಅಂದ್ ಗರ್ಲ್ ಫ್ರೆಂಡ್ನ ಕಾಲ್. ಓ ಅಂಚ. ಸೋಲೋ ಒಂದು ನಗ್ತಾ ಇದ್ದಾರೆ ಸೋಲೋ ಅಂತ ಶಾಂತಿ. ನನ್ನ ಕ್ರಶ್ ಅವಳು. ಓ ಕ್ರಶ್. ಸಪೋರ್ಟ್ ಮೆಸೇಜ್ ಶಾಂತ ಸಿಸ್ನ. ಹೇಮಂತ್ ಲಕ್ಕಿಯರ ಈರ್ ಲಕ್ಕದಿಜರ? ಹೇಮಂತ್ ಲಕ್ಕದಿಜರ ಎತ್ತೆ ದಾಯಿಗ್ ಎನ್ನ ಮರ್ಯಾದೆ ದೆಪ್ಪೊಚ್ಚು ಒಂತೆ ಇತ್ತುಂಡ ಅವಲ ಪೋಂಡ ಸಂಕದದ. ಯಾನ್ ನನ ಏರು ಒಟ್ಟಿಗೆಲ ಇಜ್ಜಿ, ಯಾನ್ ನನ ಏರು ಒಟ್ಟಿಗೆಲ ಇಜ್ಜಿ. ಹೇಮಂತ್ರ ಒಂಜೆ ಡೈಲಾಗ್ ಅವು. ಇತ್ತೆ ಬತ್ತೆ ಪಿರ ಕಾಲ್. ಆ ವಾವ್ ಸೋಲು, ಆ ವಾವ್. ಶಾಂತ ಸಿಸ್ ಸಪೋರ್ಟ್ ಉಲ್ಲೆರ್, thank you, thank you. ಎನ್ನ ವಿಷಯ, ಏನ ವಿಷಯ ಉಂಡುಗೆ? ಏನ ವಿಷಯ ಉಂಡು ಪಲ್ನೆ ತುಕ. ಈರ್ ಪನೋಡು. ಸೋಲೋ ಅಂತ ನಗ್ತಾ ಇದ್ದಾರೆ. ದಾದ ದುರ್ಗಕ್ಕ, ಪಲ್ಲೆ ಏಮಂತ? ದಾದಾಂಡು, ಏನ ವಿಷಯ? ಎನ್ನದಾಲ ವಿಷಯ ಇಜ್ಜಿ. ಹ್ಮ್ ಹ್ಮ್. ಶಾಂತಿ support. Thank you, thank you, thank you Shanti sis, thank you Shanti support, thank you. ಭೂತವಿಲ್ಲ, ಪಿಶಾಚಿ ಇಲ್ಲ, ಇದ್ದರು ಇಲ್ಲಿಲ್ಲ. ದೈವವಿಲ್ಲ, ಕಪಾನಿ ಇಲ್ಲ, ಇದ್ದರು ಕಾಣಲ್ಲ. ಅಂಜಿಕೆಯೇ ಬೇತಾಳ, ಮಧ್ಯರಾತ್ರಿಯಲ್ಲಿ ಭಯವಾದ್ರೆ ಪದ ಹಾಡು, ಸರಿಗಮ ಪದ ಹಾಡು. ಶಾಂತ ಅವಳು ಗಡಿ ಗಡಿ ಕಾಲ್ ಮಾಡೋದು ಅಂತ ಹೇಳಿ ಹೇಳ್ತಾ ಇದ್ದಾರೆ. ಸಂಪು ಪಂಡೇರ್ ಮಂಜುಳಕ್ಕ ಒಟ್ಟಿಗೆ ಇಪ್ಪುನಗ ದಾದ ಪಲ್ನೆ ವಿದಯ ವಿಷಯ? ಸಪ್ಪು ಪಂಡೇರು ಮಂಜುಳಕ್ಕ ಒಟ್ಟಿಗೆ ಇಪ್ಪುನಗ ದಾದ ಪಲ್ನೆ ವಿಷಯ? ಓ ವಿಷಯ? ಶಾಂತ ಸೀರ್ ಪಂಡ ವಿಷಯ ಗೊತ್ತಾಪು ನಿಂಕ್. ಪ್ರೀತಿ ಸಿಸ್ ಬರ್ತೀರ. ಹಾಯ್ ಪ್ರೀತಿ ಸಿಸ್, welcome. Heart ಕೊರೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ಪ್ರೀತಿ ಸಿಸ್. ಚಾ ಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ದುರ್ಗಕ್ಕ, ಈರು ಪಲ್ನೆ, ದಾದ ಪನೊಡಿಯ ವಿಷಯ ದಾದೆ? ಎಂಕ್ ಏನಂದಿ ವಿಷಯ ಗೊತ್ತಾಪ. ಏನೇ ಬನ್ಪಿನಿ ಯಾನ್? ಯಾನ ಈ ಪದ್ಯ ಬನ್ಪೆ ಆತೆ, ಬಕ್ಕ ಏನ ವಿಷಯ? ಶಾಂತಕ್ಕ, ಪರಿಯರ? ದಾದ ಸೈಡ್ ಸೈಡ್ ಡಿಶಾ? ಅರೆಗೊಂದು ದಾದೆ ಪನ್ನಿ? ಸಾಬುದಾನ ಕಿಚಿಡಿ. ಯಾಕೆ ಸೋಲೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶಾಂತ್ ಸಿಸ್, ಗುಡ್ ಮಾರ್ನಿಂಗ್ ಬರಂದ್ರೆ. ಪ್ರೀತಿ ಅಕ್ಕಲ ಬತ್ತೀರಾ? ಪ್ರೀತಿ ಸಿಸ್ಲ ಬತ್ತೀರಿ. ದಾದೆ ಪಲ್ನೆ ವಿಷಯ ಪಲ್ನೆ ಹೇಮಂತ್, ವಿಷಯದಾದ ಪಲ್ಲೆ? ಪ್ರೀತಿ ಪಂದ ನಮಸ್ತೆ ಮತ್ತು ಜಗ್ಗಣ್ಣ. ಹಾಯ್ ಹೇಮಂತ್ ಪಂದಿಲ್ಲ. ಹಾಗೇನೆ ಅವಳು ಅಂತ ಹೇಳ್ತೆ. ಅವಳಲ್ಲಿ ಅವನಿಲ್ಲಿ, ಮಾತಿಲ್ಲ, ಕತೆಯಿಲ್ಲ. ಎದುರೆದುರು ಬಂದಾಗ, ಎದುರೆದುರು ನಿಂತಾಗ, ಅಲ್ಲೇ ಆರಂಭ ಪ್ರೇಮ. ಅವಳಲ್ಲಿ ಅವನಿಲ್ಲಿ, ಹಾಗೇನೆ ಅವಳು. ಜಗ್ಗನ್ನ ಗುರು ರಾಘವೇಂದ್ರಾಯ ನಮಃ ಅಂತ ಹೇಳಿದೆ. ನಿಯಾ ಅಕ್ಕ ಲೈವುಡು ಮಂಗನ ಸಿಂಬಲ್ ಪಾಡ್ದಿರ, ಐಕ್ ಬೆಚ್ಚ ಆತಂಡಿಯೇ. ನಿಯಕ್ಕನ ಲೈವುಡು ಮಂಗನ ಸಿಂಬಲ್ ಪಾಡ್ದೇರು, ಐಕ್ ಬೆಚ್ಚ ಆತಂಡು. ಎರೆಗ್ ಏಳು ಬೆಚ್ಚಾಯಿನಿ? ಸಂಪತಿ ಏರ್ ಪಾಡ್ದಿನಿ? ಎರೆಗ್ ಬೆಚ್ಚಾಯಿನಿ? ಆಯ್ ಜಗ್ಗಣ್ಣ ಪನದುಲ್ಲೇರು. ಪ್ರೀತಿ ಅಕ್ಕ, ಎನ್ನ ವಿಷಯ ಉಂಡುಗೆ? ಪಲ್ಲೆ, ಏನ ವಿಷಯ? ಹಾಯ್ ಪ್ರೀತಿಸ್, ಗುಡ್ ಮಾರ್ನಿಂಗ್ ಪನ. ಸಂಪು ಈರು ಬೋಡಿಯೇ ಜನಕ್ಲೆಗ್, ಈರು ಇಪ್ಪೊಡು ಎಡ್ಡೆ ಜನ ಸಂಪು ಅಂದಂದು. ಸಂಪು ಎಡ್ಡೆ ಜನ, ಮಾತಿರ್ಲ ಎಡ್ಡೆ ಜನನೇ. ಅವಳಿಗೆ ಕೆಲಸ ಇಲ್ಲ. ಹಾಯ್ ಸಂಪು ಅಂತ ಹೇಳ್ತಾರೆ ಪ್ರೀತಿಸ್. ದಾದ ಪಂಡೇರು? ಹಾಯ್ ಸೋಲು ಅಂತ ಹೇಳ್ತಾರೆ ಪ್ರೀತಿಸ್. ಜಗ್ಗು ಅವರೇ, ವಣಕ್ಕಂ ಅಂತ ಹೇಳ್ತಾ ಇದ್ದಾರೆ. ದಾದಾಂಡ ಗೊತ್ತು ಜಿಂಕ್. ವಿದ್ಯಾ ವಿಷಯ ಉಂಡುಗೆ? ದಾದ ವಿಷಯ? ಈ ರೀತಿ ಹೇಳಕ್ಕೆ ನೋಡು. ನೀವು ಏಮಂತಿನ ದಾದ ವಿಷಯ ಕೊಂಚ ಪಲ್ಲೆ ಏರನಲ್ಲ. ಆಯ್ ಪ್ರೀತಿ ಅಕ್ಕ, ವಣಕ್ಕಂ ಪನದುಲೇರು. ಆಂಡ್ ಅಚ್ಚು ಸಿಸ್, ಈರ್ನ ಆಂಡೆ ಸಾಬುದಾನ ಕಿಚಡಿ. ಪ್ರೀತಿ ಅಕ್ಕ, ಇರೆಗು ಗೊತ್ತುಂಡಾ? ಗೊತ್ತುಂಡೆ ಪ್ರೀತಿ ಸಿರೆಗ್. ಆಯ್ ಅಚ್ಚು ಸಿಸ್ ಪನ. ಪ್ರೀತಿ ಮೇಡಮ್ ಅಪರೂಪದಲ್ಲಿ ಅಪರೂಪ ಅಂತ ಹೇಳ್ತಾ ಇದ್ದಾರೆ. ಸೋಲು ದಾದ ಹೇಮಂತ್ ಪನದುಲೇರು. ಅರಿಣ ಸಿಸ್ ಸೂಪರ್ ಸಪೋರ್ಟ್ ಇದ್ದಾರೆ. ಸಂಪು ಪಂಡೇರು, ಎನ್ನ ವಿಷಯ ಉಂಡುಗೆ? ಮಂಜುಳಾ ಅಕ್ಕ ಒಟ್ಟಿಗೆ ಎಪ್ಪುನಾಗ ಪಂಡೇರು ಪ್ರೀತಿ ಅಕ್ಕ. ಸಂಪು ದಾದಿ ಸಂಪು ವಿಷಯ ಪಲ್ಲೆ, ಸರಿ ಪಲ್ಲೆಗೆ. ದಾದೆ ತಿಂಡಿ ಪ್ರೀತಿ ಸಿಸ್ ಪನದುಲೇರು. ಅಚ್ಚು ಸಿಸ್, ಇನಿ ಎಂಕ್ ಚಪಾತಿ ಕಪ್ಪ ರೊಟ್ಟಿ ಅತ್ತು. ಹಾ ಹಾ ಹಾ, ಎಂಕ್ಲೇನಿ ಚಪಾತಿ. ಅದು ಡೀಪ್ ಲವ್ ಶಾಂತ ಅಂತ ಹೇಳ್ತಾ ಇದ್ದಾರೆ. ಈ ಸಾ ಸೋಲೋನ ಲವ್ ಸ್ಟಾರ್ಟ್ ಆಗಿದೆ ಅಂತ ಈಗ. ಮೊದಲ ಪ್ರೇಮ ಅಲ್ವಾ? ಹಾಯ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಅರಿನಾ ಸಿಸ್. ಪ್ರೀತಿ ನ ವಿಡಿಯೋ ಈರು, ಪ್ರೀತಿ ಈರ್ನ ವಿಡಿಯೋ ಈರು ವೈಫೈಡ್ ವೈಫೈಡ್ ದೀವೊಂದಿತ್ತಾರೆ. ಬೇತೆ ಮೊಬೈಲ್ಡ್ ಕೇನೊಂದಿತ್ತೇರು, ಕೇನೊಂದುಲ್ಲೇರು. ಅಚ್ಚುಗು ಗೊತ್ತುಂಡು. ಹಾಯ್ ಅಚ್ಚು ಮನದುಲ್ಲೇರು. ಹೇಮಂತ್ ಈರು ಮಿಲನ ಮೂವಿದಾನೆ ಕೇನೊಂದುಲ್ಲೇರು. ಹೇಮಂತ್ ಮಿಲನ ಮೂವಿಡುಲ್ಲೇರಾ? ಹೇಮಂತ್ ಈರು ಮಿಲನ ಮೂವಿಡುಲ್ಲರಾ? ಓಕೆ, ಒಳ್ಳೇದಾಗ್ಲಿ ಸೋಲು ಅಂತೇಳಿ. ದುರ್ಗಾ ಅಕ್ಕ, ಸಾಂಗ್ ಬೊಡ್ಚಿತ್ತೆ ಪನೊಂದುಲ್ಲೇರು. ಸಾಂಗ್ ಬರ್ಪುಣ ಉದಾಲ ಮಲ್ಪೆರೆ ಅಪ್ಪು. ಜಾರಿನಿ ಅಕ್ಕ ಪನೊಂದುಲ್ಲೇರು. ದಾದಾಂಡಿ ಜಗ್ಗಣ್ಣ? ಜಗ್ಗಣ್ಣೆ ಕಣ್ಣು ಕೆಂಪು ಮಲ್ತು ಒಂದುಲ್ಲೇರು. ದಾದಾಂಡ್? ದಾದ ವಿದ್ಯೆ ವಿಷಯ ಗೊತ್ತುಜಿ ಎಂಕ್ ಉಂಡುಗೆ. ಅಯ್ಯೋ ದೇರೆ, ಏರೆಗಾಲ ಗೊತ್ತಿತ್ತಿನ ಪಲ್ಲೆ ಏಮಂತಿನ ವಿಷಯ ದಾದನ ಉಂಡುಗೆ. ನವೀನ್ ಮಳ್ಳೂರ್ ಅವರು, thank you Naveen ಅವರೇ, thank you. Hi Jaganna, ದಾಯ ಗರ್ವ ಅಂದ್ ದಾಯ ಗರ್ವ ಜಗಣ್ಣ. ದಾದ ಅಂಡ್ ದಾದ ವಿಷಯ ಏಮಂತ ಎಂಜಿನ ಅಂದೆ ಗೊತ್ತುಜಿ. ವಿಷಯ ಉಂಡುಗೆ, ಎಂಕು ಗೊತ್ತುಜಿ ದಾದನ್. ಪ್ರೀತಿ ಅಕ್ಕ ಕೇಳ್ನೆ, ಯಾನ್ ಪಿದಡುವೆ. ಸಂಪು ಸಂಪು, ದಾದ ವಿಷಯ ಪಲ್ನೆ ಸಂಪು, ವಿಷಯ ದಾದಿ ಪಲ್ನೆ. ಏರಿ ಎರೆಗ್ ಪನ್ನಿ, ಎರೆಗ್ ಬೆಚ್ಚಾಯಿನಿ ಸಂಪು ಪಂಡೇರು? ಸಂಪು ಪಂಡೇರಿಗೆ ದಾದ ಸಂಪು ಇರ್ ಪೋಚಿ, ವಿಷಯ ದಾದ ಪಂದು ಪೋಲೆ ಅಂದಿ. ಎಂಕ್ ವಿಷಯ ದಾದ ಎಂಕ್ ಗೊತ್ತ? ಎನ್ನ ಮಂಡೆ ಗಿರ್ಮಿಟ್ ಆಪುಂಡು ಮೂಲು. ವಿಷಯ ದಾದ ಗೊತ್ತಿಜ್ಜಿ ಎಂಕ್. ಈ ಏಮಂತ ಜಗನ ಪ್ಲೇಡಿಸ್ ಬೇತೆ ಫೋನ್ ದೀವೊಂದಿತ್ತೆ ಪನೊಂದುಲ್ಲೆರ್. ದಾದ ವಿಷಯ ಪಲ್ನೆ ಪನೊಂದುಲ್ಲೆರ್. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಎನನು ಪುಗರ್ನ ಬೊರ್ಚಿ, ಯಾನ್ ಎಡ್ಡೆ ಅತ್ತು. ದಾದಾಂಡ್ ಸಂಪು, ದಾದಂದ್ ಗೊತ್ತುಜ್ಜಿ. ಇರೆ ಗೊತ್ತುಜ್ಜಿ ಬೊಕ ಎಂಕ್ ಗೊತ್ತುಂಡ ಮಾರ್ರೆ? ಎಂಕ್ಲ ಗೊತ್ತುಜ್ಜಿ, ಪನ್ಪಿನಕುಲು ಪನೊಡು ಎಂಕ್ ದೋಷೆ. ಶಾಂತಕ್ಕ ಪನೊಂದುಲ್ಲೆರ್. ಸಂಪು ದಾದೆ ಏಮಂತನ ವಿಷಯ? ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಅಚ್ಚು ಅಕ್ಕಗ್ ಗೊತ್ತುಂಡು. ನೀ ಅಚ್ಚು ಸಿರೆ ಗೊತ್ತುಂಡ ಪಲ್ಲೆ? ಎಂಕ್ ಗೊತ್ತುಂಡು, ಯಾನ್ ಪನ್ಪುಜಿ. ಏ ಸಂಪು, ಪಲ್ಲೆ ಸಂಪು, ದಾದಾಂಡ್ ಗೊತ್ತುಜ್ಜಿ ಎಂಕ್. ಈರ್ ದಾದ ಮಲ್ತಾರ ಪಲ್ಲೆ ಫಸ್ಟ್? ಏಮಂತ ಈರ್ ದಾದ ಮಲ್ತಾರ ಪಲ್ಲೆ? ಈರ್ ದಾದ ಮಲ್ಪಂದೆ ಅಕುಲು ಅಂಚ ಪಂಡ್ರೆ ಈರ್ ದಾದರ ಮಲ್ತುಪ್ಪು ಪಲ್ನೆ ತುಕ. ದಾದ ಮನಿಯರ್, ದಾದನ ಮೆಸೇಜ್ ಪಾಡ್ಯಾರ ಸಿಸ್? ನನ ಯಾನ್ ಏಮಂತ್ ನೆಟ್ಟುಗು ದಕ್ಕುವೆ ಪೊಟ್ಟು ಪೊಟ್ಟು. ಅಯ್ಯೋ ಶಾಂತ ಸಿಸ್, ಏಮಂತ್ ಇರೆಗ್ ಮಂಡೆ ತಿನ್ಪುನು ಖಾಲಿ ಅವೇ ತೋಜುಡು. ಎನ್ನ ಮಂಡೆ ಗಿರ್ಮಿಟ್ ಆಪುಂಡು ಮೂಲು. ಪ್ರೀತಿ ಸಿಸ್ ಡಿಲೀಟ್. ಪ್ರೀತಿ ವೈಫೈ ಕನೆಕ್ಟ್ ಮಲ್ತ್ ದೀವೋ ದೀವೊಂದಿತ್ತಾರೆ, ಅಂಚ ದೀಯರ ಬಲ್ಲಿಗೆ. ಅವೇ ಸಮಸ್ಯೆ ಇತ್ತೆ ಮಾತೆರ್ಗ್ಲ. ಓ ಅಂದೆ, ಈ ಎನ್ನಲ ವೈಫೈ ದೀಪೆಯೇ ಅವ ಅವಾಪುಜಾ. ಆ ಜನ ಪೆಟ್ಟು ಕಮ್ಮಿ ಏಮಂತ್ ಪನೊಂದುಲ್ಲೆರ್. ದಾಯಿ ಪಾಪ ಇಜ್ಜಿ ಪನೊಂದುಲ್ಲೆರ್. ಅಂದ್ ಅಚ್ಚು ಸಿಸ್ ಪನೊಂದುಲ್ಲೆರ್. ಶಾಂತ್ ಸಿಸ್ ಅಂದ್ ಜಗ್ಗಣ ದೀತೆ ಪನೊಂದುಲ್ಲೆರ್. ಹಾಯ್ ಅಚ್ಚು ಪನೊಂದುಲ್ಲೆರ್. ನನ್ನ ಲೈವ್ ಇದೆ ನೆಕ್ಸ್ಟ್. ಯಾರಿಗೆಲ್ಲ ಸಪೋರ್ಟ್ ಮಾಡಿದ್ದೇನೆ ಅವರೆಲ್ಲ ಬರಬೇಕು. ನಾನು ಕೊಟ್ಟ ಸಪೋರ್ಟು ಮರ್ಯಾದೆ ಅಲ್ಲಿ ರಿಟರ್ನ್ ಕೊಡಬೇಕು. ಸೋಲು, ನೀವು ಯಾವಾಗ ಲೈವ್ ಮಾಡ್ತೀರಾ? ಹಾಯ್ ಅರಿನ ಸಿಸ್, ಟೈಮಿಂಗ್ಸ್ ಹೇಳಿ. ಚಾಂಡೆ ಮಾಮಿ, ದಾದೆ ತಿಂಡಿ? ಸೋಲೋ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಸೂಪರ್ ಸಪೋರ್ಟ್. ಎನ್ನ ವಿಷಯ ದಾದ ಬೋರ್ಡು ಮಂಜುಳ ಅಕ್ಕಡ ಕೇಳನೆ ಬಂದರೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಹೇಮಂತ್ ರಡ್ಡ್ ದೀಪ ಇತ್ತೆ ಪೊಕ್ಕಡೆ ಕುಲ್ಯಡ ಆಂಡ್ ಇತ್ತೆ ಪನೊಂದುಲ್ಲೆರ್. ಯಾನ್ ಪಂಡೆ ಪ್ರೀತಿ ಬರೋಡು ಪಂಡ್. ಮಂಜುಳ ಅಕ್ಕಡ ಯಾನ್ ಪಂಡೆ ಪ್ರೀತಿ ಬರೋಡು ಪಂದ್. ಸಿಸ್ ಬೆಚ್ಚಾಂಡ್ ಸಿಸ್ ಅಂತ ಹೇಳ್ತುಂದು. ಎಂಚಿನ ಬೆಚ್ಚ ಆಪುಂಡು ಎಂಕ್ ಗೊತ್ತಾಪುಜಿ ಏಮಂತ್ರಿ. ಎಂಚ ಕೋಡೆ ಜೋರು ಬರ್ಸ, ಕೋಡೆ ಮುಲ್ಪ ಇತ್ತೀಚಿಗೆ. ನವೀನ್ ಬ್ರೋ, ನವೀನ್ ಮಳ್ಳೂರವರೇ, ಇಲ್ಲಿ ಬರ್ಸ ಇರಲಿಲ್ಲ. ನಿಮ್ಮ ಕಡೆ ಬರ್ಸವಾ? ನಮ್ಮ ಸಂಪುನದು ಸಂಘ ಕೂಡ ಹೋಗಿದೆ ಅಂತೆ ಬರ್ಸಕ್ಕೆ. ನಾನು ಚಾನಲ್ ಮಾಡಬೇಕು ಶಾಂತ ಅಂತ ಹೇಳಿದೆ. ಮಾಡಿ ಮಾಡಿ, ಚಾನಲ್ ಮಾಡಿ. ದಾದ ವಿಷಯ ಬೋರ್ಡು? ಸೂಪರ್ ಸಪೋರ್ಟಲ್ಲಿದೆ. ಸಂಪು ಇರೇಗ್ಲ ಸುರು ಆಂಡ ಕೆಲವೊಂದು ದಾದಲ ಇಜ್ಜಿ. ಮಂಜುಳ ಅಕ್ಕಡ ಪಾತಿರ್ನತ್ತೆ. ಮಂಜು ಸಿಸ್ ಬತ್ತೆ ಡಾರ್ಡಕೇನ್ಗ ಅವೇ ದಾದನ್ ಈರ್ ಬೇಜಾರು ಮಲ್ಪೊಚ್ಚಿ. ಓಕೆ ಮಾಡಿ ಸೋಲು, ನನ್ನ ಸಪೋರ್ಟ್ ಯಾವಾಗಲೂ ಇದೆ. ಓಕೆ ಶಾಂತ, ನನ್ನ ಲೈವ್ ಬಿಟ್ಟು ಬೇರೆ ಲೈವ್ ಹೋಗುವ ಹಾಗಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಸೋಲು ಅವ್ರು. ಆಯ್ತು ಸೋಲು. ಹೇಮಂತ್ ವಿಷಯ ದಾದ, ಏರು ದಾದ ಪನ್ನೀರಿಗ ಅಂದಿಯೇ ದಾದಂದೆ ಗೊತ್ತು ಜಾರು. ಹೇಮಂತಲ ಸರಿ ಪನ್ಪುಜೇರು. ಸಂಪು ಗೊತ್ತು ನಿಗೆ? ಸಂಪು ಸರಿ ಪನ್ಪುಜೇರು. ಅಚ್ಚು ಸಿಸ್ಸು ಗೊತ್ತುಂಡಾ? ಪೂರ ಲೈವ್ ಕಂಪ್ಲೇಂಟ್ ಉಂಡು ಆರ್ನ. ಅಂಜಿನಪ್ಪ ಅವ್ರು ಬಂದರು. ಹಾಯ್ ಅಂಜಿನಪ್ಪ, welcome. ರಾಕ್ಷಸಿ ಸಪೋರ್ಟಲ್ಲಿದ್ದಾರೆ, thank you. Like done ಅಂತ ಯಾರಾದರೂ ಹೇಳಿದ್ರೆ? ಇಲ್ಲಲ್ಲ, ನಾನೇ ಹೇಳೋದು. ಅಂಜಿನಪ್ಪ ಅವರೇ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಬಕ್ಕ ಎನ್ನ ವಿಷಯ ಉಂಡುಗೆ ಅಂಚ ಪಂಡೇರ. ಈ ರೈಕ್ ದಾಯೆ ಕೂಡ ಗವಿ ನವೀನ ಪನ್ಪಿನಿ. ಹೇಮಂತ್ ಮಂಡೆ ದಿತ್ತುನಚ್ಚಿ ಬುಡ್ಲೆ. ಅಕಲ್ ವಿಷಯ ಗೊತ್ತಾ ನಾ ಪನ್ಪೇರಿ. ನೆರ್ರೇತನ ನೆರ್ಪೇರು ಈ ಒಂಚೂರು ಕೇಳಲಿ. ಚಾನ್ಸಸ್ ಓಕೆ ಸೋಲ ಪನ್ವೆ. ಸಂಪು ದಾದ ಏಮಂತಿನ ವಿಷಯ ಪನ್ಲೆ ಅಂದಿ, ಪನ್ಲಿ ದಾದ ವಿಷಯ. ಪ್ರೀತಿ ಅಕ್ಕ, ಯಾನ್ ನನ್ನ ಪಾತಿರ್ನ ಇಜ್ಜಿ ಏಡಲ. ಓ ದೇವ, ಎಂಕಲ್ನ ಪಾತಿರೋಡು, ಅಕ್ಕನ ಕಡೆ ಪಾತಿರೋಡು. ರಕ್ಸಿಸ್ ಗುಡ್ಡು ಪನೊಂದುಲ್ಲೆರ್. ಯಾನ್ಲ ದೀತೆ ದುಂಬು ವೈಫೈ ದಾಲ ಪ್ರಾಬ್ಲಮ್ ಆತುಜಿ. ಇರೆಗ್ ದಾಲ ಆತುಜಿ ಬ್ರೋ. ಯಾನ್ಲ ವೈಫೈ ದೀಪೆ ಅವರ, ಯಾನ್ಲ ದೀಪೆ ಮಾರೆ. ಪೋಡಿಗೆಲ ಒಂಜಿ ಸಲ ಪ್ರಾಬ್ಲಮ್ ಆಂಡ ಬೊಕ್ಕ ಮಾತೆರ್ಗ್ಲ ಪ್ರಾಬ್ಲಮ್ ಆಪುಂಡು ಅತೆ. ಮಾಡ್ತೇನೆ ಸದ್ಯದಲ್ಲಿ ಅಂದರೆ. ರಕ್ಷ, ಹಾಯ್, ಗುಡ್ ಮಾರ್ನಿಂಗ್ ಬಂದೆ. ಯಾನು ದಾದ ಮಂತೆ ರಕ್ಷಸಿಸಿ ಏನು ಗೊತ್ತಾ? ಶ್ರೀಧರ್ ಬ್ರೋ ಸರೋವರ ಲೈವಲ್ಲಿ ಇದ್ದರು ಮಾರ್ನಿಂಗ್. ಸರೋವರ ಲೈವಲ್ಲಿ ಇದ್ದರು ಮಾರ್ನಿಂಗ್. ಸೋಲು ನಾನು ಬರ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಮುರಣಿ ನಿಯ ಅಕ್ಕಗೆ ಯಾನ್ ಹಾಯ್ಡ್ ಮಂತೆ ಮಂಗ ಅಂಚ ಪಂಡೆ ಪೊಕ್ಕಡೆಲ ಕೋಪ ಮಂತೀರ್ ನೀ ಅಕ್ಕ. ಬಕ ಮಂಗಪುರ ಪಂಡೆ ಬಲ್ಲಿಯೇ ಬೇಜಾರಾಪುಂಡು ಮಾತೆರೆಗ್ಲ. ಅದು ಕೆಲವರೆ ಬೇಜಾರಾಯಿಜಿರ ಅದು ಮಾತೆರೆಕ್ಕೆಲ ಬೇಜಾರಾಪುಂಡು. ಅಪ್ಪು ಮಂಗನ ಈರೆ ಎನ್ನುಡವು ಈರು ಅಕ್ಲಿಗ ಹಾಯ್ ಪಂಡೆ ಹಾಯ್ ಅಕ್ಕ ಅಂಚಪುರ ಪನೋಡು. ಈರು ಹಾಯ್ ಪಂಡೆ ಈ ಮಂಗಪುರ ಪಂಡ ಎಂಚ ಆಪುಂಡು? ಅವು ಬೇಜಾರಾಪುಂಡು ಅಕ್ಲಿಗ್, ಗೊತ್ತಾಂಡೆ? ಈರ್ ಬಕ್ಕ ಸಾರಿ ಕೇಳಲೆ. ಅರೆ, ಬೇಜಾರಾದಿತ್ತ ಸಾರಿ ಕೇಳಲೆ. ಈರ್ನ ತಪ್ಪತ್ತೆ ಅವು ಕೇನೋಡಿ ಸಾರಿ ಆಯ್ತು. ಡೀಪಿಡಿ ಏತು ದಿನ ದಿಂಚ ಕುಲ್ದಾರ್ ಅಲ್ಪರ್ದು ಹೊರ ಲಕ್ಲೆ ಸಮ ಆಪುಣ ಅಂಚಾದಿರೆಗೆ ಇಂಚ ಆಪುಣ ಅಂದಿಯೇ. ಈರು ಡೀಪಿಡಿ ಸರಿ ಪೊಟ ಪಡ್ಲಿಗೆ ಏಮಂತ ಈರು ಕೊರ್ದ ಕುಲ್ದಾರ ತಿಂಚ. ಅವು ಬೇನೆ ಆಪುಣ ಇರೆಗಿತ್ತೆ ಇತ್ತೆ. ಬೇನೆ ಅನ್ನಗ ಮಾತೆ ನೀರಿಗೆ ಒಂಜಿ ಇಂದು ಮಲ್ಪೇರು, ಕಮೆಂಟ್ ಮಲ್ಪೇರು ದಾದನ ವಿಷಯ ಉಂಡು. ಅಪ್ಪ ಗಿರಿತ ಲಕ್ಕದುಂತೋಡು ಲಕ್ಕದುಂತು ಸರ್ತದ ಒಂಜಿ ಫೋಟೋ ಪಾಡೋಡು ಲಕ್ಕದುಂತು. ಇಜಿನ ಪಾಸ್ಪೋರ್ಟ್ ಸೈಜ್ ಫೋಟೋ ಬಳ್ಳಿ ಯಾವ. ರಕ್ಷ, ನೀವು ಬರಲೇಬೇಕು ಲೈವ್ಗೆ, ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿಸಿ. ಹೌದು, ಲೈಕ್ ಕೊಡಿ. ಲೈಕ್ ಆಗದಿಂದ ಅಲ್ಲಿಯೇ ಸ್ಟಾಪ್ ಆಗಿದೆ. ಲೈಕ್ ಇಲ್ಲ, ಲೈಕ್ ಅಲ್ಲಿಯೇ ಸ್ಟಾಪ್ ಆಗಿದೆ 22ಕ್ಕೆ. ಶಾಂತ ಸಿಸ್, ಕೆಲವರಿಗೆ ಎಷ್ಟು ಹೇಳಿದರೂ ಅರ್ಥ ಆಗಲ್ಲ ಅಂತ ಹೇಳ್ತೇವೆ. ಬರದಿದ್ದರೆ ಬೈತೇನೆ ಸರಿ. ಓ ದೇವರೇ, ಬೈತೀರಾ ನೀವು? ನಾನು ಬರ್ತೇನೆ ಆಯ್ತಾ? ನೀವು ನನಗೊಂದು ಶಾಂತ ಸಿಸ್, ನಿಮಗೆ ನೋಟಿಫಿಕೇಶನ್ ಬಂದರೆ ನನಗೆ ಒಂದು ಕಳಿಸಿ ಆಯ್ತಾ ನೋಟಿಫಿಕೇಶನ್. ನಾನು ಬರ್ತೇನೆ. ನಾನು ಒಮ್ಮೊಮ್ಮೆ ಮೊಬೈಲ್ ಆಫ್ ಮಾಡಿ ಕೆಲಸ ಮಾಡ್ತಾ ಇರ್ತೇನೆ ಮಾರ್ರೆ. ಅಚ್ಚು ಸಿಸ್, ದಾದೆ ಹೊರ ಪಲ್ನೆ ಹೇಮಂತ್ ನಂದು ಪಲ್ನೆ ಹೊರ ಪಲ್ನೆ. ಪ್ರೀತಿ ಅಕ್ಕ, ಯಾನ್ ಮಾತ ಸಬ್ ದೆಪ್ಪ ಏಲ ಬೊಡ್ಚು. ಓ ದೇವರ, ಈ ಏಮಂತುಂಡದು ಸಬ್ಬು ದೆಪ್ಪರೆ ಎನ್ನ ಲೈವ್ಗೆ ಬರ್ಪಿನಿ ಬರ್ಪಿನಿ. ಸಬ್ ದೆಪ್ಪೆ ಸಬ್ ದೆಪ್ಪೆ ಸಬ್ ದೆಪ್ಪೆ ಏನನ್ನು ಪೋಡಿ ಕೆಟ್ಟ ತೋಜೋಡು. ಯೂಟ್ಯೂಬ್ ನವೀನ್ ಮಳ್ಳೂರು ಅಂತ ಹೇಳ್ತಾ ಇದ್ದಾರೆ. ನವೀನ್ ಮಲ್ಲೂರ್ ಅವರೇ, ಯೂಟ್ಯೂಬ್ ನವೀನ್ ಮಲ್ಲೂರು. ಹೌದೌದು, ಯೂಟ್ಯೂಬ್ ಇದೆಯಲ್ಲ, ನಿಮ್ದು ಚಾನಲ್ ಇದೆಯಲ್ಲ. ನೋಡಿ, ಇಲ್ಲಿ ಒಂದು ಶಿವಪ್ರಸಾದ್ ಅವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ, ಕನೆಕ್ಟ್ ಆಗಿ. ಅವರಿಗೆ ಅವರು 1K near ಇದ್ದಾರೆ ಅಂತೆ. ಯಾರೆಲ್ಲ ಅವರಿಗೆ ಗಿಫ್ಟ್ ಕೊಡಲಿಲ್ಲ, ಗಿಫ್ಟ್ ಕೊಡಿ. ಅವರ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯ್ತಾ? ಸೋಲು, ನಾನು ನಂಬಿಕೆ ದ್ರೋಹ ಮಾಡಲ್ಲ, ಒಳ್ಳೆ ಹುಡುಗಿ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ರಕ್ಷಸಿಸ್. ಮಂಜುಳಾ ಅಕ್ಕಡ ಮಾತ ಪಂಡೀರ್ ದಾದಂದು ಬೋಡು. ಮಂಜುಳ ಅಕ್ಕಡ ಮಾತ ಪನ್ನಾಗ ಈರ್ದಾದ ಮಲ್ತೊಂದಿತ್ತಾರೆ. ಇರೆಗ್ ಅಕಲ ಭಾಷೆ ಅರ್ಥ ಪೂಜ. ಮಂಜು ಸಿಸ್ರ ಮಾತ ಪನ್ನಗ ಇರೆಗ್ ಅಕಲ ಭಾಷೆ ಅರ್ಥ ಪೂಜ. ಒಂತೆ ಅಲ್ಲ ಅರ್ಥ ಆದಿತ್ತನ ಪಲ್ನೆ ತುಕ ದಾದಂದು ಅಂಚ ಮನ್ಪೊಚ್ಚಿ ಏಮಂತೆ. ಯಾನು ಬೊಡ್ಚ ಇರೆಗ್ ಕೇನೊಂದ್ರೆ ಪ್ಲೀಸ್ ಅಂದ ಅಂಚಪ್ರ ಮಲ್ಪೊಚ್ಚಿ. ಆ ಲೈವ್ ಹೋದವರ ಚಾನಲ್ಗೆ ಹೋಗಿ ಯಾನು ನನ್ನ ಬರ್ಪುಜಿ ಏರೊಟ್ಟಿಗೆಲ ಏನನ ಪಾತೇರು ಜರ ಏಮಂತ ಪನೊಂದುಲ್ಲೆರ್. ಏಮಂತ್ಗ್ ಬೊಕ್ಕ ದಾದ ಮಾತಾಡಲ ಇನ್ಸ್ಟಾಗ್ರಾಮ್ ಕೇನು ಸಿಸ್ ದಾಯಿಗಿಂಬೇರಿಗೆ ಉಪ್ಪಾಡು ಪಾಡ್ರೆ ನಾ ಅಂದ್ ಏಮಂತ್. ಅವೊಂಜಿರು ಬಂದ್ ಮಲ್ಪೊಡು ಮಾತಾಡಲ. ಎಂಕ್ ಇನ್ಸ್ಟಾ ಕೊರ್ಲೆ, ಇನ್ಸ್ಟಾ ಕೊರ್ಲೆ. ಅವು ಕೇನೊಚ್ಚಿ ಅವೆ ಅಕುಲು ಅಂಚ ಇತ್ತಂಡ ಅಕಲ್ ಯೂಟ್ಯೂಬ್ ಅವೇನ ಆಯ್ತ ಲಿಂಕ್ ಪಾಡುವೆರು ಇನ್ಸ್ಟಾದ, ಗೊತ್ತಾಂಡೆ? ಅವು ಏಡಲ ಕೇನೊಚ್ಚಿ. ಅವು ಎಡ್ಡೆ ಐಕೆ ಒಳ್ಳೆ ನೆರ್ಪಿನ್ ತೋಜೊಳಿ ಇರೆಗ್. ಅವು ಕಾಮಿಡಿ ಮಲ್ಪೆರೆ ಪೋಯಿನಿ ಒಂತೆ ಓವರ್ ಆಂಡ್ ಏಮಂತ ಅಂದ. ನನ ಇರ್ ಮಂಗ ಮುಜ್ಜು ಓವುಲ ಪನೊಚ್ಚಿ ಎರೆಗ್ಲ ಅವೇ. ಯಾನ್ನ ವಿಷಯ ದಾದ ಬೋಡು? ಅಯ್ಯೋ, ದಾದಂದ ಅವೇ ಮಂಗ ಬಂತಾರೆ. ಮಂಗ ಮಂಗನ ಇಮೇಜ್ ಪೂರ ಪಾಡ್ದಾರ. ಅವು ಪಾಡೊಚ್ಚಿ ಎರೆಗ್ಲ ಅಂದೆ. ಶಾಂತಕ್ಕ, ಎನ್ನಡಲ ಕೇಂಡೇರಿ ಕಡೆ ಪನೊಂದುಲ್ಲೇರು. ರಾಧೆ ಕೇಂಡೇರಿ ಅಚ್ಚು ಸಿಸ್. ಆಯ್ ಪ್ರೀ ಸಿಸ್ ಪನೊಂದುಲ್ಲೇರು. ರಕ್ಷ ಸಿಸ್ ಅಂದ ಅಚ್ಚು ಸಿಸ್ ಪನ್ ಶಾಂತ ಸಿಸ್ ಪನೊಂದುಲ್ಲೇರು. ಜಗ್ಗುವನ್ನ ಸಪಟುಲ್ಲೇರು. ನನಗೆ ಪವರ್ ಕಟ್ ಈಗ. ಇನಿ ಗುರುವಾರತೆ. ಓ ದೇವಾ, ಇನಿ ಗುರುವಾರ, ಇನಿ ಪವರ್ ಕಟ್ಟೆ ಮುಲ್ಪಲ. ಸೂಪರ್ ಸಪಡಲಿ ಸೋಲು ಏಮಂತ್ ಮಿತ್ ಪೋಪೆ ಪನ್ಪಿನಿ. ಯಾನ್ ಪಂಡೆ ಈತ ಬೇಗ ಪೋಡ್ಚಿ ಪಂದ. ಆರು ಕೇನುಜೆರ್. ಪೋಪೆ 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 ಒಡೆ ಪೋಪೆ ಏಮಂತ್ ಏಮಂತ್ ಉಂತುಲೆ ಏಮಂತ್ ಉಂತುಲೆ ಪೋಚಿ ಒಡೆಲ. ನನ ಯಾನ್ ಬರ್ಪುಜಿ ಏರೊಟ್ಟಿಗೆಲ. ಏತ್ ಸಲ ಪಂತರು ಉಂದು ಉಂದು ಏತ್ ಸಲ ಆತನು. ನನ ಯಾನ್ ಬರ್ಪುಜಿ ಏರೊಟ್ಟಿಗೆಲ ಅಂದ್. ಸರಿಟ್ ಪಾತೆರ್ಲೆ ಏಮಂತ್ ಪೊಣ್ಣುಲೆಡ ಓಕೆ ಪನ್ನೊಂದುಲ್ಲೆರ್. ನೀ ಅಕ್ಕ ಬೆಚ್ಚ ಆತುಂಡ ಅಚ್ಚು ಕೋಡೆ ಉಂಡರೆ ಕೆಲವೊಂದುಲ್ಲೆರ್. ಯಾನ್ ಪಾಡುಜಿ ದೀಪಿ ಬೊರ್ಚಿ ಉಪ್ಪಳ ಅವ್ವೆ ಉಪ್ಪಳ್ ಇಜ್ಜಿ. ಜಗ್ಗವರೆ ಇನಿ ಗಮ್ಮತ್ತು ನೋಡು. ಇಡಿವು ನೋಡು ಯಾರು ಗಮ್ಮತ್ ಗಮ್ಮತ್ ಬಾರಿ ಗಮ್ಮತ್. ಮದಿಮೆದ ಇಲ್ಲಡು ಗಮ್ಮತ್. ಆ ಕನೊಟು ಬೈದಲು ಮದಿಮಾಲು ಪೂಜಲ್ಲಿ ರಾಯಿ ತೊಡು ಮುರ್ಕುದಲು. ಗಮ್ಮತ್ ಬಾರಿ ಗಮ್ಮತ್. ಶಾಂತ ಸಿಸ್ ಬಂದು ತೆಲ್ತೊಂದುಲ್ಲೇರು ಅಂದಿ ಏನ ಮಲ್ಪುನು ಹೆಂಗ್ ಗೊತ್ತಾಪುಜಿ ದಾಯಿ ಡಿಲೀಟ್ ಮಲ್ಪುನು. ಶಾಂತ ಸಿಸ್ ಅಂತವರು ವೈಟಿಲಿ ಇರುವಾಗ ಲೋಕ ಕಲ್ಯಾಣ ಆಗುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಏಮಂತ ಅಂಚ ಮಲ್ಪೆರೆ ಬಲ್ಲಿ ಡಿಲೀಟ್ ಮಲ್ಪೊಡು ಚಂದಿ ಓ ಅಂದೆ ಅಚ್ಚು ಪನೊಂದುಲ್ಲೇರು ಅರೆಗ್ ಮರ್ಲಿ ಎದುರುಕಕ್ಕ ಫುಲ್ಲೆರ್ ಕಾಂಡೆ ಬೆಡ್ ತಿರ್ತು ಬೂರ್ದೆರದ ಅಣ್ಣ ಏರಿಯೇ ಅಂದಾರು ಪನ್ನೆನೆ ಪನ್ಪೇರಿಯೇ ಏಮಂತ ಪನ್ನೆನೆ ಪನೊಂದುಲ್ಲೇರು ಎಂಕ್ ದಾದಂದೆ ಅರ್ಥ ಆಪುಜಿ. ಏಮಂಟಿ ಏಮಂತೀರು ಫಸ್ಟ್ ಪಲ್ಲೆ ಎಂಕೊಂಜಿ ಲೈಕ್ ಕೊಡ್ತಾರ ಪಲ್ಲೆ ಲೈಕ್ ಕೊಡ್ಜಿಡ ಕೊರ್ಲೆ ಲೈಕ್ ತುಕ ಈರು ಉಂಡರೆ ಜಗ್ಗು ಅವರಿಗೆ ಕೆಲವೊಂದು ಸಿಸ್ ಡಿಲೀಟ್ ನಾನ ಯಾನ್ ಯೂಟ್ಯೂಬ್. ಶಾಂತ ಸಿಸ್ ನಿಸ್ವಾರ್ಥ ಸೇವೆಯಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಮಾತೆರ್ಗ್ಲ ಸಪೋರ್ಟ್ ಮಲ್ಪುವೆ ಮಾತೆಲ್ಲ ಅತಿ ಈ ಲೈವ್ ಬತ್ತಿನಕುಲು ಮಾತೆರ್ಲ ಮಾತೆರ್ಗ್ಲ ಸಪೋರ್ಟ್ ಮಲ್ಪುವೆ. ಜಗ್ಗು ಬ್ರೋ ಈರು ದಾಯೆ ಒಂದು ಮೋನೆ ನಡ ಅಂದಿಯೇ ಜಗ್ಗನ ದಾದಾಂಡು ಹರಿಣಿ ಸಿಸಿರ ದಾಯಿ ಕೋಪ. ಜ್ವರ ಕಮ್ಮಿ ಆಂಡೆ ಬಾಲೆದ ಮಾಮಿ ಕೇನೊಂದುಲ್ಲೇರು ಅಚ್ಚು ಸಿಸ್ ರಕ್ಷ ಸಿಸ್ ಪನೊಂದುಲ್ಲೇರು ಶಾಂತ ಸಿಸ್ ಅಚ್ಚು ಸಿಸ್ ಪನೊಂದು ಶಾಂತ ಸಿಸ್ ಯಾನ್ ದಾದಲ ಪನ್ನೆಜ್ಜಿ ಏರ್ಲ ಇಜ್ಜಾಂಡೊಟ್ಟಿಗೆ ಪ್ರೀತಿ ಅಕ್ಕ ಈರು ಮಾತ ಏರ್ಲ ಇಜ್ಜಾರು ಪನೊಂದುಲ್ಲೇರು ಬಾಯ್ ಪನೊಂದುಲ್ಲೇರು. ಅರಿಣಿ ಅಕ್ಕ ಎನ್ನ ಕಮೆಂಟ್ ತೂಪುಜಾರು ಓಲು ಹರಿಣಿ ಅಕ್ಕನ ಯಾನ್ ಉಲ್ಲೆ ಮಂತ್ ಜ್ವರ ಕಮ್ಮಿ ಆಂಡ್ ಓ ಜ್ವರ ಕಮ್ಮಿ ಆನಾಲು ಒಂಜೆತ್ ಒಂಜಿ ಉಪ್ಪುಂಡಿ ಬುಲು ದೆಪ್ಪುನೆ ವಾ ಬುಲು ದೆಪ್ಪುನು ಮಾರ್ರೆ ಮುಳು ಬುಳು ಬುಳು ಆಪುನು ಮುಳು ಬುಳು ಬುಳು ವಾ ಬುಲು ದೆಪ್ಪುನು ಸಿಸ್ ಪನೊಂದುಲ್ಲೇರು ಏರ್ಲ ಬೊಡ್ಚಿ ದಾಯಿಗೆ ಏರ್ಲ ಮಲ್ತ್ ಚೇಂಜ್ ಮಲ್ತ್ ಕನಲೆ ಮಾಮಿ ಅಂದ್ ತೂಯೆ ಎಕಡ್ ಓವು ಪಲ್ನೆ ಪನೊಂದುಲ್ಲೆ. ಶಾಂತ ಸಿಸ್ ಇವತ್ತು ಪ್ರೋಗ್ರಾಮ್ ಇದೆ ಪನ ಬಾಯ್ ಹೇಮಂತ್ ಬಾಯ್ ಈರ್ ಟೆನ್ಷನ್ ಮಲ್ಪೊಚ್ಚಿ ಆರಾಮ್ ಸೆಪ್ಪುಲೆ ಪೋಲೆ ಹೇಮಂತ್ ದಮ್ಮಯ್ಯ ಪನೊಂದುಲ್ಲೆ. ಅಕ್ಕ ಶಾಂತ ಅಕ್ಕ ಬಂದು ಎಂತೊಂದುಲ್ಲೆರ್ ಎಲ್ಲಿ ರಾಕ್ಷಸಿಸ್ ಪನೊಂದುಲ್ಲೆ ಲೈವಿಗೆ ಲೈಕ್ ಕೊಡಿ ಪನೊಂದುಲ್ಲೆ ಲೈಕ್ ಅವುಲೆ ಉಂತುದುನಿಯೆ ಪ್ರೀತಿ ಸಿಸ್ ಆಮೇಲೆ ಲಕ್ಕ ಆಪುಂಡು ಲೈಕ್ ನಿತ್ತೆ ಫ್ರೀ ಹಾಯ್ ಪನೊಂದುಲ್ಲೆರ್ ಶಾಂತ ಸಿಸ್ ಸಂಪತ್ ಶಾಂತ ಸಿಸ್ ರಕ್ಷಸಿಸ್ ಪನೊಂದುಲ್ಲೆರ್ ಸಿಸ್ ಶಾಂತ sis last class certificate issue ಅಂದೆ ಸರ್ಟಿಫಿಕೇಟ್ ತಿಕ್ಕೋಣ. ಸುರೇಶ್ ಶೆಟ್ಟಿ ಅವರು ಬಂದರು. ಹಾಯ್ ಸುರೇಶ್ ಶೆಟ್ಟಿ ಅವರೇ, welcome. ಲೈವಿಗೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಮತ್ತೆ ನಿಮ್ದು ಕಾಫಿ ಆಯ್ತಾ? ಅಂಚಿನ ಲೈವ್ಗೆ ದಾಯ ಪೋಪುನು ರಕ್ಷಸಿಸತೆ ನೀವು ಫ್ರೆಂಡ್ ಅಂತ ಹೇಳ್ತೀರಿ ಬೊಕ್ಕ ಅಂಚಿನ ಲೈವ್ಗೆ ದಾಯ ಪೋಪುನು ರಕ್ಷಸಿಸತೆ. ಶಾಂತಿ ಗೊತ್ತು ಅವರಿಗೆ ಕೋಳಿ ಮೀನು ಅಡಿಗೆ ಮಾಡಿದ್ದಾರೆ. ಏರ್ ಮಲ್ದಿನ ಕೋರಿ ಮೀನು ಸಂಪತ್ ಅವರು ದಾದಿ ಸಂಪು ಹೇಮಂತ್ನ ಪಾಡಿಜಿರದಾನೆ ಹೇಮಂತ್ನ ಚಾಕ್ ಚಾತ ಪೊಡಿ ಪಾಡಿಜಿರದಾನೆ ಎರು ಗೊತ್ತು ಚಾತ ಪೊಡಿ ಮಾಡ್ತಾರೆ ಆರ್ ಕನ್ನ ಪರ್ನಿ ತೋಜೋಡು ಹೇಮಂತ್ ಕನ್ನ ಚಾಪಾರ್ದು ಬತ್ತಿನ ತೋಜೋಡು ಸಂಪುಗು ಇತ್ತೆ ತೋಜಿನ ಯಾರು ಬರೋದಿಲ್ಲ. ನಮಸ್ತೆ ಸುರೇಶ್ ಶೆಟ್ಟಿ ಅವರೇ, ನಮಸ್ತೆ ನಮಸ್ತೆ. ಹೇಗಿದ್ದೀರಾ ನೀವು? ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಹೌದಾ ರಕ್ಷಿಸ್ ಪನೊಂದುಲ್ಲೆರ್ ಎನ್ನ ಲೈವ್ ಶಾಂತ ಸಿಸ್ ಏರ್ನ ಲೈವ್ ಶಾಂತ ಸಿಸ್. ದುರ್ಗಾ ಅಕ್ಕ ಎನ್ನನ ಚೂರು ಪಿನ್ನಡು ಪಾಡ್ಲೆ ಪಿನ್ನಡು ಪಿನ್ನಡು ಪಾಡೋಡಾ? ಓಕೆ ಪಾಡ್ಯ ಪಿನ್ನಡು ಪಾಡ್ಯ ಮೆಲ್ಲ ಪಿನ್ ಪಂದಾಯರ ಬಲ್ಲಿ ಅಚ್ಚು ಸಿಸ್ಸೀರು ಪಂದಂಡ ಪಿನ್ನು ತಾಗುಂಡು ಬಕ್ಕ ಅವು ಅಂಚನೆ ಪ್ರೀತಿಸ್ ಆರು ಮರ್ಲೇರ್ಲಕ್ಕ ಬಂದ್ ಪನ್ಪಿನಿ ಯಾನ್ the selected live ಪೋಪಿನಿ ಪನೊಂದುಲ್ಲೆ. ಪ್ರೀತಿ ಅಕ್ಕ ಲೈವ್ ದಾಂತೆ ಬಚ್ಚಿದಿರತೆ ಪನೊಂದುಲ್ಲೆ. ಪ್ರೀತಿಸ್ ತುಯ್ಯರೆ ಸರೋವರ ಲೈವ್ ರಕ್ಷಸಿಸ್ ಪನೊಂದುಲ್ಲೆರ್ ಪೂರ ರಪ್ಪ ರಪ್ಪ ಕನೆಕ್ಟ್ ಆಲೆ ಪೋನಗ ಮಾಲ್ಟ್ ಸಜ್ಜಿಗೆ ಸೀರೆ ಉಂಡು ತಿಂದು ಪೋಲೆ. ಓ ಅಚ್ಚು ಸಿಸ್ ಆತು ಪೂರ ಕೊರ್ಪರ ಇರು ನೀ ಬೇಗ ಬೇಗ ಕನೆಕ್ಟ್ ಆಲೆ ಇತ್ತೆ ಸೀರೆ ಸಜ್ಜಿಗೆ ಪೂರ ತಿಕ್ಕುಂಡು ಪೋನಗ ಎಂಕ್ಲ ಬಡಾಪುಂಡು ಜೋರು ಬಚ್ಚಿನ ಸಂಪು ತೋರಣೆ ಉಲ್ಲೆ ಬಚ್ಚು ಜಯನಮ ಪೊಕ್ಕಡೆ ಎಂಕುಲು ತೋರಣೆಪ್ಪ ತೋರಣೆಜ್ಜಿ ಪೊಕ್ಕಡೆ ಅವು ತಿಂಡಲ ಬಚ್ಚು ಜುಂದು ತಿಂಡಲ ಬಚ್ಚುಜಿ ಯಾನ್ ಕೋರಿ ತಿನ್ನಂದೆ ಒಂಜಿ ತಿಂಗೊಳಾಂಡ್ ಓಲ್ ಬಚ್ಚಿದೆನಾ. ಶಾನ್ ಐಕ್ ಪಂಡ ವೈಟಿ ಪೇಮೆಂಟ್ ಆಗುವ ಸಂದರ್ಭ ಇದೆ ಪಾರ್ಟಿ ಇದೆ ಹೇಳ್ತೀನಿ. ವಾವ್ ಜಗ್ಗಣ್ಣ ಪೇಮೆಂಟ್ ಬರ್ಪುಡ ವಾವ್ ವಾವ್ ವೈಟಿ ಪೇಮೆಂಟ್ ಬರ್ಪುಡ ಜಗ್ಗಣ್ಣಗ್ ಅಂದೇ ಬರಡು ಬರಡು $1 ಕಂಪ್ಲೀಟ್ ಆಂಡ್ ಆ ಪೊಂಜೋ ಬಗ್ಗೆ ಪಂಡಲ ಅರ್ಥ ಆಯ್ಜಿರ ದಾದ ಮಲ್ಪುನು. ನನ ಏಮಂತ ಏರೊಟ್ಟಿಗೆಲ ಇಜ್ಜೆರಿಗೆ ಉಲ್ಲೆರಿ ಆರ್ ಅಂಚನೆ ಪಂದ್ ಪೋಪಿನಿ ಪ್ರೀತಿಸಿಸ್ ಅಂಚನೆ ಪಂದ್ ಪೋಪಿನಿ ಕೋಡೆಡ್ದಿಂಚ ಪ್ರೀತಿಸ್ ಬಂತ ಹೇಳ್ತೊಂದು ಚೂರು ಕಾಲ್ ಬತ್ತೆ ಸಿಸ್. ಆವಿ ಆವಿ ಶಾಂತ ಸಿಸ್, ಪೋದಲೆ ಪೋದಲೆ ಶಾಂತ ಸಿಸ್. ಸತ್ಯ ಒಪ್ಪಿಕೊಳ್ಳೋ ಸಾಮರ್ಥ್ಯ ಇಲ್ಲ, ಅನುಭವಿಸಲಿ ಗೊತ್ತಾಗ್ತದೆ. ದಾದಾಂಡಿ ದಾದಾಂಡ್ ಸರೋವರ ದಾದಾಂಡ್. ರಕ್ಷ ಸಿಸ್ಟರ್ ಗುಡ್ ಮಾರ್ನಿಂಗ್. ಪರಿಯರೆ ಶಾಂತ ಸಿಸ್ ಕೊರೊಚ್ಚಿ ಆ ಪೊಂಜೋಗು ಪನೊಂದುಲ್ಲೇರು. ದಾದಿ ಯಾರ್ ನೆರಿಯರಾ ಏಮಂತ ಈರ್ಲ ಯಾನ್ ಗೋವಾಗ್ ಪೋಯಿ ಒಂಜಿ ತಿಂಗೋಲು ಬೊಕ್ಕ ಬರ್ಕ ಊರುಗ. ಆವಾವ್, ಪೋದುವಲೆ ಪೋದುವಲೆ ಏಮಂತಿನ ಒಂಜಿ ಬೀಚ್ ಪೂರ ತಿರ್ಗಲೆ. ಅಪಗ ಏಮಂತಿನ ಮೈಂಡ್ ಫ್ರೆಶ್ ಆಪುಂಡು. ಆಯ್ ಅಚ್ಚು ಸಿಸ್ ಪನೊಂದುಲ್ಲೆ. ರಕ್ಷ ಸಿಸ್ ಎಂಕ್ ದೋಸೆ ಪನೊಂದುಲ್ಲೆ. ಎಂಕ್ಲ ದೋಸೆ, ಎಂಕ್ ಚಪಾತಿ. ಆ ಲೈವ್ ಪೋಂಡ ನಮ್ಮ ಚಾನಲ್ ಹೊಗೆ ಹ್ಯಾಕ್ ಆಪುಂಡು. ದಾದಾಂಡ್ ಅರ್ನ ಮೋನ ಆತನೆ ಸರೋವರದಾರ್ನ. ಜಗ್ಗಣ್ಣ ಪರಿಯರ ಕೇನೊಂದುಲ್ಲೆ. ಜಗ್ಗಣ್ಣ ಪರಿಯರ. ಜಗದೀಶ್ವರಿ ಬಾರಮ್ಮ ಮಂದಿರದೇ. ಏನ್ ಸವಿ ಏನ್ ಸವಿ ಮನಸ್ಸು ತೃಪ್ತಿಯಾಗದು ಪ್ರೇಮ. ಒಂಜಿ ತಿಂಗಳು ಗೋವಡ್ ಇರ್ನ ಕಿಡ್ನಿ ಅಡವು ದೀಪರ ಸಂಪು ಅಂದಿ. ಒಂಜಿ ತಿಂಗಳು ಗೋವಡ್ ಪೋಂಡ ಕಾಸು ಏತ್ ಬೋಡು ಅವು ಇಜಿಂಡಲ. ನನ ಪನೋಡ್ಚಿ ದುರ್ಗಾ ಸಿಸ್, ನೇಮ್ ಪನೋಡ್ಚಿ ದುರ್ಗಾ ಸಿಸ್. ಓಕೆ ಓಕೆ, ಆವ್ ಯಾವ್ ಆವ್. ಪುದರ್ ಪನ. Okay okay. ಆವ್ ಯಾವ ರಾಕ್ಷಸಿಸ್. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ, ಹಾಡಿನ ಸಾಲಿನಲ್ಲಿ ಮೂಡುವ ಪ್ರಾಣದಂತೆ, ಶೀತಲವಾದಂತೆ ಕೋಮಲವಾದಂತೆ ಬಂದೆ ನೀನು. ನೀ ಬಂದ ಮೇಲೆ ಬಾಕಿ ಮಾತೇನು. ಅಚ್ಚು ಅಲ್ಪ ಗಮ್ಮತಿ ಆನ್ ಪೋಪೆ ಒಲ್ಪ ಗಮ್ಮತಿಯೇ. ದುರ್ಗಕ್ಕ ಸಂತೆಡ್ ದಾದ ಕನತ ಸಂತೆಡ್ ಪೂರ ಕಂತಯೆ. ಯಾನ್ ಕೊಡೆ ವೀಡಿಯೋ ಪಾಡ್ದೆ ಅಚ್ಚು ಸಿಸ್. ಮಸ್ತ್ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಆತಿತ್ತೀನಿ ಸಂತೆಡ್. ಕಾಣದ ಕಡಲಿಗೆ ಅಂಬಲಿಸಿದೆ ಮನ. ಪ್ರೀತಿ ಅಕ್ಕ ಕಜಿಪುಗೇನು. ಆ ಲೈವ್ ಪೋಣ ನಮ್ಮ ಚಾನಲ್ ಫೇಕ್ ಕ್ರಿಯೇಟ್ ಆಪು ಅಂದೆ. ಪೋಲೆ ಪೋಲೆ ಜಗ್ಗೋವರೆ ಸಾಂಗ್ ಪಲ್ನೆ. ಪೊಸ ಸೀರೆ ಅವು ಬರ್ಪುಜಿಯೇ. ಪೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ್ ಆತೆ ಬರ್ಪಿನಿ ಎಂಕ್. ಅವು ನವೀನ್ ಬ್ರೋಡೆನೆ ಪನೊಡೀರು ಹೊಸ ಸೀರೆದ. ಸೂರನ್ ಕಡ್ಲೆ ಸುಕ್ಕ ಮಲ್ಪೋಡು ಅಚ್ಚು ಸಿಸ್. ವಾವ್, ಸೂರನ್ ಕಡ್ಲೆ ಸುಕ್ಕ ಎಡ್ಡೆ ಪುಣತೆ. ಪ್ರೀತಿ ಅಕ್ಕ ತಿಂಡಿ ದಾದೆ ಅರೆಗ್? ದಾದ ಪನ್ನೀರ್ ಚಪಾತಿ ಎಂಕ್ಲ ಸೇಮ್ ತಿಂಡಿ. ಕೋಡೆ ಒಂಜಿ ವೀಡಿಯೋ ತೂಯೆ ಅಗೇಲ್ದ ಏಪದ ಗೊತ್ತುಜಿ. ಈ ವಿಡಿಯೋ ತೂಯಿನಿ ಕಮೆಂಟ್ ಪಾಡೆರೆಗ ಆಯ್ಜಿ. ಎನ್ನನ ಎನ್ನ ವಿಡಿಯೋ ತೂಯಿನಾ? ವಿಡಿಯೋ ತೂಯೆ ಅಗೇಲ್ದ ಅಗೇಲ್ದನ ಒಂದು ಮಂತ್ರದೇವತೆನ ವೈಷ್ಣು ಎಲ್ಲಡ ಅವ್ವ ಅವು ಮುರಂದೆ ಮುರಣಿ ಪಾಡ್ದಿ ನಾನು. ಸಂಪು ಇರೇಗ್ ಪನೊಂದುಲ್ಲೆರ್. ಚಪಾತಿ ಪನೊಂದುಲ್ಲೆ. ನವೀನೆರ್ ಎಡ್ಡೆ ಸಾಂಗ್ ಪನ್ಪೆರ್ ಅಂದಿಯೇ ನವೀನ್ ಬ್ರೋ. ಶೋಕ್ ಪನ್ಪೆರ್ ಅವು ಪದ್ಯ. ವಾ ವಾ ಪ್ರೀತಿ ಅಕ್ಕ, ಇನಿ ಇರ್ನಲ್ಪ ಬತ್ತಂಡ ಆವು ವನಸ್ಗ. ಅಚ್ಚಿ ಸಿಸ್ ಇರೆಗ್ ತರಕಾರಿ ಅತೆ ಆರ್ನಲ್ಪ ಪೋಲೆ ಎಡ್ಡೆ ಆಪುಂಡು. ಸೂರಲ್ನ ಬಕ್ಕ ಬಕ್ಕು ಕಡ್ಲೆ. ಹಾ, ಅವ್ವೆ ವೈಷ್ಣು ಅವು ಮುರಣಿ ಪಾಡ್ದಿನ ಮುರಣಿ ಪಾಡ್ದಿನ. ಸೂಪರ್ ಆತಂಡೆ. Thank you thank you ಅಚ್ಚು. ಈನಲ್ಪ ಗಮ್ಮತ್ ಅತೆ. ಬರೋ ಬರೋಂದುಲ್ಲೆ. ಆವ್ ಸ್ವಾರ್ಥಿ ಜನಕುಲು ಯೂಸ್ ಮಲ್ಪುವೆರ್ ನಮನ್. ಪ್ರಾಬ್ಲಮ್ ಆನಗ ಎಸ್ಕೇಪ್ ಅಂದ. ಬಲೆ ಅಚ್ಚು ಸಿಸ್ ಪನೊಂದುಲ್ಲೆರ್. ಅರೆಗ್ ವೆಜ್ಗೆ ವೆಜಿಟೇಬಲ್ ಅತೆ ವೆಜ್ ವೆಜಿಟೇರಿಯನ್ ಆರ್. ಪ್ರೀತಿ ಯಾನ್ ಕಾಪು ಬರ್ಪೆ ಅಪ್ಪಗ ಪನ್ಪೆ ಪನೊಂದುಲ್ಲೆರ್. ಕಾಪುಗು ಬರ್ರಂಡೇರೆಗ್ ಹೇಳುವಷ್ಟು ಹೇಳ್ತೀನಿ ಹೇಳ್ತೀವಿ ಅಂತ ಹೇಳ್ತಾ ಇದ್ದಾರೆ. ಯಾನಿನಿ ಪುಲ್ಲೆ ಕಾಂಡೆನೆ ಪನ್ನೀರ್ ಬಿರಿಯಾನಿ ಮಲ್ದೆ. ವೆಜ್ ಅತೆ ದಾಲ ಮಲ್ಪೊಡು. ಓ ದೇವ, ಪನ್ನೀರ್ ಬಿರಿಯಾನಿ. ಪನ್ನೀರ್ ಪಂಡ ನಮಗೆ ಮಸ್ತ್ ಇಷ್ಟ ಅಂದಿ. ವೆಜ್ ಪನ್ಪಕ ಬೊಕ ದಾದ ಎಡ್ಡೆ ಆಪುಂಡು? ಪನ್ನೀರ್, ಕಡಲೆ ಮನೋಲಿ, ಬಟಾಣಿ ಬಟೋಟೆ ಅವು ಪೂರ ತಿಂದು ತಿಂದು ಸಾಕಾತಂಡ್. ಬಟಾಣಿ ಬಟಾಟೆ ಪೂರ ಅತಿ. ಮಟರ್ ಪನ್ನೀರ್ ಅವು ಪೂರ ಕನ್ಪೊಡು ಬೊಕ್ಕ ಮಶ್ರೂಮು ಹಾಜಗಣ್ಣ ಪನೊಂದುಲ್ಲೆರ್ ಅಚ್ಚು ಪೋಪುಜೆರ್ ದೂರ ಯಾಲ್ನ ಬರ್ಪೆ ಪ್ರೀತಿ ಇಲ್ಲಗ್ ಪನೊಂದುಲ್ಲೆರ್ ದೂರ ಯಾಲ್ನ ಬರ್ಪೆ ಪೋದು ಬಲೆ ಪೋದು ಬಲೆ ನನ್ನ ಅಕೌಂಟ್ ಅಲ್ಲಿ ಫೇಕ್ ಆಂಡ್. ಓ ಅವಳೆ ಫೇಕ್ ಆತಿನಿರ್ನ ಅಂದೆ ಕಾಪು ಅಪ್ಪೆನಡೆ ಬರಿಯರೆ ಉಂಡು ಮಾರಿಯಮ್ಮ ಮತ್ತೆ ಕಾಪು ಮಾರಿಯಮ್ಮ ಎಂಕುಲು ಆನಿ ಬ್ರಹ್ಮ ಕಲಶಾನ ಪೋತಿನ ಐದಕ್ಕ ಪೋತುಜಿ ಪೋಡು ಪೋಯರೆ ಉಂಡು ಎಂಕ್ಲೆಲ ಅಂಡ ಇತ್ತೆತ್ತು ಚೂರ್ಲ ಕೇರ್ ಮಲ್ದಿಜೆರ್ ಆ ಪೊಂಜೊ ಚೂರ್ಲ ಕೇರ್ ಮಲ್ದಿಜೆರ್ ಆರ್ನ ಫೇಸ್ ಲೈವಾ ರಾಕ್ಷಸಿಸ್ ಫೇಸ್ ಲೈವಾ ಮಾತೆರ್ಲ ಬರೆ ಪೋಯ್ ಪೋಯ್ ಸಂಪು. ನಮ್ಮ ಊರು ಕಾಪು, ಈರ್ನ ಊರು ಕಾಪು ಅಚ್ಚು ಸಿಸ್ ಅಟ್ಲೀಸ್ಟ್ ರೆಸ್ಪಾಂಡ್ ಮಲ್ಜೆರ್ ಅಂದೆ ಯಾನ್ ಪೋತು ಜನ ಅಂದು ಗೊತ್ತಾಪುಜೆರ್. ಯಾನ್ ಕಮ್ಮಿ ಲೈವ್ಗ್ ಪೋಪಿನಿ ಯಾನ್ ನಮ್ಮ ಏತ್ ಜನ ಆತೇ ಲೈವ್ಗ್ ಪೋಪಿನಿ ಹೆಚ್ಚ ಲೈವ್ಗಳು ಪೋಪುಜಿ ಯಾನ್ ಇತ್ತೆ ಬಾರಿ ಕಮ್ಮಿ ಕೆಲವು ಆನ್ ದೀಪಿನಿ ಮಾತ್ರ ಇತ್ತೆ ಅಕ್ಲೆಗ್ ಕಾರ್ಲೆನ ಮಾತ್ರ ಯಾವು ಸೆಲ್ಫಿಶ್ ಅಂದೆ ಕಾಪುವ ಕಾಪುವ ಬೀಚ್ ಕೈತಲ ಆಪುಂಡೆ ಕಾಪು ಎರಿಗ್ ಬೀಚ್ ಕೈತಲ ಆಪುಂಡ ಕಾಪುಡು ಅಂದೆ ಅಚ್ಚು ಈರ್ಲ ಬಲೆ ಪನೊಂದುಲ್ಲೆರ್ ಅಂದ್ ವೆಜ್ ಅಟಿಲ ಆಂಡ ನಾನ್ ವೆಜ್ ಜಾಸ್ತಿ ಖರ್ಚು ಆಪುಂಡು ಅಂದ್ ವೆಜ್ ಅತ್ತು ನಾನ್ ವೆಜ್ ನಾನ್ ವೆಜ್ಗೆ ಜಾಸ್ತಿ ಆಪಿನತೆ ವೆಜ್ ಕಮ್ಮಿ ಆಪಿನತೆ ವೆಜ್ಗೆ ಎಂಕ್ ಡೌಟ್ ವೆಜ್ ಕಮ್ಮಿ ಆಪಿನಿ ನಾನ್ ವೆಜ್ಗೆ ಜಾಸ್ತಿ ಮೀನಿಗೆ ಇತ್ತೆ ಕಿಲೋಕ್ 200 300 ಇಜ್ಜೆ ಸ್ವಾರ್ಥಿ ಜನಕುಲು ಉದ್ದಾರ ಆಪುಜೆರ್ ಅಂದ್ ಸಂಪು ಪನೊಂದುಲ್ಲೆರ್ ಸಂಪತ್ತಿಗೆ ಸವಾಲು ರಕ್ಷಸಿಸ್ನ ಪತ್ತರೇಕ್ ಲೈವಾ ದೇವರಾಟ ಬಲ್ಲವರಾರು ಆ ಪೊಂಜೊ ಸಪೋರ್ಟ್ ಮಲ್ತಿನೇಕಿ ಎಂಕ್ ಪ್ರಾಬ್ಲಮ್ ಎಂಕ್ ಪವರ್ ಕಟ್ ಎಂಕ್ಲೆಲ ಪವರ್ ಕಟ್ ತೋಜುಂಡು ಎಂಕ್ಲೆ ಇನ್ವರ್ಟರ್ ಗೊತ್ತಾಪುಜಿ ಎಂಕ್ಲೆ ವೆಜ್ ಒಂಜಿ ಬಗೆ ಯಾವ್ಜಿ ದುರ್ಗಕ್ಕ ವೆಜ್ ಮಲ್ತನ ಸಾರು ಸುಕ್ಕ ಅಪ್ಪಳ ಉಪ್ಪಡು ಓ ಅಂಚ ಕೆಲವು ಬಗೆ ಅವಳತೆ ಅಂದನ್ನು ಅವು ದಾದ ಗೊತ್ತಿಲ್ಲ ಮಧ್ಯಾಹ್ನದ ವೆಜ್ ಒಂಜಿ ಬಗೆ ತಿಂದತೆ ಕೂಡ ಬಯ್ಯಡ ಅವೇನೆ ತಿಂದ್ರೆ ಆಪುಜತೆ ಅಚ್ಚು ಸಿಸ್ ಪೋಯಿ ಬೀಚ್ ಮೀನು ಪತ್ತದು ಕೊನಕ ಮೀನು ತಿನ್ಪುಜೆರ ಆರ್ ಅಚ್ಚು ಸಿಸ್ ಒಂಜಿ ತಿಂಗುಲತಿ ಮೀನು ತಿನ್ಪುಜೆರ ತೇರಿತ್ತೆ ಆ ರೀತಿ ವೆಜ್ ಫುಲ್ ವೆಜ್ ಇತ್ತೆ ಮೀನು ಪತ್ತದು ಓಡೆ ಕೋರ್ಪರ್ ಇರು ಹೋಟೆಲುಕ್ ಒಂದು ಮಾರೋಡ ಅವು ಮೀನು ಪತ್ತದು ಅಂದೆ ಅಂಚಾಪುಂಡ ಒಬ್ಬ ದೇವರೇ ಹಿಂಗೆ ಗೊತ್ತುಜಿ ಆನ್ ಇದ ಮುಟ್ಟ ಪೋತುಜಿ ಯಾನ್ ಕೆಲವು ಮಾತ್ರ ಲೈವ್ ಪೋಪಿ ಬೊಕ್ಕ ಎಂಕಿತ್ತೆ ಉಂಡದಿ ಬಯ್ಯಾನ ಗೊರ ಒಡ್ಲ ಪೋಯರೆ ಪುರ್ಸದು ಇಂದೆ ಕೋಡೆ ಮದ್ದು ಪೋಯೆ ಆಜರಿಗೆ ಪೋತೆ ಆಜರಿಗೆ ಪೋತಿನ ಅವಳು ಡಾಕ್ಟರ್ ಎನ್ಮರೆ ಎನ್ಮರೆಕ್ ಎನ್ನ ನಂಬರ್ ಬತ್ತೀನಿ ಎನ್ಮರೆಕ್ ನಂಬರ್ ಬತ್ತು ಇಲ್ಲಡೆ ಬಂದಾಗ ಕಾಲ್ ಕಮ್ಮಿ ಹೊರಂಬಾತನು ಎನ್ನ ಮಮ್ಮಿನ ಊರು ಕಾಪು ಮಮ್ಮಿನ ಊರು ಕಾಪು ಅಜ್ಜಿ ಮನೆ ಯಾನು ಉಪ್ಪುನ ಉಡುಪಿಯಾ ಉಡುಪಿಡಾ ಅಜ್ಜಿಲ್ ಕಾಪಾ ಓಕೆ ಓಕೆ ಯಾಲ್ನ ಬಿಸಿ ಪನೊಂದುಲ್ಲೆರ್ ಮೀನ್ ಇಜ್ಜಿ ಸಂಪು ಜನವರಿ 14 ಮುಟ್ಟ ವೆಜ್ ನೆಯ್ತಾರೆ ಕೊಡ್ತಾರೆ ಅಂದೆ ಅಚ್ಚು ಸಿಸ್ ನೆಯ್ತಾರೆ ಕೊರ್ಪರ ಎಂಕ್ ಲೈವ್ ಮಲ್ಪೆರೆ ಟೈಮ್ ಇಜ್ಜಿ ಏತ್ ದಿನ ಆಂಡ್ ಲೈವ್ ಮಲ್ಪಂದೆ ರಕ್ಷ ಸಿಸ್ ಪನ್ಲೆ ಇದ ನೋಟಿಫಿಕೇಶನ್ ಮೂರನೇ ದಿನ ಕಾಂಡೆ ತುನಗಿತ್ತು ಅಪಗ ನಾವು ಎಂಡ್ ಆದಿತ್ತು ಲೈವ್ ಮಾತ್ರ ಕಾಂಡೆ ತುನಗ ನೋಟಿಫಿಕೇಶನ್ ಇತ್ತು ನಾನು ಈ ರಾತ್ರಿ ಮಲ್ದಿನ ತೋಜುಡವು ಸಿಸ್ ಬತ್ತೆ ಆವು ಪ್ರೀತ್ ಸಿಸ್ ಆವು ಆವು ಬೇಲೆ ಆಂಡೆ ಪ್ರೀತ್ ಸಿಸ್ ಉಡುಪಿ ಕೃಷ್ಣ ಮಠ ಬರಿಯರೆ ಉಂಡು ಪನ್ನೊಂದಿಲ್ಲ ಅಲ್ಲೇ ಉಡುಪಿ ಕೃಷ್ಣ ಮಠ ಬರೋಣ ಎಂಕ್ ಇನಿ ಇನಿ ಎಂಕ್ಲೆನ ಊರು ನೇಮ ಅಂದೆ ನವೀನ್ರೋ ನೇಮನ ಇನಿ ಓ ಉಂಡು ದೈವ ಅವಲು ಉಡುಪಿ ಕೃಷ್ಣ ಮಠ ಬರಿಯರೆ ಉಂಡು ಸಟರ್ಡೆ ಕೊರಗಜ್ಜ ಅಗೇಲುಂಡು ಅಂದೆ ಓಲಿಯೇ ರಕ್ಷಸಿಸ್ ಪೋವರ್ಚಿ ಉಂತುಲೆ ಪ್ರೀತಿ ಸಿಸ್ ಬರ್ಪೆರ್ಗಿತ್ತೆ ಇಜ್ಜಿ ದುರ್ಗಕ್ಕ ಪ್ರತಿ ವರ್ಷ 48 ಡೇಸ್ ವೆಜ್ ಇಪ್ಪುವೆ ಎನ್ನ ಫೇವ್ರೇಟ್ ಅಯ್ಯಪ್ಪ ಅಂಚ ಓ ಅಂಚ ಪ್ರತಿ ವರ್ಷ ಉಪ್ಪುವಾರಾ ಓ ಅಂಚ ಓಕೆ ಓಕೆ ಟೆಂಪಲ್ ಟ್ರಿಪ್ ಆ ಜಗ್ಗು ಅವರೇ ಪನೊಂದುಲ್ಲೆರ್ ಅಚ್ಚು ಸಿಸ್ ಅಂಚಾನೆ ಪನೊಂದುಲ್ಲೇರು. ಎನ್ನ ಅಜ್ಜಿ ಇಲ್ಲ. ಈರ್ನ ಅಜ್ಜಿ ಇಲ್ಲ ಓಲು? ನೀ ನಡೆವ ಹಾದಿಯಲ್ಲಿ ನಗೆ ಹೂವು ಬಾಡದಿರಲಿ, ಬಾಳೆಂಬ ಬುತ್ತಿಯಲಿ ಸಿಹಿ ಪಾಲು ನಿನಗಿರಲಿ, ಕಹಿ ಎಲ್ಲ ನನಗಿರಲಿ. ಜ್ಯೋತಿ ಸಿಸ್, ಜ್ಯೋತಿ ಸಿಸ್ನ ಲೈವಿಗೆ ಬರ್ರೆ ಒಂದಿಜ್ಜಿ ಮಾರ್ರೆ. ಹಾಯ್ ಸಿಸ್ ಪನೊಂದುಲ್ಲೆರ್. ಗುಡ್ ಮಾರ್ನಿಂಗ್ ಪನೊಂದು. ಲೈಕ್ ಡನ್ ಪನೊಂದುಲ್ಲೆ. ಎನ್ನ ಉಳ್ಳಾಲ ಉಳ್ಳಾಲಡ. ಜ್ಯೋತಿ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಚಾ ಆಂಡೆ ಸಿಸ್? ಆಂಡಿ ಜ್ಯೋತಿ ಸಿಸ್. ಹೇಮಂತ್, ಜ್ಯೋತಿ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಆಣನ್ ಅವು ಓಲು? ಓ ಓಲಿಯೇ? ಯಾನ್ ಒರ್ತಿ ಉಡುಪಿ ಮುಲ್ಪ ಇಜ್ಜಿ. ಮೇರ್ ಉಡುಪಿ ಉಲ್ಲೇರತೆ. ಪ್ರೀತ್ ಸಿಸ್, ಪ್ರೀತ್ ಸಿಸ್ಲ ಉಡುಪಿ. ಅಚ್ಚು ಸಿಸ್, ಹೇಮಂತ್ ಹಾಯ್ ಪನೊಂದುಲ್ಲೆರ್. ಎಂಕ್ ಚಪಾತಿ ಜ್ಯೋತಿ ಸಿಸ್, ಇರೆಗ್ದಾದೆ? ಗುಡ್ ಮಾರ್ನಿಂಗ್ ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್. ಮಂದಾರ ಪುಷ್ಪವು ನೀನು, ಸಿಂಧೂರ ಪ್ರತಿಮೆಯು ನೀನು, ಗಂಧರ್ವದ ರಾಣಿ ರಾಣಿ ರಾಣಿ. ಯಾನ್ ಕಾರ್ಲ ಅಲೆ ಮೇರ್ ಕಾರ್ಲದಾರು. ಇರೆರ್ದ್ ಒಂಚೂರು ಅಂಚಿ ಸಂಪು, ಇರೆರ್ದ್ ಒಂಚೂರು ಅಂಚಿ. ಹೇಮಂತ್ ಓಲಿತ್ತೇರು ಪೋಪೆ ಪಂದ್. ಆರ್ ಅಂಚಿನ ಪೋಪೆ ಪನ್ಪಿನ ಬಕ್ಕುಡ ಬರ್ಪಿರಾರು. ಆರ್ ಪೋಪುಜೆರ್, ಅವು ಪನ್ಪಿನ ಮಾತ್ರ ಆರ್. ಲಾವಣ್ಯ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ನನಗೆ ರೊಟ್ಟಿ ಪಂದ್. ಲಾವಣ್ಯ ಸಿಸ್ ಲೈಕ್ ಡನ್ ಪನೊಂದು. Thank you, thank you Lavanya sis. ಯಾನ್ ನನ ಲಕ್ಕ ಲೆಕ್ಕದ ಬರ್ಪುನು. ಅಕ್ಕನ ಲೈವ್ ಬರ್ಪಿರಾರು ಅದೇ, ಎನ್ನ ಲೈವ್ ಬರ್ಪಿರಾರು. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಲಾವಣ್ಯ ಸಿಸ್. ಗುಡ್ ಮಾರ್ನಿಂಗ್ ಲಾವಣ್ಯ ಸಿಸ್. ಲಾವಣ್ಯ ಸಿಸ್, ಚಾ ಪರ್ಯರಾ? ತಿಂಡಿ ತಿಂದರಾ? ಆ ಲಾವಣ್ಯ ಸಿಸ್, ನೀವು ಚಾ ಕುಡಿದ್ರಾ? ತಿಂಡಿ ತಿಂದ್ರಾ? ಎಂತ ತಿಂಡಿ? ಪರಿಯರ ಜ್ಯೋತಿ ಅಕ್ಕ, ತಿಂಡಿದಾದೆ. ಲಾವಣ್ಯ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಕಾಪು ಮಾರಿಯಮ್ಮನ ಕೇಳ್ ಪೋದು ಪೋದು ಬೋಡು ಪೋದು ಬರ್ಪರ. ಓಕೆ ಓಕೆ ಕಾಪು ಮಾರೆ, ಪೋದು ಬಲೆ, ಪೋದು ಬಲೆ. ಏಪಲ ಇಜ್ಜಿ ಬರ್ಪುನ. ಹಾಯ್ ರಕ್ಷಸಿಸ್ ಪನೊಂದು. ತಿಂಡಿ ಆಯ್ತು ಪನೊಂದುಲ್ಲೆರ್. ಯಾನವೇ ಒಂಜಿ ಬ್ರಹ್ಮಕಲಶ ಆಪಿನ ಪಗ ಪೋಯಿನ ಐದಕ್ಕ ಪೋತುಜಿ. ತಿಂಡಿ ಆಯ್ತು. ಆಯ್ ರಕ್ಷಸಿಸ್ ಅಂತ ಹೇಳ್ತೇವೆ ಜ್ಯೋತಿಸ್. ತಿಂಡಿ ಆಯ್ತು ಅಂತ ಹೇಳ್ತಿದ್ದೆ ಲಾವಣ್ಯ ಸಿಸ್. ಎಂತ ತಿಂಡಿ ಲಾವಣ್ಯ ಸಿಸ್? ಅಂದಿ ಜಗ್ಗೋರೆ ಸ್ವಾಮಿ ಜೋಜ ಪನೊಂದುಲ್ಲೆರ್. ನೈಸ್ ನೈಸ್ ಪನೊಂದುಲ್ಲೆ. ಅಚ್ಚು ಸಿಸ್, ತಿಂಡಿ ರೊಟ್ಟಿ ಪನೊಂದುಲ್ಲೆರ್. ರೊಟ್ಟಿ ಓ ರೊಟ್ಟಿ ಜ್ಯೋತಿ ಸಿಸ್? ಸೂಪರ್ ಲೈವ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಈ ಕನ್ನಡ ಮಣ್ಣನ್ನು ಮರಿಬೇಡ ಓ ಅಭಿಮಾನಿ, ಓ ಅಭಿಮಾನಿ. ಈ ಮಣ್ಣಿನ ಹೆಣ್ಣನ್ನು ಜರಿಬೇಡ ಓ ಅಭಿಮಾನಿ, ಓ ಅಭಿಮಾನಿ. ಬೆಂಗಳೂರು ಪೋಯರೆ ಇರು ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್. ಅಚ್ಚು ಸಿಸ್, ಆ ಬೆಂಗಳೂರು ಪೋಯಿರಾರ್. ರೋಮ ರೊಟ್ಟಿ ಓಲುಂಡು? ರೋಮ ರೊಟ್ಟಿ, ರೋಮ ರೊಟ್ಟಿ ಅತ್ತವು, ರುಮಾಲ್ ರೊಟ್ಟಿ. ಕರೆಕ್ಷನ್ ಮಲ್ಪಲೆ ಜಗ್ಗಣ್ಣ. ಜೈ ಶ್ರೀರಾಮ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಪಿದಡುವೆ ಆ ವಾವ್ ದೂರ ಪಿದಡುವರು ಸಂಪು, ದೂರ ಪಿದಡುವರು. ಅಚ್ಚು ಸಿಸ್, ಗೋವಾ ಪೊಪ್ಪರ ಪಿದಡುವರು ಪಂಡರತಿ ಸಂಪು, ಗೋವಾ ಪೊಪ್ಪರ. ಅಚ್ಚು ಸಿಸ್, ಆಂಡ್ ನಿಗುಲು ಒರಿಯಲ ಬರ್ರೆಗ್ ಪಂತ್ ಜರತ್ತ ಪನೊಂದುಲ್ಲೆರ್. ಬಾಯ್ ಸಂಪು ಪನೊಂದುಲ್ಲೆರ್ ರಕ್ಷಿಸ್. ಹರೇ ಕೃಷ್ಣ ಹರೇ ರಾಮ ಅಂತ ಹೇಳ್ತಾರೆ. ಹರೇ ಕೃಷ್ಣ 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 ಹರೇ ಹರೇ. ಈರು ಬತ್ತಿನಲ ಗೊತ್ತಾಯ್ಜಿ, ಪೋಯಿನಲ ಗೊತ್ತಾಯ್ಜಿ ಎಂಕ್ ಜ್ಯೋತಿ ಅಕ್ಕ ಮನದಲ್ಲಿ. ಅರೆ ಬತ್ತಿನಲ ಗೊತ್ತಾಯ್ಜಿ, ಪೋಯಿನಲ ಗೊತ್ತಾಯ್ಜಿ. ಜೈ ಹನುಮಾನ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಲಾವಣ್ಯ ಸಿಸ್. ಜೈ ಹನುಮಾನ್. ಸಂಪು ಸಂಕಡು ಜಾಗ್ರತೆ ಅಂದು ಪೋಡೆ ಬರ್ಸ ಬೈದ್ರತೆ ಸಂಪು ಸಂಕಡು ಜಾಗ್ರತೆ ಪೋನಗ ಆ ಪನದಲ್ಲಿ. ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು, ಓ ಬೀಸೋ ಗಾಳಿಯ ದಾರಿ ಬಿಡು, ಗಿಡ ಮರದ ತುಂಬಾ ವಿತವಿತು ಕುಳಿತ ಹಾಲಕ್ಕಿಯ ದಾರಿ ಬಿಡು. ಹೂಬನವ ಹಾಸಿ ಹೋ ಸೊಬಗೆ ದಾರಿ ಬಿಡು. ನಮ್ಮೂರಿನ ಬೆಳಕು ನಿಮ್ಮ ಊರಿಗೆ ಬರಲು ದಾರಿ ಬಿಡು. ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು, ಓ ಬೀಸೋ ಗಾಳಿಗೆ ದಾರಿ ಬಿಡು. ಗಿಡ ಮರದ ತುಂಬ ಬಿತ ಕುಳಿತ ಹಾಲಕ್ಕಿಯೇ ದಾರಿ ಬಿಡು. ಈರ್ ಹೆಲಿಕಾಪ್ಟರ್ ಬೈದಿನ ಗೊತ್ತಾತು. ಯಾನ್ ಒಂಜಿ ಟಾಟಾ ಆಂಡಲ ಮಲ್ದುವೆ ಜೋತೆ ಕಂದ ಅಪ ಗೊತ್ತಾಪುಂಡು. ಈ ಹೆಲಿಕಾಪ್ಟರ್ ಬತ್ತಿನ ಗೊತ್ತಾಪುಂಡು. ಏರ ಬೈದಿನ ಮಾತೆರ ಮಿತ್ತಿ ತೂಪೇರು. ರಾಕ್ಷಸಿ ನಾಯಿ ಇದು ಎಚ್ಚರಿಕೆ ಬರೋದಿಲ್ಲೇರು. ಸಂಪುನ ದಾದಗೆ ಸಂಪು ಪೋಪಿನಿಗೆ ಸಂಪು ಪಿದಡುವೇರಿಗೆ ಸಂಪು ಎ ಬಿ ಸಿ ಡಿ ಬರೆಪಿನಿ. ಸಾಲೆಡ್ ಕಲ್ದು ಜೇರಿ ತೋಜೋಡು. ಸಂಪು ಎ ಬಿ ಸಿ ಡಿ ಜಡ್ಡು ಪುಟ ಸರಿ ಬರೇರಾ, ಸರಿ ಬರೇರೆ. ಸಂಪು ಓಲುಂಡು? ಎಸ್ ಐಕ ಟಿ ಇಜ್ಜಿ. ಸಂಪು ಎಸ್ ಐಕ ಟಿ ಇಜ್ಜಿ, ಟೀ ತತ್ತದಂಡು. ನೀವು ಎಂತದು ಬರೆಯುವುದು ಸಂಪು? ಅದು ಅದೆಲ್ಲ ಅರ್ಧ ಅರ್ಧ ಕಟ್ಟಾಗಿದೆ ಅಲ್ಲಿ. ಎಸ್ ಐಕ ಶಾಂತಿಸ್ ಗುಡ್ಡು ಪನೊಂದುಲ್ಲೇರು. ಸಂಪು ಕೈ ಬೇಲನೆ ಇರೇಗ್ ರಕ್ಷಸಿಸ್ ಅಂತ ಹೇಳ್ತದಲ್ಲೇರು. ಸಪೋರ್ಟ್ ಮೆಸೇಜ್, ನಾಯಿ ಇದೆ ಎಚ್ಚರಿಕೆ. ಆಯ್ ಶಾಂತಿ ಸರ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ನಾಯಿ ಇನ್ನೂ ಇದೆ ಎಚ್ಚರಿಕೆ ಸಪೋರ್ಟ್ ಕಮೆಂಟ್. ನಾಯಿ ಇಲ್ಲದೆ ನಿಕಲ ಮೆಸೇಜ್ ಕೇಂದ್ರ ನಾಯಿ ಬರ್ಪುಜಿ ತೋಜರು. ಬಲ್ದನ್ ನಾಯಿ ಮುರಣಿಯೇ ಬಲ್ದನ್ ಶಾಂತಿ ಮೆಸೇಜ್. ಏಮಂತ ಪೋಯರ ಸಿಸ್ ದಾದನ ಗೊತ್ತುಜಿ. ಮಿತ್ರ ಉಲ್ಲೇರ ಗೊತ್ತುಜಿ. 10 ಜನ ಒರಿ ಒಪ್ಪೆರೆ. ಏಮಂತ ದಾದನ ಪಂಡ್ರಾಪುಜಿ. ಟೀ ಮಲ್ತೊಂದುಲ್ಲೆ 10, ಟೀ ಮಲ್ತೊಂದುಲ್ಲೆ 10 ಅರೇಟ, ಪತ್ತರೇತ ಟೀ ಮಲ್ತೊಂದು. ಆ ಪರ್ಲೆ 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 ಪರ್ಲೆ. ಮಾತಿರ್ಲ ಏಪ ಟೀ ಪರ್ತೀರ? ಒಂಜಿ ರೊಟ್ಟಿ ಎಂಕಲ ಕೊರ್ಲೆ. ಎಂಕಲ ಮಂಡೆ ಸೆಡ್ಪುಣಿತ್ತೆ. ಇರೆಗ್ ಚಾ ಬೋಡ? ಕೈ ದೆರ್ಪುಲಿ ಎಂಕ್. ಹಾ, ಎಂಕ್ ಬೋಡ್ ದೆರ್ತೆ. ಹೇಮಂತ್ ಬಲೆ ಬಲೆ ಹೇಮಂತ್ ಪೋಯರ ಅಂದ್. ಉಗಿರಿ ಮುಖಕ್ಕೆ ಸಪೋರ್ಟ್ ಮೆಸೇಜ್. ಜ್ಯೋತಿ ಸಿ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you, thank thank you, thank you. ಎಂಕ್ ಕಾಫಿ ಎಂಕ್ಲ ಅಂತೆ ಕಾಫಿ ಅವ ಅಂದಿಯೇ. ಚಾ ಕಾಣೆ ಪರ್ತೈತೆ, ಕಾಫಿ ಅವು. ಎಂಕ್ಲ ಅಚ್ಚು ಸಿಸುಗ್ಲ ಫಿಲ್ಟರ್ ಕಾಫಿ ಅವು. ಎಂಕುಲು ಬಕ್ಕ ಪರ್ಪುಜ ಬೇತೆ. ಜ್ಯೋತಿ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಹಾಯ್ ಜ್ಯೋತಿ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳಿ. ಲಾವಣ್ಯ ಸಿಸ್ ಗುಡ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಕೋಡೆ ಸಂತೆದ ವಿಡಿಯೋ ತುಯ್ಯ ತುಯ್ಯರೆ. ಸಂಪು ಕಾಮೆಂಟ್ ಮಾಡಿದಾರತೆ. ಕಾಮೆಂಟ್ ಪಾಡ್ಲೆ ಸಂಪು, ಕಾಮೆಂಟ್ ಪಾಡ್ಲೆ ಸಂಪು. ಈ ಕಾಮೆಂಟ್ ಪಾಡೋಡು ಬಕ ನಿಕಲ ವಿಡಿಯೋ ತುವರ ಆಪಣೆಗ್ಲೆ. ಸಂಪು ರಜನಕ್ಕೆ ಒಂದುಲ್ಲೇರು. ಎಂಕ್ ಗ್ರೀನ್ ಟೀ ಬೋರ್ಡ್ ನೋಡಿ. ಇಲ್ಲಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ? ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ, ಕನೆಕ್ಟ್ ಆಗಿ ಆಯ್ತಾ? ಮತ್ತೆ ಈ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ. ನಾಯಿ ಇದೆ ಎಚ್ಚರಿಕೆ. ಎಂಕ್ ಗ್ರೀನ್ ಟೀ ಬೋರ್ಡು ಪನೊಂದುಲ್ಲೇರು. ಸಪೋರ್ಟ್ ಮೆಸೇಜ್ ಅಲ್ಲಿದೆ ರಾಕ್ಷಸಿಸ್ ಶಾಂತಿ ರಕ್ಷಸ್ ಅಂತ ತಿಳ್ತಂದ್ರೆ. ಶಾಂತಕ್ಕ ಈರ್ನ ಊರು? ಶಾಂತಿ ಈರ್ನ ಊರು ಪಲ್ನೆ. ನಿಕ್ಲೇನ ಸೊಗಸುಕ್ ಸೊಗಸಿಗೆ ಎಂಕ್ ಮಂಡೆ ಪುಡ ದಾದ ಮಾರೆ. ಕಾಫಿ, ಫಿಲ್ಟರ್ ಕಾಫಿ ಒಂಜಿ ಮಲ್ತು ಕೊರ್ಪು ಜರೇರು. ನಿಮ್ಮ ಮನೆಗೆ ಬರ್ಲಿಲ್ಲ, ಬರ್ಲಿಲ್ವ ರಾಕ್ಷಸಿಸ್ ಏರಿಗೆ? ವಾಸ್ತವ್ ಬ್ರೋ ಯೋಚನೆಯಲ್ಲಿ ಬರ್ತಾ ಇದ್ದಾರೆ. ಎಂತ ಯೋಚನೆ ನನಗೆ ಗೊತ್ತಿಲ್ಲ. ವಾಸ್ತವ್ ಬ್ರೋ, ಏನಾಯ್ತು? ನಂಗೆ ಪಿನ್ ಐಡಿ ಯಾರು ಅಂತ ಗೊತ್ತಿಲ್ಲ. ಇವರು ನಮ್ಮ ಅಚ್ಚು ಸಿಸ್, ಜ್ಯೋತಿ ಸಿಸ್. ಪಿನ್ ಐಡಿ ನಮ್ಮ ಅಚ್ಚು ಸಿಸ್. ಓಹೋ, ಬರ್ಬೇಕು ಬರ್ಬೇಕು. ಹೌದು, ಬರ್ಬೇಕು ಬರ್ಬೇಕು. ವಾಸ್ತವ್ ಬ್ರೋ ಬರ್ಬೇಕು. Welcome ನಿಮ್ಗೆ. ಜೈ ಶ್ರೀ ಕೃಷ್ಣ ಅಂತ ಹೇಳ್ತಾ ಇದ್ದಾರೆ. ಹುಷಾರ್ ಶಾಂತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಮಂಗಳೂರು ಅಚ್ಚು ಸಿಸ್. ಉಪ್ಪುನು ಬಾಂಬೆ. ಈರ್ನ ಓಲು ಪನೊಂದುಲ್ಲೇರು. ಶಾಂತಿ ಸಿಸ್ ವೆರಿ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತಾ ಅಂತ ಹಾರ್ಟ್ ಕೊಡ್ತಾ ಇದ್ದಾರೆ ನಮ್ಮ ರಾಕ್ಷಸಿಸ್. ಸಂಪು ಈರು ಕೇನಿನಿ ದಾಯಗ್ ಬೊಕ್ಕ ಮಲ್ತು ಕೊರ್ಪುಣಾನ ಇಪ್ಪುನಾಗ ದಾನೆ ನಮ್ಮ ಪನ್ಪುಣ ಅಂದಿ. ಕೇನ್ನೆಗೆ ಎಂಗುಲ್ ಪನ್ನಿ. ಹಾಯ್ ವಾಸ್ತಾ ಬ್ರೋ ಅಂತ ಹೇಳ್ತಾರೆ ಶಾಂತಿ ಸಿಸ್. ಇನಿಯ ಜಸ್ಟ್ ಮಲ್ತೊನ್ಲೆ ಕಾಫಿ ಪೊಡಿ ಖಾಲಿ. ಓ ದೇವಾ, ದಾದಿ ಅಚ್ಚು ಸಿಸ್ ಕೇನ್ನಿ ತುಲೆ. ನಮ್ಮ ಮನೆ ಬಿಡಿಗೆ ಕಾಫಿ ಪೊಡಿ ಖಾಲಿ. ನಾನೆಲ್ಲ ಚಾ ಇತ್ತೆ ಚಾ ಕೆಲ್ನೆಗೆ ಚಾದ ಪೊಡಿ ಖಾಲಿ ಪನ್ಪೇರು. ಒಂಜಿ ಸಕ್ಕರೆ ಖಾಲಿ ಪನ್ಪೇರು ತುಲಿ. ಓ ಅಂದೆ ಶಾಂತಕ್ಕೆ ಯಾನ್ ಉಡುಪಿ ಮಣಿಪಾಲ್ ಬಂದಲೇರು. ಯಾಕೆ ರಕ್ಷಸಿಸ್ ಮನದಲ್ಲಿ? ಜ್ಯೋತಿ ಅಕ್ಕ ಇರೆಗ್ ಕಾಣೆ ಕಾಣೆನೆ ಆಪುಜೆ. ಅಚ್ಚು ಸಿಸ್ ಏರಿದ್ದಕ್ಕೆ ಆರಿ ಅಚ್ಚು ಆಚೂರು ಇನ್ನು ಜಾಸ್ತಿ ಪಾಡ್ದೇರ ಅಂದ ಅಚ್ಚು ಮೇರು. ಜ್ಯೋತಿ ಸಿಸಿನಿ ಕಾಣದು ಜಾಸ್ತಿ ಪಾಡ್ದೇರ್ ತೋಜು ಅಂದಿ. ಕಾಣೆ ಜಾಸ್ತಿ ಆತನ ಪಾರ್ದಿನ. ವಾಸ್ತವ ಬ್ರೋ ಬ್ಯುಸಿಯಾಗಿ ಏನೊಂದುಲ್ಲೇರು. ಅಚ್ಚು ಸಿಸ್, ಶಾಂತ್ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಇನ್ನು ಚುಚ್ಚೋದಿಕ್ಕೆ ನೀ ವಾಸ್ತವ ಬ್ರೋ ಇಂಜೆಕ್ಷನ್ ಕಂದಿರ್ ನಾನೇನ ನಾಯಿದ ಸುದ್ದಿ ಪೂಜೆ. ರಾಕ್ಷಸಿಸ್ ಅಂತ ನಗ್ತಾ ಇದ್ದಾರೆ, ವಾಸ್ತವ ಬ್ರೋ ಅಂತ ನಗ್ತಾ ಇದ್ದಾರೆ ಶಾಂತಿಸ್. ನನ್ನ ಇಂಜೆಕ್ಷನ್ ಇದ್ದೆ ನನ್ನ ನಾಯಿದ ಸುದ್ದಿ ಇಂಜೆಕ್ಷನ್ ಕೊರ್ಪೇರು ತೋಲೆ. ಅಂಗಡಿ ಪೋದು ಕಲ್ನೆ ಅವು ಆಪುಜಿ ಎಲ್ಲ ಬರೋಡ್ಚ ಈರ್ನ ಇಲ್ಲ ಗಂಧ ಅಂಗಡಿ ಪೋದು ಪತಾಲೆ ಅವೇ ನೆಸ್ಕೆಪೆ ಕಲ್ನೆ ಇಜ್ಜಿನ ಬ್ರೂ ಕಲ್ನೆ ಬಕೋಲ ಬೊಡ್ಚಿ. ಏನು ತಿಂಡಿ ವಾಸ್ತವ ಬ್ರೋ ಪಣಂದ್ರೆ ರಕ್ಷಾ ಬಾಬಗ್ ಪೇರ್ ಪೊಡಿ ಆಡ ಕಾಪಿದ ಪೊಡಿ ಇಜ್ಜಿ ಬಕ ನನ್ನ ಪೇರೆ ಕೊರಡು ಮಾತೆರೆಗ್ಲ. ಸಪೋರ್ಟ್ ಮೆಸೇಜ್ ಇದ್ದಾರೆ ಶಾಂತಿಸ್. ಯಾನು ಒಂತೆ ಗ್ರೀನ್ ಟೀ ಜಾಸ್ತಿ ಆತನ ಅಂಚ ಅಚ್ಚು ತೋಜೊಂದಿಚ್ಚೇರು. ಓ ಗ್ರೀನ್ ಟೀ ಜಾಸ್ತಿ ಆತನ ಯಾನ್ ಅವೇ ಪಂಡೆ ಪಾರದಿನ ಜಾಸ್ತಿ ಆತನ. ಓ ಅನ್ ಲಾವಣಿ ಸಿಸ್ ನೈಸ್ ನೈಸ್. ವಾಸ ಚುಚ್ಚಿಬಿಟ್ಟು ನಾಯಿಗೆ ಇಂಜೆಕ್ಷನ್ ನಾಯಿಗೆ ಕೊಡ್ತೀರಾ? ಆಯ್ತು ಆಯ್ತು. ರಕ್ಷಸಿಸ್ ನಾಯಿ ಬಂದಿದೆ ನಿಮ್ಮ ಮನೆಗ ಕೇಳ್ತಾ ಇದ್ದಾರೆ ಶಾಂತಿಸ್. ಏತು ಪಾಡಿಯರ್ ಜೊತೆಕ ಟ್ಯಾಂಕ್ ಇತ್ತೆ ಅವ್ವೆ ಜಿಂಜದಿತಾರ. Welcome to Koteshwara ಹಬ್ಬ. ಕೋಟೇಶ್ವರದಲ್ಲಿ ಹಬ್ಬವಾ? ನಿಮಗೆ ಗೌಜಿ ಹಾಗಾದ್ರೆ ವಾಸ್ತಬ್ರು ಅಲ್ವಾ? ದಾದಿ ತಿಂಡಿ ಜ್ಯೋತಿಸಿಸ್ ಬನದುಲ್ಲೇರು ಮೇಲೆ ಇರ್ಬೋದು ರಕ್ಷಸಿಸ್. ಶಾಂತಿ ಸಿಸ್ ಪೊರಕೆ ಇದೆ ಸರಿ ಹೊಡಿತೇನೆ ಅಂತೇಳಿ ಸರ್ವರಿಗೂ ಸುಸ್ವಾಗತ. Thank you thank you. Super support ಅಲ್ಲಿ ಅಂದಾಜು ಸಿಸ್ ಪನದುಲ್ಲೇರು. ಆಗೋಯ್ತು ನನ್ನ ಬಾಳು ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ, ಬೆಳದಿಂಗಳು ನೀನೇ ನಮ್ಮಿ, ಲಾಲಿನ ಹಾಡೇ ನಮ್ಮಿ. ಬೇಕಂತ ಬಂದದಲ್ಲ ಅದು, ದಾರಿ ತಪ್ಪಿ ಬಂದದ್ದು. ಹೋಗಲಿಕ್ಕೆ ಮನಸ್ಸುಂಟು, ನೀವು ದಾರಿ ಮಾಡಿ ಕೊಡಬೇಕು. ಯಾರಿಗೆ ಮನಸ್ಸುಂಟು ಹೋಗ್ಲಿಕ್ಕೆ? ಈಗ ನನ್ನ ಸ್ವಲ್ಪ ಹೊತ್ತಿರುದು, ನಾನು 15 ನಿಮಿಷ ಉಂಟು, ಮತ್ತೆ ಎಲ್ಲರೂ ಹೋಗಿ ಆಯ್ತಾ? 15 ನಿಮಿಷ ಅಷ್ಟ ಸಪೋರ್ಟ್ ಮಾಡಿ, ಮತ್ತೆ ನಾನು ಕೂಡ ಎಂಡ್ ಮಾಡ್ತೇನೆ. ಪ್ರೀತಿಸಿಸ್ ಪೋಯರ್ ಸಿಸ್ ಅಂದಂದು ಪೋಯರ್ ಪೋಯರ್. ಶಾಂತಿಸ್ ಸಪೋರ್ಟಲ್ಲಿದ್ದಾರೆ, ರಾಕ್ಷಸಿಸ್ ರಾಕ್ಷಸಿಸ್ ಸಪೋರ್ಟಲ್ಲಿದ್ದಾರೆ, ಶಾಂತಿಸ್ ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ರಾಕ್ಷಸಿಸ್ ಎಂತ ಫಂಕ್ಷನ್ ಕೇಳೊಂದುಲ್ಲೇರು. ಓಕೆ ಸಿಸ್ ಬನ ಗೊರಕೆ ರೋಗಕ್ಕೆ ಪೊರಕೆ ಸೇವೆ ಮದ್ದು ಸರ್ವಜ್ಞ ಅಂತ ಹೇಳ್ತಾ ಇದ್ದಾರೆ. ಯಾರು ಗೊರಕೆ ಹೊಡಿತಾರೆ ಇಲ್ಲಿ? ವಾಸ್ತ ನಿನ್ನೆ ಕಾಲ್ ಯಾಕೆ ರಿಸೀವ್ ಮಾಡಲಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ಅಚ್ಚುಕು ಅಂತ ಹೇಳ್ತಾರೆ. ಅಚ್ಚು ಪೋಯರ ಅಂದಿ ಅಚ್ಚು ಸಿಸ್ ಪೋಯರ ಉಲ್ಲರ ಆರು ಪನ್ನೀರ್ ಒಂದು ಮಲ್ದೆರ್ಗೆ ಪನ್ನೀರ್ ಬಿರಿಯಾನಿ ತಿಂದ್ರೆ ಪೋಯರ. ಶಾಂತ ಸಿಸ್ ಸರ್ಟಿಫಿಕೇಟ್ ಕೊಡ್ತಾರೆ, ಕೋರ್ಸ್ ಉಂಡು. ಯಾನ್ ಬತ್ತೆ ಅಲ್ಲಿ ಬತ್ತಿರತೆ ಪ್ರೀತ್ ಸಿಸ್ ಬತ್ತೆ. ಶಾನ್ ಕೋ ಪನೊಂದುಲ್ಲೇರು. ಹೌದಾ ರಾಕ್ಷಸಿಸ್ ಓಕೆ ಪನೊಂದುಲ್ಲೇರು. ಪ್ರೀತ್ ಸಿಸ್ ಮೊನ್ನೆ ಶಾಲೆಡ್ ದಾದೆ ಫಂಕ್ಷನ್ ಇತ್ತನಿಗೆ ಗೇಮ್ಸ್ ಪೂರ ಇತ್ತಂಡ ನಿಕ್ಲೆಗ್ ಪೇರೆಂಟ್ಸ್ ನಕ್ಲೆಗ್. ವಾಸ ಬ್ರೋ ಹಾಯ್ ಗುಡ್ ಮಾರ್ನಿಂಗ್ ಎಂಚೌಲರ್ ಕೇನೊಂದುಲ್ಲೇರು ಪ್ರೀತ್ ಸಿಸ್. ಬೇಲೆ ಆಂಡೆ ಪ್ರೀತ್ ಸಿಸ್ ಕೇನೊಂದುಲ್ಲೇರು. ನೈಸ್ ನೈಸ್ ಅನ್ ಪನೊಂದುಲ್ಲೇರು ಲಾವಣ್ಯ ಸಿಸ್. ಪ್ರೀತ್ ಸಿಸ್ ಅಮ್ಮ ಎಂಚೊಲ್ಲೇರಿಯೇ? ಕಾರ್ಬೇನೆ ಕಮ್ಮಿಂಡಾ? ಕಮ್ಮಿ ಆಂಡೆ ಕಾರ್ಬೇನೆ ಅಂದ್ ಗೇಮ್ಸ್ ಇತ್ತಂಡು ಸಿಸ್. ದಾಲ ಪ್ರೈಸ್ ತಿಕ್ಕಂಡ ಸೇರಿಯಾರ ಗೇಮ್ಸ್ಗೆ? ಅದು ಹುಚ್ಚು ನಾಯಿ ಅನ್ಸುತ್ತೆ ಇಜ್ಜಿ ಸಿಸ್ ನನ ಆವೊಡು ಪನೊಂದುಲ್ಲೇರು. ಅಮ್ಮ ಎಂಚೊಲ್ಲೇರಿ ಪ್ರೀತ್ ಸಿಸ್? ಶಾಂತ ರಕ್ಷಸಿಸ್ ಅಂತ ಹೇಳ್ತೊಂದುಲ್ಲೇರು. ಕಡಿಮೆ ಇಜ್ಜಿ ಸಿಸ್ ಬೇನೆ ಉಂಡು ಅಂದೆ. ಅತ್ತು ಚಲಿಕ್ ಬೇಗ ನುಂಗುಂಡು ಪನ್ಪೇರು. ಚಲಿಕ್ ಎಂಕ್ ಡೌಟ್ ಎಂಕ್ ಡೌಟ್ ಚಲಿಕ್ ಬೇನೆ ಜಾಸ್ತಿ ತೋಜು ನುಂಗುನ ಹಿಡ್ದಿಲ್ಲ ಬೇನೆ ಜಾಸ್ತಿ ಆನ್ ಚಲಿಕ್ doubt. Lavanya sis Lavanya sis thank you so much Lavanya sis ಲೈವ್ಗೆ ಬಂದು ಸಪೋರ್ಟ್ ಕೊಡೋದಕ್ಕೆ. Thank you thank you ಮಸ್ತ್ thanks. ಬೇನೆ ಉಪ್ಪುಂಡು ಅಂತೆ ಟೈಮ್ ಅಂದಂದು ಬೇನೆ ಉಪ್ಪುಂಡು ಅವು ಆಪರೇಷನ್ ದತ್ತೆ ಉಪ್ಪುಂಡು. ಅಂದ್ ಚಲಿಕ್ ಬೇನೆ ಆಪುಂಡು ಅತ್ತೆ ಚಲಿಕ್ ಬೇನೆ ಜಾಸ್ತಿ ತೋಜೋಡು ಎಂಕ್. ಸೀದೆ ಸೇರ್ದೆ ಒಯ್ಟ್ಲ ಸಿಕ್ಕಜ್ಜಿ ಅಂದೆ ಸೇರ್ದಾರ ಮಲ್ಲೆಜ್ಜಿ ನಮ್ಮ ಸೇರ್ನಾಡ ಅತಿ ತಿಕ್ಕುನ ಬಕ್ಕ ಬಕ್ಕ ನಮಕ್ ಜೋಕ್ಲೆಗ್ ಒಂಜಿ ಖುಷಿ ಆಪುಂಡು ಆಯೆ ನಮ್ಮಲ ಸೇರ್ದೇರು. ಎಂಕ್ಲೆಗ್ ಇಜ್ಜಿ ಶಾಲೆಡ್ ಪೇರೆಂಟ್ಸ್ ನಕ್ಲೆಗ್ ದಾಲ ಗೊಬ್ಬುನ ಗಿಪ್ಪುನ ದಾಲ ಇಜ್ಜಿ. ಯಾರ ಶನಿವಾರ ಪೇರೆಂಟ್ಸ್ ಮೀಟಿಂಗ್ ಪೋಯೆರ್ ಶನಿವಾರ ಲೈವ್ ಇಜ್ಜಿ ಎನ್ನ. ಶನಿವಾರ ಐತಾರ ಲೈವ್ ಇಜ್ಜಿ ಒಂಜಿ ವೇಳೆ ಬತ್ತಡ ಶನಿವಾರ ಬೈಯಾಡ್ ಬರ್ಪೆ ಲೈವ್. ವಾಸ್ತ ಓಡಿ ಹೋದರು ಲೈವ್ ಎಂಡ್. ಹೌದು ಆ ಕೃಷ್ಣಣ್ಣ ನಿಮ್ಗೆ ಹೇಗೆ ಗೊತ್ತಾಯ್ತು ಲೈವ್ ಎಂಡ್ ಅಂತ? ಇಲ್ಲದಿದ್ರೆ ಕೂಡ ನಮ್ದು ಲೈವ್ ಎಂಡ್ ಆಗ್ತದೆ ಈಗ. ಒಂದು 15 ನಿಮಿಷ ಅಷ್ಟೇ, ಮತ್ತೆ ಲೈವ್ ಎಂಡ್. ವಾಸ್ತವ ಓಡಿ ಹೋದ್ರಿ ಪೋಯರಾ ಬೇಲೆ ಉಂಡು ತೋಜೋಡಿ ಬಿಸಿ ಇಲ್ಲೇರಾ ಅಂದಿ ವಾಸ್ತವ್ರು. ಬಾಯ್ ಬಾಯ್ ದುರ್ಗಕ್ಕ ಸರ್, ಬೇಗ್ಲಾ ಟಾಟಾ, ನಾಳೆ ಸಿಗುವ, ಟಾಟಾ ಆಲ್. ಬಾಯ್ ಬಾಯ್ ಅಚ್ಚ, thank you so much. ಇದು ಪೋತು ಮತ್ತೆ ಸಪೋರ್ಟ್ ಕೊರ್ನೆ, thank you, thank you. ಪ್ರೀತಿ ಅಕ್ಕ ಅದಾದೆ ಪೋತಿನಿ ಸೋಪೆರನ ಪನೊಂದುಲ್ಲೆರ್. ಸೋಪುನ ಪೂರ ಬಕ್ಕಯೇ ಸೋಪುನು ಗೆಲ್ಲುವುದು ಸೋಲುವುದು ಮತ್ತೆ. ಆದರೆ ಏನು ಗೊತ್ತಾ? ನಾವು ಒಂದು ಪಾರ್ಟಿಸಿಪೇಟ್ ಮಾಡ್ತೇವಲ್ಲ, ಅದು ಮುಖ್ಯ. ಮಕ್ಕಳಿಗೊಂದು ಖುಷಿ ಆಗ್ತದೆ. ರಕ್ಷಿತ ಸಪೋರ್ಟ್ ಮೆಸೇಜ್ ನಾಯಿ ಇದೆ. Like done, thank you, thank you ಕೃಷ್ಣಣ್ಣ, thank you so much. ಎಲ್ಲ ಸ್ಕೂಲ್ ಡೇನಾ? ಎಲ್ಲ ಸ್ಕೂಲ್ ಡೇ ಎಂಗ್ಲಿಗಿನ ಸ್ಪೋರ್ಟ್ಸ್ ಡೇ ಏನಿಲ್ಲ, ಎಲ್ಲೆಲ್ಲ ಸ್ಪೋರ್ಟ್ಸ್ ಡೇ. ಹಾಯ್ ಕೃಷ್ಣಣ್ಣ, ಗುಡ್ ಮಾರ್ನಿಂಗ್ ಅಂತ ಹೇಳಿ. ಶಾಂತ ಸಿಸ್ ನಾಯಿ ಇನ್ನೂ ಇದೆ, ಎಚ್ಚರಿಕೆ ಅಂತ ಹೇಳಿ. ಪುದರ್ ಚೇಂಜ್ ಕೃಷ್ಣ ಅಣ್ಣನ ಅವು ಐಡಿ ಐಡಿ ಬರ್ಪಿನತ್ತೆ. ಶಾಂತ ತಂಗಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಅವರ ಇದು ಯಾರು ಗೊತ್ತುಂಟ? ಕೃಷ್ಣಣ್ಣನ ಪದ್ಯ ಉಂಟಲ್ಲ, ಓಡ್ತಾ ಇದೆ, ವೈರಲ್ ಪದ್ಯ ಅವರದ್ದು. ಕೇಶವಣ್ಣೆ ಬತ್ತೀರು ಕೂಡ. ಬೀದಿ ನಾಯಿ ಬರ್ತವೆ, ಎಚ್ಚರಿಕೆ. ಈ ನಾಯಿದ ಸಪೋರ್ಟ್ ಮೆಸೇಜ್ ನಾಯಿಜಿ ಬಾಯಿ ಹಚ್ಚಿ ಸಿಸ್ ಬನೊಂದುಲ್ಲೆರ್. ಕೇಶವ್ ನಗ್ತಾ ಇದ್ದಾರೆ. ಹಾಯ್ ಪ್ರೀತಿ ಸಿಸ್ ಬನೊಂದುಲ್ಲೆರ್ ಸಪೋರ್ಟ್ ಮೆಸೇಜ್. ಶಾಂತ ಟಿಫಿನ್ ತಂಗಿ ಟಿಫಿನ್ ಆಯ್ತು ಅಂತ ಸಪೋರ್ಟ್ ಮೆಸೇಜ್. ಉಗೀರಿ ಅಂತ ಹೇಳಿ. ಹಾಯ್ ಕೇಶವ್ರು ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷು ಅಜ್ಜಿ ಅಂತ ಹೇಳ್ತಾರೆ. ಯಾರು ಹೇಳಿದ್ದು? ಎಂಕ್ ಕೋಡೆ ಗೊತ್ತಾಯ್ಜಿ ಸಿಸ್ ಸುಮಾ ಸಿಸ್ನಲ್ಪ. ಎಂಕ್ ಕೋಡೆ ಗೊತ್ತಾಯ್ಜಿ ಸಿಸ್ ಸುಮಾ ಸಿಸ್ನಲ್ಪ. ದಾದಿ ಗೊತ್ತಾಯ್ಜಿ ಶಾಂತಕ ದಾತಿಂಡಿ. ಬೊಗಳುವ ನಾಯಿ ಕಚ್ಚುವುದಿಲ್ಲ. ಇಜ್ಜಿಯೇ ಪೊಕ್ಕಡೆ, ಬೊಗಳುವ ನಾಯಿ ಕೂಡ ಕಚ್ಚುತ್ತದೆ. ನಾಯಿದ ಕೈತಲ್ ಪೋಯನೆ ಪೊಡಿಗೆ. ಎಂಕ್ ನಾಯಿ ಪಣ ಮಸ್ತ್ ಪೊಡಿಗೆ. ಕೃಷ್ಣ ನಾಯಿ ಗುಡ್ ಮಾರ್ನಿಂಗ್ ಅಂತ. ಆಯ್ತು ಕೃಷ್ಣಣ್ಣ, ನಿಮ್ದು ಆಯ್ತಾ ಕೇಳ್ತಾ ಇದ್ದಾರೆ. ಕಾಜಿ ತೊಷ್ಪಾಲೆ ಎನ್ನನ ಕಾಜಿ ನಿಂದೆ. ಈ ದಾಲ ದೀತಿ ಜಾನ್ ಮುರಾಣಿ ದೀತಿನ ಕಾಜಿ. ಹಸಿರು ಗಾಜಿನ ಬಳೆಗಳೇ, ಸ್ತ್ರೀ ಕುಲದ ಶುಭಕರಗಳೇ, ಈ ಕೈಗಳಿಗೆ ಶೃಂಗಾರವೇ. ಸಂಪತ್ತು ಹಾಯ್ ಅಂತ ಹೇಳಿದೆ. ಆನುಲ್ಲೆ ಸೂರನ್ ಕಟ್ಟು ಮಲ್ತೊಂದುಲ್ಲೆ. ಆವು ಆವು ಪ್ರಿನ್ಸಸ್. ಕೃಷ್ಣನ್ನ ಪಂದು ಕೃಷ್ಣನ ಬಂದು ಗೊತ್ತಾಯ್ಜಾ? ಅವು ಪಣ ಇತ್ತೆ ಐಡಿ ಪುದರ್ ಬರ್ಪಿನ ಅದೆ ಅಂಚ. ಶಾಂತ ತಂಗಿ ಆಯಿತು, ಆಯಿತು ಕೃಷ್ಣನ, ನಿಮ್ದಾಯ್ತಾ? ಪ್ರೀತಿ ತಂಗಿ ಆಯಿತು. ಸಾಬುದಾನ ಕಿಚಿಡಿ ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣನ್ ಇವತ್ತು ರಜೆಯ? ಕೃಷ್ಣಣ್ಣ ರಜೆಯಲ್ಲಿದ್ದೀರಾ? ಹ್ಮ್ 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 ನನಗೆ 10 ನಿಮಿಷ ಆತೆ, 10 12 ನಿಮಿಷ ಬಕ್ಕ ಎಂಡ್ ಲೈವ್ ಫ್ರೀ. ಬೆಂಡೆ ಇಜ್ಜೆ, ಬೆಂಡೆಕಾಯಿ ಅನ್ಕೊಡೆ ಕಂದೆ ಸಂಪು. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಚಕ್ಲಿ ಚಕ್ಲಿ ಡಬ್ಬದಲ್ಲಿದೆ. ಕೃಷ್ಣ ದೊಡ್ಡಪ್ಪ ಅಂತ ಹೇಳಿದೆ. ಆ ದೊಡ್ಡಪ್ಪವ ನಿಮ್ದವರು. ಸಂಗೀತ ತಂಗಿ ಟಿಫಿನ್? ನನಗೆ ಚಪಾತಿ, ಚಪಾತಿ ಚಪ್ ಚಪ್. ರಾಕ್ಷಸಿಸ್ ನಿಮ್ಮಲ್ಲಿಗೆ ನಾಯಿ ಬಂದ್ರೆ ಓಡಿಸಿ. ರಾಕ್ಷಸಿ ಸಪೋರ್ಟು. ಬೆಂಡೆ ಇಜ್ಜಿ, ಯಾನ್ ಬೆಂಡೆ ಕಂದು ಎಂಕಿನಿ ಬೆಂಡೆ ಕಜಿಪ್ ಮಲ್ಪೋಡು. ಬೆಂಡೆ ಬೆಂಡೆ ಉಪ್ಕರಿ, ಬೆಂಡೆ ಉಪ್ಕರಿ. ಸಪೋರ್ಟ್ ಮೆಸೇಜ್. ಆಫೀಸ್ ವರ್ಕ್ನಲ್ಲಿ ಇದ್ದೇನೆ. ಯಾನ್ ತಿಂತೆ ಸಾಬುದಾನ ಕಿಚಿಡಿ ಬಾಂಬೆಡ್ ಪನೊಂದಿಲ್ಲ ಅಂದ್ ಎಡ್ಡೆ ಪುಣಿಯೆ. ಸಾಬುದಾನ ಕಿಚಿಡಿ ಲಾಯ್ಕ್ ಆಪುಂಡು. ಕಡಲೆ ಪೂರ ಪಾಡ್ದು ಒಗ್ಗರಣೆ ಪಾಡ್ದು ಬಂದು ಲಾಯ್ಕ್ ಆಪುಂಡು. ಅಜ್ಜಿ ಟಿಫಿನ್ ಏನು ಅಂತ ಹೇಳಿ ಕೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ನಾನು ನಾಯಿಯನ್ನು ದೂರ ಇಟ್ಟಿದ್ದೇನೆ. ಕೇಶಬ್ರು ಸಪಡಲ್ಲಿದ್ದಾರೆ. ವಾವ್ ಅಂತ ಹೇಳಿದೆ. ಕೆರೆಂಗ್ ದಾದೆ ಪೋಡಿಯ ಸಿಸ್? ಕೆರೆಂಗ್ ಉಂಡತೆ ಬೇಯ್ಪದ. ಎಂಕ್ಲೆಗ್ ದಾದ ಗೊತ್ತೆ? ದುಂಬು ಪಪ್ಪ ದುಂಬು ಕೆರೆಂಗ್ ಕನ್ಪೇರು ಹೊರರ. ಅಕ್ಲೆಗ್ ದುಂಬು ಕೆರೆಂಗ್ ದೊಟ್ಟು ಮೀನ್ದ ಕಜಿಪ್ ಮಲ್ತೊಂದಿತ್ತೇರು. ಅಂಚ ಹೊರರ ಮಸ್ತ್ ಉಂಡತೆ. ಕೆಲವು ಕಂದಿನ ಒಂಜಿ ಒಂಜಿ ದಿನ ಪೋಡಿ ಮಲ್ಪುನು, ಒಂಜಿ ದಿನ ಬೇಯ್ಪೋನ್ ಬೇಯ್ಪೋ ಅಂದ್ರೆ ಇನ್ನ ಮೀನ್ದ ರಸ ಉಪ್ಪುಣತೆ. ಇರ್ನ ಹೋಗೋತನೆ ಎಲ್ಲಿ ತರುಬೂತಾಯಿ ಬರ್ಪುಣತೆ, ಐತ ರಸ ಮಲ್ಪೊಡು. ಐತೊಟ್ಟು ಉಂಡತೆ. ಈ ಕೆರೆ ಬೇಯ್ಪದಿನ ಕೆರೆಗೆ ಮಸ್ತ್ ಲಾಯ್ಕ್ ಆಪುಂಡು ತಿಂಡ್ರೆ. ಯಾನ್ಲ ಅವರವರ ತಿನ್ಪೆ, ಲಾಯ್ಕ್ ಆಪುಂಡು, ಮಸ್ತ್ ಲಾಯ್ಕ್ ಆಪುಂಡು. ಬಕ್ಕ ಒಂದಿಲ ಮಲ್ಪ ಹೋಗೋತನೆ ಪೋಡಿಲ ಮಲ್ಪ. ಸಂಪತ್ತು ನನ್ನಲ್ಲಿ ನಾಯಿ ಬಂದಿದೆ. ಎರಡು ಸಹ ಮರಳು, ಅದು ಸಹ ಮರಳು ನಾಯಿ ಓಲಿಯೇ ಸಂಪು. ತಂದೆ ಕೊಡಿಸೋ ಸೀರೆ ಮದುವೆ ಆಗೋವರೆಗೂ, ತಾಯಿ ಕೊಡಿಸೋ ಸೀರೆ ಬಣ್ಣ ಹೋಗೋವರೆಗೂ, ಗಂಡ ಕೊಡಿಸೋ ಸೀರೆ ಕುಂಕುಮ ಇರುವವರೆಗೂ, ಹೆಣ್ಣಿನ ಬವಣೆ ಕಳೆಯುವವರೆಗೂ. ಹೌದು ರಾಕ್ಷಸಿ, ಸಂಪು ಅಂತೇಳಿ ತಂದೆ ಕೊಡಿಸು ಸೀರೆ ಅಂತ ಸಪೋರ್ಟಲ್ಲಿದ್ದಾರೆ. ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ, ಮೆಲ್ಲ ಮೆಲ್ಲನೆ ಗಿಳಿಯೇ ಅಂದ ಸಿಸಿ ಎಡ್ಡೆ ಅಪ್ಪಣ ಅಂದಂದು. ನಾಯಿ ಕಚ್ಚಿಕೊಂಡ್ರೆ ಕಲ್ಲಲ್ಲಿ ಉಳ್ತೇನೆ ಅಂತ ಹೇಳ್ತಿದ್ದ. ಊರುಡು ಕಲ್ಲು ದಕ್ಕಲ ಕೂಡ ಪೆರಿಯ ಬರ್ಪುಡಿ ಊರುಡು ತಿನ್ನೊಂದಿತ್ತ ಸಿಸ್ ಅಂದಂದು. ಎಡ್ಡೆ ಆಪುಂಡು ಕೆರೆಂಗ್ ಬೊಕ ಬಾಜಿಲ ಮಲ್ಪುವೆರಿ ಕೆರೆಂಗುದ ಅವ್ಲ ಲಾಯ್ಕ್ ಆಪುಂಡು. ತಾರೈ ಸೆಕ್ಕರೆ ಪೂರ ಪಾಡ್ ಚೂರು ಚೀಪೆ ಮಲ್ತುದು ಬಾಜಿ ಮಲ್ಪುವೆರ್ ಅವ್ಲ ಲಾಯ್ಕ್ ಆಪುಂಡು. ಕಾಂಡೆ ಚಾ ಕೊರರ ಮಲ್ಪುವೆಂಕುಲು. ರಕ್ಷು ಅಜ್ಜಿ ಅಂತ ಹೇಳ್ತಾ ಇದ್ದೆ. ರಕ್ಷಸಿಸ್ ನಿನ್ನೆ ನನ್ನನ್ನು ನೋಡಿ ನಾಯಿ ನೋಡಿ ಜೋರು ಬೊಗಳಿದ್ದು ಇರೆಂತೋದು ಈರು ಓಡೆ ಪೋದಿತ್ತಾರೆ ಹೆದ್ರಿ ಲೋಕ ಇಲ್ಲ ರಾಕ್ಷಸಿಸ್. ಸರಿ ಹೊಡಿತಾರೆ ಅಂತೆ ರಾಕ್ಷಸಿಸ್. ಹೊರರ ನಮ್ಮ ಏತ್ ಪೆಟ್ಟು ಹಾಕಣಲ್ಲ ಕೆಲವು ತೂಪುಜರೆ ರಾಕ್ಷಸಿಸ್ ವೀಡಿಯೋ ಪೂರ ನಾಯ್ದ ಅವು ಒಂಜಿ ಮುಂದೆ ಶುರುವಾನುಂಡತ್ತೆ. ಅಪ್ಪ ದೇವರೇ, ತುವ್ವೆರ ಆಪುಜಿ ಅವು ಕೆಲವು ಪೂರ. ಅಂಗಡಿಗೆ ಸಿಸ್, ಅಂಗಡಿ ಪೋತಿನಾ ಜಾಗ್ರತೆ ನಾಯಿ ಎಂಕ ನಾಯಿ ಕೊಂಡಾರೆ ಪೊಡಿಗೆ. ಶಾಂತ ತಂಗಿ, ಏನು ಸಮಾಚಾರ? ಕೆರೆಂಗ್ ಬಜ್ಜಿಲಿ ಎಡ್ಡೆ ಆಪುಂಡತ್ತೆ. ಕೆರೆಂಗ್ ಬಜ್ಜಿಲಿ ಎಡ್ಡೆ, ಕೆರೆಂಗ್ ಬಾಜಿ ಬಾಜಿ. ಆ ಕೆರೆಂಗ್ ಬಾಜಿ ಲಾಯ್ಕ್ ಆಪುಂಡು. ಸಂಪು ತಿನ್ಪರೆ ಕೆರೆಂಗ್ ಬಾಜಿ ಲಾಯ್ಕ್ ಆಪುಂಡು. ಮಲ್ಪೊಡು ಮಾತ್ರ ಪುರ್ಸೋತು ರಾತ್ರಿ. ಏನಿಲ್ಲ ಕೃಷ್ಣನ. ಶಾಂತ ಸಿಸ್, ಮಸ್ತ್ ಉಂಡು ನಾಯಿ ಸಿಸ್ ಅಂದಿಯೇ, ಮಸ್ತ್ ಮುಲ್ಪಲು ಉಂಡು ನಾಯಿ. ಎಂಕ್ ಜೋಕುಲು ಅಂಚಿಂಚಿ ಬಲಿಪುನ ಪೋಡಿಗೆ ಆಪುಂಡು. ಜೋಕುಲ ಪಿರೋಡಿ ಬಲಿಪೋವು ನಾಯಿಲ. ಬಕ್ಕ ಉಂಡಿದೆ ಗಾಡಿದಕುಲು ಗಾಡಿ ಪೋಪುಂಡತೆ, ಗಾಡಿದ ಪಿರೋಡಿ ಬಲಿಪುಂಡು ಮಾರೆ ನಾಯಿಲು. ಶಾಂತ ತಂಗಿ, ರಕ್ಷು ಅಜ್ಜಿ ನೋಡು ಮಾತಾಡಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ನಾಯಿ ಇನ್ನು ಇದೆ ಯಾಕೆ ಅಜ್ಜಿ ಅಂತ ಏನಾಯ್ತು ರಕ್ಷ? ನೀವು ಮತ್ತೆ ರಕ್ಷಸಿಸ್ ಕರೀರಿ, ಆಗ ಮಾತಾಡ್ತಾರೆ ಅವರು. ಹೂವೆ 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 ಹೂವೆ, ನಿನ್ನ ನಗುವಿಗೆ ಕಾರಣವೇನೆ? ಯಾಕೆ ಕೃಷ್ಣನ್ ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣ ದೊಡ್ಡಪ್ಪ ಹಾಯ್ ಅಂತ. ಆ ದೊಡ್ಡಪ್ಪ ಹಾಯ್ ಅಂತ ಹೇಳಿದ್ರು ಅವರು. ದೊಡವ ದೊಡವ ಚಕ್ಲಿ ಕೊಡು, ಚಿಕ್ಕವ ಚಿಕ್ಕವ ಕೊಡು. ರಕ್ಷು, ಟಿಫಿನ್ ಏನು ಅಂತ ಕೇಳಿದೆ. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣ ಅಣ್ಣ ದೊಡ್ಡಪ್ಪ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಆಯ್ತು, ಇನ್ನೊಂದು 10 ನಿಮಿಷ, 10 ನಿಮಿಷ ಮತ್ತೆ ಎಂಡ್ ಮಾಡ್ತೇನೆ. ಸಾಗರ್ ಅವರು ಬಂದರು. ಹಾಯ್ ಸಾಗರ್ ಅವರೇ, ನಮಸ್ತೆ ಸಾಗರ್ ಅವರೇ, ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡದಿದ್ರೆ ಕೊಟ್ಟು ಬಿಡಿ ಆಯ್ತಾ? ಆ ದೊಡವ ದೊಡವ ದೋಸೆ ಕೊಡು, ಚಿಕ್ಕವ ಚಿಕ್ಕವ ಚಕ್ಲಿ ಕೊಡು, ನಮ್ಮಪ್ಪ ರಾಜ ಕೊತ್ತಂಬರಿ ಬೀಜ ಸಾರ್ಗಕೋ ಸೊಪ್ಪು, ನೀವು ಮಾಡಿ ತಪ್ಪು, ಗಿಲ್ಲಿ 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 ಏನ್ ದಬಾಕಿದ್ಯಾ ಇಲ್ಲಿ? ಆತೆ ಬರ್ತೀವಿ ನಾವು. ಯೂಸರ್ ಅವರು ಕೃಷ್ಣನ ನಗ್ತಾ ಇದ್ದಾರೆ. ನಾನು ಸೌಖ್ಯ ಅಂತ ಹೇಳ್ತಾ ಇದ್ದಾರೆ. Thank you Sagar ಅವರೇ, ನೀವು ಬಂದದಕ್ಕೆ, ಲೈಕ್ ಕೊಟ್ಟದಕ್ಕೆ thank you so much. Thank you, thank you. ನಾಯಿ ನಮ್ಮನ್ನು ಕಚ್ಚೋಕೆ ಬಂದರೆ ಸುಮ್ಮನೆ ಇರಬೇಕಾ? ಇಲ್ಲಪ್ಪ, ಸುಮ್ಮನೆ ಇರಬಾರ್ದು, ಹೊಡಿಬೇಕು. ಆ ಪೋಡಿಗೆ ಅಪ್ಪುಣಿ ಕೆಲವು ನಾಯಿ ಒಂಜಿ ಪತ್ತೆಡು ಉಂಡದೆ ಬುಡ್ಪೂಜ. ಶಾಂತ ಸ್ಕಿಪ್ ಆಂಡೆ. ಸೂಪರ್ ಪನಂದ್ರೆ ಗೋಡೆ ತುಯ್ಯರ ಸಿಸ್. ಬಿಗ್ ಬಾಸ್ ರಕ್ಷಿತ ಜೈ ಇಜ್ಜಿ ಯಾನ್ ಇಜ್ಜಿ ಶಾಂತ ದಿಸ್. ಎನ್ನ ಕೊಡೆ ಬೇಲೆನೆ ಆತುಜಿ. ಬಕ ಮೊಕುಲುಂಡತೆ ಎನ್ನ ಮಗೆಲ ಬಕ್ಕ ಎನ್ನ ಕಣ್ಣಲ್ಲ ಮ್ಯಾಚ್ ಇದ್ದಿದ್ದು ಕುಲ್ದಿನಿಯೇ. ಅಕಲ್ ಆದ ಅವು ಆದನ ಎನ್ನ ಬೇಲೆ ಆದ್ ಪನ್ನಗಲ ಲೇಟ್ ಆತುಂಡು. ಕಾಲ್ ಕಮ್ಮಿ ಪತ್ತು ಪತ್ತರೆ ಆತುಂಡು. ಪತ್ತರೆ ಆನಗ ಬಕ್ಕ ಒಂದುಲ ಮುಗಿಂಡು ಹೋಗೋತುಂಡೆ. ಬಾಜನ್ ದಿಕ್ಕದು ಅವು ಪೂರ ಹೊರ ಕ್ಲೀನ್ ಮಲ್ತದ ಅಡಿಗೆ ಕೋಣೆ ಕ್ಲೀನ್ ಮಲ್ತ್ ಬಣ್ಣ ಲೇಟ್ ಆಂಡ್. ಅಪಗ ನಮ್ಮ ಬಕ್ಕ ದೀಯೆ ಬಕ್ಕ ದೀನಾಗ ಒಂಚೂರು ಎತ್ತೀನಿ ಚೂರು ತಿಕ್ಕಿನಿ ಎಂಕ್ ಬಿಗ್ ಬಾಸ್ ತುಕ್ಕು ತೂತುಜಿ ಕೋಡೆ. ನಾಯಿ ನಿಮ್ಮನ್ನು ಕಚ್ಚಲಿಕ್ಕೆ ಬಂದ್ರೆ ನೀವು ಅದಕ್ಕೆ ಕಚ್ಚಿ ಪನ್ಪೇರು. ಓ ದೇವರೇ, ಎಂಕ್ ನಾಯಿ ಕೈತಲ್ ಪೋಪೆಂಡೆ ಪೋಡಿಗೆ ಆಪುಂಡು. ವಾಸ್ತವ ಅವರು ಹಾಯ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸಾಗರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಇಜ್ಜಿ ಯಾನ್ ತೂತುಜಿ ಕೋಡೆದ ಎಪಿಸೋಡೆ ತೂತುಜಿ ಸರಿ. ಅವು ಒಂಜಿ ಮಾತ್ರ ಅಂತೂ ಇನ್ನು ಹೋಗೋತನೆ. ಆ ರಕ್ಷಿತ ಬಿಗ್ ಬಾಸ್ ಪಂಡೇರು ಎಲ್ಲರಿಗೂ ಶುಭವಾಗಲಿ ಪಂಡೇರು, ಎಲ್ಲರಿಗೂ ಶುಭವಾಗಲಿ ಪಂಡೇರು ಲಾಸ್ಟ್. ಅವೇ ಒಂಜಿ ತೂಯಿನಿ ಶುಭ ಐಕ್ ರಕ್ಷಿತ ಪನ್ಪಿನೆ ಒಂದು ಶುಭರಾತ್ರಿ ಪಂಡೇರು ಬಿಗ್ ಬಾಸ್ ಅವು ಒಂಜಿ ಮಾತ್ರ ತೂತೀನಿ. ಚೂರು ದಾದೆಯೇ ಪ್ರಸಾದನೆ ಓಯೇ ಕ್ಯಾಪ್ಟನ್ ಏರು ಆಪೇರ್ ರಕ್ಷಸಿಸ್ ಸೇಡಿಗೆ ಸೇಡು ಅಂತ ಹೇಳ್ತಾ ಇದ್ದಾರೆ ಸಾಗರ್ ಅವರು. ಎಂತ ಸೇಡುವ ಸಾಗರ್, ನೀವು ಕಚ್ಚಿ, ನಾವು ಕಲ್ಲಲ್ಲಿ ಹೊಡಿತೇವೆ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತಾ ಅಂತ ಹಾರ್ಟ್ ಕೊಡ್ತಾ ಇದ್ದಾರೆ ನಮ್ಮ ರಾಕ್ಷಸ ಸರ್. ನಾಯಿಗೂ ನಾಯಿಗಳು ಇದ್ದಾವೆ, ಎಚ್ಚರಿಕೆ. ರಕ್ಷಿತನ ಎಡ್ಡೆ ಆಪೊಡಸಿ ಸಂಡೆ ಮುರಣಿದೈಟಾನ ತೂತೆ ಆಲು ಏತು ನೆರ್ಪಿನಿ, ಕಾವ್ಯಾಗ ನೆರ್ಪಿನಿ, ಕಾವ್ಯನಕುಲು ನೆರ್ಪಿನಿ. ಅವು ಒಂಚೂ ಚೂರಿ ಚುಚ್ಚು ನೆತ್ತದ ಐಟು. ನಿನ್ನೆ ಬ್ಯುಸಿ ಇದ್ದೀರಾ, ಆದ್ರೆ ಕಾಲ್ ಪಿಕ್ ಮಾಡೋಕೆ ಅಂತ ಹೇಳ್ತಾ ಇದ್ದಾರೆ. ಗಿಲ್ಲಿ ಜಿಂದ ರಕ್ಷಿತಾ ಆಪೇರು ಗಿಲ್ಲಿ ರಕ್ಷಿತಾ ಕೊರುವೆರಾ? ರಕ್ಷಿತಾಗ ಕೊರುವೆರೇ ಕ್ಯಾಪ್ಟನ್? ಶಾಂತ ರಕ್ಷಿತಾ ಆಪುಜಲ ಪನೊಂದುಲ್ಲೆ. ರಕ್ಷಿತಾ ಆಪುಜಲ ಸೇಡಿಗೆ ತೇರಿಸಬೇಕಾದ್ರೆ ಕಚ್ಚಿದ್ರೆ ಕಚ್ಚಬೇಕು ಅಂತ ಹೇಳ್ತಾ ಇದ್ದಾರೆ. ಬೊಕ್ಕ ಏರು ರಕ್ಷಸಿಸ್ ಪನೊಂದುಲ್ಲೇರು ಏರ್ ಆಪೇರು? ಭುಜಂಗ ಅವರು ಸಪ್ ಆಯ್. ಭುಜಂಗ ಅವರೇ, welcome. Bhujanga ಅವರೇ, ಒಂದು ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ. Thank you, thank you Bhujanga. Dhruvanth ಕುತಂತ್ರ ಇದೆ ಅಂದೆ. ಭುಜಂಗ ಅವರು ಸೂಪರ್ ಪಣದಲ್ಲಿ. ಧ್ರುವಂತ್ ಬಕ ರಕ್ಷಿತನ್ ತುಂಡ ಆಪುಜತಿ. ಹಾಯ್ ಪಣದಿಲ್ಲ. ಹಾಯ್ ಸಾಗರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಕೇಶವ್ ಬ್ರೋ, ವಾಸ್ತವ ರಕ್ಷಾ ಅಂತ ಹೇಳ್ತಾ ಇದ್ದಾರೆ. ಭುಜಂಗ ಅವರು ಗುಲಾಬಿ ಕೊಡ್ತಾ ಇದ್ದಾರೆ. Thank you so much. Sampath ಅವರು ಆಪೋಲು ಆಪೋಲಾ? ಓಕೆ. ಭುಜಂಗ ಅವರು ಕೇಕ್ ಕೊಡ್ತಾ ಇದ್ದಾರೆ. Thank you. ಗೊರೆತುದು ನಂದಿ ಅವು ಬರಿತಿಲ್ಲದ ನಾಯಿ. ಅಲ್ಪ ಕೋಣೆ ಅವು ಅಲ್ಪ ನಿಲ್ಲಡ ಕೋಡೆ ದಾದನ ಬೈದನ್ಗೆ ಕಡಂಬಲನೆ ಇಂಜಿನ ಬೈದನ್ಗೆ ರಾತ್ರಿಡ್ ಅವು ತಿಕ್ಕುಜಿಗೆ ಅವು ತಪ್ಪದ ಪೋಣ್ಗೆ ಗೋಡ ಪನ್ಪೇರು, ಕೃಷ್ಣ ಸರ್ಪ ಪನ್ಪೇರು. ದಾದಂದು ಗೊತ್ತುಜ್ಜಿ. ಐಕ್ ಜೋಕ್ಲೆ ಪೋಡಿಗೆ ಆಪುಂಡು. ಅಂಚಿ ಪೂರ ಪೋಯರ್. ಅವು ನಾಯಿ ದಾಲ ಬತ್ತಿನ ನಾಯಿ ಕೊರೆಪುಂಡು. ಅಶ್ವಿನಿಗೆ ಕೊಡೋದು ಮಂಗ ಅಂದ್ ಯಾನು ಉಲ್ಲೇ ಉಲ್ಲರಾ? ಆ ವಾ ವಾ, ನಾನು ಎಂಡ್ ಮಲ್ಪುನ ಟೈಮ್ ಅಲ್ಲ. ನಂಗೆ 4-5 ನಿಮಿಷ ಆತೆ. ಭುಜಂಗ ಅವರೇ, thank you. Like ಕೊಡಿ ಅಂತ. ಇವತ್ತು ಧ್ರುವಂತ ಉಪದ್ರ ಮಾಡ್ತಾನೆ ರಕ್ಷಿತಾಗೆ ಅಂದ. ಧ್ರುವಂತ ಉಲ್ಲೆ, ಧ್ರುವಂತ ಉಪದ್ರ ಕೊರ್ಪೇರು. ಪ್ರೀತಿ ಸಿಸ್ಟರ್ ನಗ್ತಾ ಇದ್ದಾರೆ. ಯಾರೇ ಕ್ಯಾಪ್ಟನ್ ಆಗಲಿ, ನಮ್ಮ ಮನೇಲಿ ನಾವು ಊಟ ಮಾಡಬೇಕು, ಅವರು ಊಟ ಹಾಕ್ತಾರ ನಮಗೆ? ಅದೌದು, ನಮ್ಮ ಮನೆಯಲ್ಲಿ ನಾವು ಊಟ, ನಾವೇ ಊಟ ಮಾಡಬೇಕು, ಯಾರು ಕೊಡೋದಿಲ್ಲ. ಆದರೆ ಒಂದು ಇದು ಬಿಗ್ ಬಾಸ್ ನೋಡುವಾಗ ಒಂದು ಖುಷಿ ಆಗ್ತದೆ ಸ್ವಲ್ಪ. 1.5 ಗಂಟೆ ಹೇಗೆ ಹೋಗ್ತದೆ ಅಂತ ಗೊತ್ತಾಗೋದಿಲ್ಲ. ಆದರೆ ನಿನ್ನೆ ನನಗೆ ಸಿಗಲಿಲ್ಲ ಬಿಗ್ ಬಾಸ್. ಇವತ್ತು ರಿಪೀಟ್ ನೋಡಲಿಕ್ಕೆ ಸ್ವಲ್ಪ ನನಗೆ ಬೋರ್ ಆಗ್ತದೆ ಮಾರ್ರೆ. ನಾನು ಫೇಸ್ಬುಕ್ಕಲ್ಲಿ ಸ್ವಲ್ಪ ಸ್ವಲ್ಪ ನೋಡಿದೆ ಎಂತಾಗಿದೆ ಅಂತ. ಕೇಶವಣ್ಣ ನಮಸ್ತೆ ಪನಂದ್ರೆ ಇತ್ತೆ ಚಾರ್ಜ್ ಇಲ್ಲ, ಖಾಲಿ ಆಣೆನ್ನ 30 ತಾವೇ ಮೂವತ್ತಾವೇ. ಶಾಂತ ಸಿಸ್ ಮುಪ್ಪಾವ. ಭುಜಂಗ ಅವರು ಗುಡ್ ಮಾರ್ನಿಂಗ್ ಅಂದೆ. ಗುಡ್ ಮಾರ್ನಿಂಗ್ ಭುಜಂಗ ಅವರೇ. ಸಂಪತ್ ಪ್ರೀತಿ ಅಕ್ಕನ ನಾಯಿ ಕಪ್ಪು ಕಳ್ಳರ್ ಅತೆ ಮೂಲು ಉಂಡು ಒಂಜಿ. ಅಯ್ಯೋ, ಮಸ್ತ್ ನಾಯಿ ಉಂಡು ಸಂಪು, ಕಪ್ಪು ಕಲರ್ದ. ಹೌದು ರಕ್ಷಿಸಿ. ವಾಸ ಬ್ರೋ, ರಕ್ಷಾ ಅಂತ ಕೊಡ್ತಾ ಇದ್ದಾರೆ. ಮತ್ತೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳಿ ಭುಜಂಗರು. Thank you ಭುಜಂಗರ್. ಪ್ರೀತಿ ಅಕ್ಕ ನಮಸ್ತೆ, ಆರಾಮ್ ತಾನೆ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿಸ್ ನಮಗೆ ಬೇರೆಯವರು ಯಾಕೆ ಊಟ ಹಾಕ್ಬೇಕು ಸಾಗರ್ ಅವರೇ? ನಮ್ಮ ಬೆನ್ಪಿನಿ, ನಮ್ಮ ತಿನ್ಪಿನಿ. ಯಾನ್ ಪಿದಡುವೆ. ಬಾಯ್ ಅಕ್ಕ, ಬಾಯ್ ಸಂಪು. Thank you so much ಅವೇ ಸಂಪು ಬತ್ತು ಸಪೋರ್ಟ್ ಕೊರ್ನೆಗ್ thank you. ಕಾಗೆಗಳ ಕಾಟ ಇದೆ, ಎಚ್ಚರಿಕೆ. ಹೌದೌದು, ಕಾಗೆ ಇದೆ. ನಾವು ದುಡಿಯಬೇಕು, ನಾವು ತಿನ್ನಬೇಕು. ಹೌದು, ನಮ್ಮ ಬೆನ್ಪಿನ್ ನಮ್ಮ ತಿನ್ಪಿನ್. ಎಸ್ ಕೇಶವ್ ಬ್ರೋ ಅಂತ, ವಾಸ್ತವ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. What special today ಅಂತ ಹೇಳ್ತಿದ್ದಾರೆ ವಾಸ್ತವ್ ಬ್ರೋ. 30 ಲೈಕ್ ಮಾಡಿ. 28 ಆಣು, 30 ಆವ. ಕಾಗೆ ಇದೆ, ಎಚ್ಚರಿಕೆ. ಅದೇ ಹೇಳಿದ್ದು, ಬಿಗ್ ಬಾಸ್ ನೋಡಿ ಏನಾದರೂ ಪ್ರಯೋಜನ ಇದೆಯಾ ಅಂತ ಕೇಳ್ತಾ ಇದ್ದಾರೆ. ಸಾಬುದಾನ ಕಿಚಿಡಿ ವಾಸ್ತವ್ ಬ್ರೋ ನಿಮಗೆ, ನನಗೆ ಇಂಗ್ಲಿಷ್ ಬರಲ್ಲ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸಿ. ಇಲ್ಲಿ ಲೈವ್ಗೆ ಸಪೋರ್ಟ್ ಸಿಗುತ್ತದೆ. Thank you, thank you. ಅದು ಅದೌದು, ಖಂಡಿತ. ನೀವೆಲ್ಲ ಲೈವಿಗೆ ಬಂದರೆ ಖಂಡಿತ ನಮಗೆ ಸಪೋರ್ಟ್ ಸಿಗ್ತದೆ. ಒಂದು ಚಾನಲ್ ಮೋನೋ ಮಾಡಲಿಕ್ಕೆ ಹೆಲ್ಪ್ ಆಗ್ತದೆ ಖಂಡಿತ. ಅದೌದು ಸಾಗರ್, ಅದು ಕೇವಲ ಮನೋರಂಜನೆಗಾಗಿ. ಹೌದು, ಅದು ಕೇವಲ ಮನೋರಂಜನೆಗಾಗಿ, ಎಂಟರ್ಟೈನ್ಮೆಂಟ್ ಅಷ್ಟೇ. ನಾವೇನಾದರೂ ಸ್ವಲ್ಪ ಸ್ಯಾಡ್ ಆಗಿದ್ರೆ ಬಿಗ್ ಬಾಸ್ಗೆ ಹೋಗಿ ನೋಡಬೇಕು. ಬಿಗ್ ಬಾಸ್ ನೋಡಿದ್ರೆ ಸ್ವಲ್ಪ ಗೆಲುವಾಗ್ತದೆ ನಮಗೆ. ಇನ್ನು ಒಂದು ಲೈಕ್ ಕೊಡಿ ಅಂತ ಹೇಳಿ. ಏತಾಂಡಿ ಶಾಂತಿ, ಎಂಕ್ 28 ತೋಜಾವನು ಉಂಡು. ಏತಾಂಡು ಬಂದಾಗ ಊರೆಲ್ಲ ಅಂತ ಗುಡಿಗಡ್ಡೆ ಬಂದಾಗ ಹೇಳಿದೆಲ್ಲ ವೇದಾಂತ ಅಂತ ಹೇಳಿದೆ. ಸಾಗರ್ ಬ್ರೋ ಅಂತ, ವ್ಯೂಸ್ ಇಂಪಾರ್ಟೆಂಟ್ ಅಂತ ಹೇಳಿದೆ. ಶಾಂತ ಸಿಸ್, 29. ಎಂಕ್ 28 ತೋಜೊಂದು ಉಂಡು. ಶಾಂತ ಸಿಸ್, ಒಂಜಿ ಏರ್ಲ ಬರುವೇರಾ? ಬರುವೇರ ಒಂಜಿ ಏರಾಳಲ್ಲ? ದೋಸೆ ಕೊಡು ಚಿಕ್ಕವ ಚಿಕ್ಕ ಕೊಡು ನಮ್ಮಪ್ಪ. ಒಂದು ಕೆವಿ ತೆಗೆದು ತೋರಿಸ. ಯಾವಾಗಲೂ ಇದ್ದಿರುತ್ತೆ, ಟೈಮ್ ಇದ್ದರೆ ಬಂದೇ ಬರ್ತೀನಿ. ಓಕೆ ಸಾಗರ್ ಅವರು, thank you, thank you. ಗುರುವಾರ 29. ನಾನು ಎಂಕ್ 28 ತೋಜೊಂದು ಉಂಡು. ರಕ್ಷಸಿಸ್, ಲೈವ್ ಇದೆಯಾ ಈಗ ಅಂತ ಕೇಳ್ತಾ ಇದ್ದಾರೆ ಶಾಂತಿ. ಸಾರಿ, ಕರೆಂಟ್ ಇಜ್ಜಿಗೆ, ಕರೆಂಟ್ ಇಜ್ಜಿಗೆ. ಎಂಕ್ಲೆಲ ಇಜ್ಜಿ ತೋಜೋಡು ಕರೆಂಟ್. ಇತ್ತೆ ಪೋತೂಡು ಎಂಕ್ ಗೊತ್ತಾಪುಜಿ. ಬರ್ಪಿನಗುಲು ಬರ್ಪೇರು, ಕಪಡಚ್ಚಿ ಕಪೋಡಚ್ಚಿ. ಓ ನಾಗರಾಜ್ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಗುರು ಅಣ್ಣ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ಪವರ್ ಕಟ್ ಅಕ್ಕ ಕೋಪ. ಯಾಕೆ ಕೋಪ ನಾಗರಾಜ್ ಅವರು? ಏನಾಯ್ತು? ಯಾಕೆ ಕೋಪ? ಎಷ್ಟು ಮಾಡಿ ಶಾಂತ ಸಿಸ್. ಸುಂಟರ ಗಾಳಿ, ಸುಂಟರ ಗಾಳಿ, ಸುಂಟರ ಗಾಳಿ ಹಚ್ಚುತ್ತೈತೆ ಮೈಯೆಲ್ಲ ರಂಗು ರಂಗೋಲಿ ರಂಗ್. ಅಕ್ಕ ಕೋಪ ಅಂತ ನಾಗರಾಜ್ ಅವರು. ಯಾಕೆ ಕೋಪ ಹೇಳಿ, ವಿಷಯ ಎಂತ? ಹೌದು ರಾಕ್ಷಸಿ, ಆಡೋದೆಲ್ಲ ಆಟ. ಮನೆ ಮುಂದೆ ತುಳಸಿ ತೋಟ ಅಂತ ಹೇಳ್ತಿದ್ದಾರೆ ರಕ್ಷಾ ಅಕ್ಕ. ಇವರೇನು ಗುರು ಅಂದರೆ? ನಿನ್ನೆ ಸೋಲು ಹೇಳಿದ್ರಲ್ಲ, ಇವರಲ್ಲ, ಇವರಲ್ಲ, ಆ ಗುರು ಬೇರೆ ಅಲ್ವಾ ರಾಕ್ಷಸಿ? ಅವು ಗುರು ಬೇತೆ, ಇದು ಬೇರೆ ಗುರು. ಗುರು ಏರಿ ಕೇಶವ್ ಬ್ರೋ, 50 ರೂಸ್ ಕಡಪುಡು ಕಡಪುಡು ದಾಯಿ. 50 ರೂಸ್ 30 ಆಂಡ, 29 ತೋಜೊಂದುಂಡಿ ಅಕ್ಕ. ತಮಾಷೆ, ಓಕೆ ನನ್ನ ಮುದ್ದು ಅಕ್ಕ. ಓ ತಮಾಷೆಯ? ನಾನು ಎದುರಿ ಹೋದದ್ದ ನಾಗರಾಜ್ ಅವರು. ಯಾಕೆ, ನನ್ನಿಂದ ಏನು ತಪ್ಪಾಯ್ತು? ಯಾಕೆ ಕೋಪ ಅಂತ ನನಗೆ ಸ್ವಲ್ಪ ಟೆನ್ಷನ್ ಆಯ್ತು. ಯಾಕೆ ಕೋಪ, ಏನಾಗಿರ್ಬೋದಂತ. ಓಕೆ ಓಕೆ, ಸಾಗರ್ ಅವರು ಅಲ್ಲ. ಯಾವುದೌದು, ಅವರಲ್ಲ, ಅದು ಗುರು ಬೇರೆ, ಸೋಲೋ ಹೇಳಿದ್ದು ಗುರು ಬೇರೆ. ಆಂಡ್ sis, thank you, thank you. 30 like ಕೊಟ್ಟಿದ್ದೀರಾ, thank you so much. ಆಯ್ತು, ಎಲ್ಲರಿಗೂ ಕೂಡ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಗುರುಪ್ರದಿ ಕೇರಳ ಬಾಸ್. ಹೌದೌದು, ಗುರುಪ್ರದಿ ಅವರು ಕೇರಳ ಬಾಸ್ ಅವರು. ಇನ್ನೊಂದು ಗುರು ಅದು ಬೇರೆ, ಅದು ಬೇರೆ ಗುರು. ಬಾಯ್ ಬಾಯ್, ಬಾಯ್ ಬಾಯ್, ಎಲ್ಲರಿಗೂ ಬಾಯ್ ಬಾಯ್. Thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಕೊಟ್ಟ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8:30ಕ್ಕೆ. ಅಲ್ಲಿವರೆಗೂ take care, bye all, bye. ಎಲ್ಲರಿಗೂ ಬಾಯ್, ಆಯ್ತಾ? ಹಬ್ಬ ಮುಗಿಸಿ ಊರಿಗೆ ಹೋಗ್ಬೇಕು. ಆಯ್ತಾಯ್ತು, ಹೋಗಿ ಬನ್ನಿ. Bye sis, bye bye, bye all, bye bye.